ಏತೋ ಜನ ಓರಮ್ ದಕ್ಲಿಕ್ಕೇಂದಿರು ಅಂಡ್ರಮ್ ಎಂಚ ಗೊಬ್ಬರು ಮರ ಎನ್ನಡ ಏತೋ ಜನಕ್ಕೆ ದಾಯ ಗಿಡ ಬರ್ಪಣ ಎಲ್ಲಿ ಟೂರ್ನಮೆಂಟ್ ನಾಚಿಗೆ ಆಗುದು ಎಂಕ್ಲು ಹಿಂದಿಟ್ಟೆ ಎಲ್ಲಿ ಗೊಬ್ಬದು ಎಂಕ್ಲು ಮಿತ್ತು ಒಯ್ದಿನಿ ಈರು ಒಂಜಿ ಸಿಕ್ಸ್ ಸಾಕದಿತ್ತಾರೆ ಆಯೆ ಬೌಲರ್ 4 ವರ್ಷದ ಟಾಪ್ ಬೌಲರ್ ಹೆಂಗೆ ಗೊತ್ತಿಜ್ಜಿ ಆಯೆ ಟಾಪ್ ಬೌಲರ್ ಅಂತ ಆ ಟೀಮ್ ಎಂಟ್ರೆನ್ಸ್ದ ಒರಂಬ ಜನ ಬುಡ್ದು ಬೋಣಗ ಎಂಕ್ಲೆಗೆ ಸಂತು ಆಯ್ತು ಬೆನ್ನೆಲು ಬಾದು ಅಂತೀನಿ ಅಂಡ್ರ ಮ್ಯಾಚ್ ಅನ್ನಗ ಲೈವ್ ಇಡು ತುಲಿ ಬ್ಯಾಡ್ ಕಮೆಂಟ್ ಮಸ್ತ್ ಪುಂಡು ಏತೋ ಜನಕ್ಕೆ ದಮ್ಕಿಲ ಬುರ್ದುಂಡು ಗೊಬ್ಬನಾಗ ಅಂಡ್ರ ಮಾಡು ಆಯ್ ನೆಕ್ಸ್ಟ್ ಗೊಬ್ಬಂಡು ಆ ಇಜ್ಜಿಂದು ಆಫರ್ ಏತೋ ಸರ್ತಿ ಏತೋ ಪ್ಲೇಯರ್ಸ್ನಾಗ್ಲೇ పోతుంది అప్పగానే యాను తూయిన మట్టుకు ఒరియాకి 10 లక్షల పోతుంది ఊరోడు మ్యాచ్ అనగా మళ్ళా టీమ్ మ్యాచ్ అనగా ఫుల్ క్రౌడ్ పోను క్యాచ్ వద్దని ఎదురు కంపౌండ్ గుల్దినాయి అయితే ఈ సైడ్ మ్యాచ్ ఉంతుದು మనదాని మల్పನಾಗ ಆಗ್ಲಿ ಏತೋ ಲಕ್ಷ ಖರ್ಚಾತಂ ಪನ್ನರಾಮಜಿ ದೇವ್ರು ಏತು ವರ್ಷ ಮಟ್ಟ ಕೈಕಾರ್ ಗಟ್ಟಿ ಹೊರದಪ್ಪ 10 ವರ್ಷ ಮಟ್ಟ ಗೊಬ್ಬು. United Toyota presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bar. Life full chilling bar. గబ్బర్ ఆఫ్ అండర్ ఆర్మ్ క్రికెట్ అర్షద్ బజాల్ వెల్కమ్ టు చిల్లింగ్ చిలింబి. ಥ್ಯಾಂಕ್ ಯು. ఏం చొల్లరు ಸೌಖ್ಯ ಏನೇನು ಚೊಲ್ಲರು ನವಲ ಸೌಖ್ಯ ಮಸ್ತ್ ರಿಕ್ವೆಸ್ಟ್ ಮಲ್ದಿನ ಗೆಸ್ಟ್ ಇರು ನಮ್ಮ ಊರುಡೊಂಜಿ ಅಂಡರ್ ಆರ್ಮ್ ಕ್ರಿಕೆಟ್ದು ಒಂಜಿ ಕಮ್ಯುನಿಟಿ ಉಂಡು ಒಂಜಿ ಫ್ಯಾನ್ ಬೇಸೇ ಉಂಡು ಅಂಡರ್ ಆರ್ಮ್ ಕ್ರಿಕೆಟ್ ಪಂಡಾಕ್ಲೆ ಜೀವ ಅಕ್ಲೆ ಎಂಕ್ಲೆ ಕಮೆಂಟ್ ಪೂರ ಪಾಡೊಂದಿತ್ತೇರು ಅರ್ಷದ್ ಬಜಾಲ್ನ ಲೆಪ್ಪಲೆ ಎಂದು ಎಂಗ್ಳು ಟ್ರೈ ಮಲ್ತ ಆರಿಗೆ ಮಸ್ತ್ ನಾಚಿಗೆ ಕ್ಯಾಮ್ರಾ ಪೂರ ಪಾತೆರ್ರೆ ಇಂಟರ್ವ್ಯೂ ಮೈಕ್ ಪೂರ ತೂಂಡ ದೂರ ಬಲ್ಪೇರಿಗೆ ಆಂಡಲಾರ್ ನಿಕ್ಲೆಗೋಸ್ಕರ ಏರ್ ಪೂರ ರಿಕ್ವೆಸ್ಟ್ ಮಲ್ದೆ ನಿಕ್ಲೆಗೋಸ್ಕರ ನೀ ಬೈದೇರು ಅದ ಟ್ರೈ ಮಲ್ಪೇರಿಗೆ ಪಾತೆರ್ರೆ ನಿಕ್ಲೆಗೋಸ್ಕರ. ಸೊ ಫಸ್ಟ್ಲಿ ಥ್ಯಾಂಕ್ ಯು ಒತ್ತನ್ನೈಕ್ ಬರ್ರೆ ಒತ್ತನ್ನೈಕ್ ಥ್ಯಾಂಕ್ ಯು. ಎಂಕ್ಲೆಗ್ ಪನ್ಲೆ ಅರ್ಷದ್ ಬಜಾಲ್ ಏರ್ ಎಂಕ್ಲೆಗ್ ಅಂಡರ್ ಆರ್ಮ್ ಕ್ರಿಕೆಟ್ ಒಂಜಿ ಬ್ಯಾಟ್ಸ್ಮನ್ ಆದ್ ಇರು ಮಸ್ತ್ ಪುದರ್ ಮಲ್ದಾರು ಸಿಕ್ಸಸ್ ಪೂರ ಹಾಕದಾರು ಅಂಡ್ ಜನಕ್ಲೆಗ್ ಪನ್ಲೆ ಅರ್ಷದ್ ಬಜಾಲ್ ಏರ್ ಕ್ರಿಕೆಟ್ ಹಿಡ್ದು ದುಂಬು ಅರ್ಷದ್ ಬಜಾಲ್ ಏರ್ ಹರ್ಷದ್ ಬಜಾಲ್ ಪಂಡ ಒಂಜಿ ಊರು ಎಲ್ಲೇ ಊರದೆ ಬಜಾಲ್ ಗ್ರಾಮ ಇತ್ತಿನ ಅಡ್ಯಾರ್ದು ಯಾನು 2012 ನಾನು ಫಸ್ಟ್ ಊರುವಾಗಿ ಗೊಬ್ಬರ ಬತ್ತೀನಿ ಐಟ್ ದುಂಬುದಾದ ಇತ್ತೇನೆ ಐಟ್ ದುಂಬುದಾದ ಮಂತಾರೆ ಆಯ್ತು ದುಂಬುಕೊಂಡ ಯಾನು 10th 2010 ಯಾನು ಇಂದು ಕ್ಲೋಸ್ ಹಿಂಗೆ ಆತಂಡು ಆಯ್ತಾ ಬಕ್ಕ ಯಾನು ಕ್ರಿಕೆಟ್ ಅಪ್ಪಗನೆ ಬಂದಿತ್ತೆ ಸ್ಕೂಲ್ ಹೋನಾಗಲ್ಲ ಸ್ಕೂಲ್ದ ವಿರೋಡ್ ಇಜ್ಜಿ ಜಾಸ್ತಿ ಕ್ರಿಕೆಟ್ದ ವಿರೋಡ್ ಕ್ರಿಕೆಟ್ ಬ್ಯಾಗ್ ದಕ್ಕುನು ಬೈಯನಾಗ ಏನಾರಿಜ್ಜಿ ಅಲ್ಪ ಓಲ್ ಕ್ರಿಕೆಟ್ ಗೊಪ್ಪನು ಊರು ನಮ್ಮ ಊರುಡು ಶಾಪ್ ಈ ಕ್ಲಿನಿಕ್ ಅಲ್ಲಿ ಗ್ರೌಂಡ್ ಉಂಟು ಅಲ್ಪ ಬಂದಿತ್ತ ಸ್ಕೂಲ್ ಪೂರ ಗೊಬ್ಬಂದಿತ್ತಾರ ಬಂದಿತ್ತ ಅಪ್ಪ ಎಂಕಲ್ ಬಂಡ ಎಂಕಲ್ನ ಸೇರ್ಪವನು ಐತಾರ ಎಂಕಲ್ ಪೋಪನು ಬೈಯಾಗ ಇಂಚ ಸೇರ್ಪಂದಿತ್ತಾರೆ ಮ್ಯಾಚಿಗೆ ಬಾಡ್ನ ಕಮ್ಮಿ ಎಂಕಲು ಅಪ್ಪ ಏನ್ ಬೌಲರ್ ಆದಿತ್ತಿನ ಓ ಅಂದೆ ಸ್ಟಾರ್ಟ್ ಮಾಡ್ತೀನಿ ಬೌಲರ್ ಅಂಚದು ಅವು ಎಂಕಲ್ನ ಲಕ್ಕಿ ಸ್ಟಾರ್ ಕ್ರಿಕೆಟರ್ಸ್ ಅಂದ ಇತ್ತನೆ LSC ಒಂದು NFC ಐತಂಡು LSC ಐತಂಡು ಒಂಜೇ ಟೀಮ್ ಅಪ್ಪ ರಡ್ಡ ಆದಿತ್ತಿನ ಐಟ್ಲ ಅನ್ನೆಮಗೆ ಹಿಂದೆಟ್ಲ ಅನ್ನೆಮಗೆ ಅಂಚದು ಮತ್ತೆ ಬೊಕ್ಕ ಒಂಜಿ 8 ವರ್ಷ ಇತ್ತೆ ಒಂಜಾದುಲ್ಲ ಅಂದೆ ರಡ್ಡ NFC ಅದನ್ನ ಒಟ್ಟಿಗೆ ಸೌಹಾರ್ದ ಉಲ್ಲೇರ್ ಇಜ್ಜಿಂದ ಹನ್ನೆಗೆ ನಕ್ಲೆಗೆ ಯಾವೊಂದು ಇಜ್ಜ ಅಕ್ಲೆಗೆ ಎಂಕ್ಲೆಗೆ ಒಂಜ ಫೈನಲ್ ತಿಕೊಂದಿತ್ತು ಅಂಚ ಈರು ಏರ್ನ ಟೀಮ್ ಹೋಗ್ಬೋದು ಅನ್ನ ಮೆಗ್ಗೆನ ಯಾವಂಡ ಮೆಗ್ಗೆನ ಅವ ಲಡಾಯಿ ಪುರ ಹೊಂದಿತ್ತು ಒಂಜೇ ಗ್ರೌಂಡ್ ಆಕಳು ಮಿತ್ತರು ಗೊಬ್ಬನ ಎಂಕಲ್ ತೀರ್ತರು ಗೊಬ್ಬನು ಎಂಕಲ್ ಹಾಕಿನ ಬಾಲ್ ಆಕಳ ಮಿತ್ತು ಬರಂಡು ಆಕಳ ಹಾಕಿನ ಎಂಕಲ್ನ ಮಿತ್ತು ಬರಂದಿತ್ತು ಅವಾಗ ಗ್ರೌಂಡ್ ಬಾಲ್ ಕನ್ರಿ ಪುರ ದಯಪಂಡ ಆಕಳು ಹಾಕೊಂಡ ಎಂಕಲ್ನ ಬೌಲಿಂಗ್ ಸೈಡ್ ದಾಡಿಗೆ 6 ಲೈನ್ ಇತ್ತಂಡು ಎಂಕಲ್ ಹಾಕೊಂಡು ಆಕಳ ಬೌಲಿಂಗ್ ದಾಡಿಗೆ 6 ಇತ್ತು ಅಂಚೆ ಇಂಚೆ ನಿರ್ಪುರ ದಾದ್ರಜಿ ಪಾತೆರೊಂದು ಇತ್ತೇರು ಅನ್ಯವಾಗಿ ಗ್ರೌಂಡ್ ಏತೆ ಇತ್ತನಲ್ಲ ಅನ್ಯವಾಗಿ ಇತ್ತು ದುಶ್ಮನೆ ದಯಪಂಡ ಗೊಬ್ಬುಡು ಆ ಎಣ್ಣೆ ಮೆಗ್ಗೆ ತುಯರಿಂಜಿ ಅಂಚದು ಎಲ್ಲಾಡು ಒಂಜಿ ಓಕೆ ಈರೆಗೆ ಒಂದು ಕ್ರಿಕೆಟ್ ಮರ್ಲೇಪ ಸ್ಟಾರ್ಟ್ ಆಯ್ನಿ ಕ್ರಿಕೆಟ್ ಗೊಬ್ಬ ಎಲ್ಲಿರ್ದೆ ಏನೇನು ತೂತಿ ನೀರು ವಾ ಮ್ಯಾಚ್ ತೂವಂದಿತ್ತಿ ನೀರು ಜಾಸ್ತಿ ಬಂಡ ದುಂಬು ಬಂಡ ಎಂಕ್ಲೆ ಊರುಡು ಎಂಕ್ಲೆ ಜೋಕುಲು ಒಟ್ಟಿಗೆ ಗೊಬ್ಬಂದಿತ್ತ ಎಂಕಲ್ನ ಒಂಜಿ ಎನ್ನ ಅನ್ನೆ ಬೊಕ್ಕ ಫ್ರೆಂಡ್ಸ್ ನಕಲು ಮಾತ ಒಟ್ಟಿಗೆ ಐತನ ಅವಾಗ ಎಂಕಲ್ನ ಒಂಜಿ ಟೀಮ್ ಇತ್ತಂಡು MFC ಎಂಕಲ್ನ ಟೀಮ್ ಐಟ್ ಏರು ಯಾಕೊಬ್ಬು ಬಾತೀಸ್ ಭಾಷೆ ಆಕಲು ಮಾತ ಐತೆ ಅನ್ಯಾಗ ಮಸೂದ್ ಮಾತ ಬೊಕ್ಕ ಕಲಂದರ್ಲ ಐತೆ ಅವಾಗ ಆಯ ಎಂಕಲ್ನ ಸ್ಪಾನ್ಸರ್ ಮಲ್ಪ ಬಂದಿತ್ತು ಅಂಚ ಆಯ ಅಡಿರ್ದು ಕೂಡ ಅಲ್ಲನ್ ಸರ್ ಒಂದು ಟೀಮ್ ದಿ ಪುದರ್ ಅಂಚ ಮಸ್ತ್ ಇಂದು ಇತ್ತಂಡು ಅವಾಗ ಎಲ್ಲಿ
ಇಂದಟ್ ಗೊಬ್ಬರ ಬಂದಿತ್ತ ಒಂಜಿ 32 ಅಂಚ ಮಾತ ಗೊಬ್ಬರ ಬಂದಿತ್ತ. ಅಪ್ಪಾಗ ಒಂದು ಪೂರ ತೂಂದಿಜ್ಜನ ಮ್ಯಾಚ್ ನಮ್ಮ ಇಂಟರ್ನ್ಯಾಷನಲ್ ಊರು ಅಪ್ಪಗ ಪಂಡ ಎಂಕ್ಲ್ನ ಇಲ್ಲಡ್ ಪಂಡ ಇಂದು ಡಿ ಚಾನಲ್ ಇತ್ತಿನ ಅಪ್ಪಗ ಸ್ಟಾರ್ ಮಾತ ಕಮ್ಮಿ ಐಟ್ ತೂಂದಿತ್ತಿನ ಮೊಬೈಲ್ ಇಜ್ಜಿ ಅಪ್ಪಗ ಬೊಕ್ಕ ಎಂಕ್ಲೆಗ್ ಮೊಬೈಲ್ ಬತ್ತಿನ ಎಂಕ್ಲ ಪಂಡ ಒಂಜಿ ಬಡಜಿ ಬೈತಿನ ಫ್ಯಾಮಿಲಿ ಇಲ್ಲ ಮಾತ ಒಂಜಿ ನಮ್ಮನಕ್ಲೆಗ್ ಆಜಿ ಮೆಗ್ದಿನಕ್ಲು ಒರಿಯೆ ಎಣ್ಣೆ ಒರಿಯೆ ಮೆಗ್ಗೆ ಮಲ್ಲ ಪಂಡ ನಮ್ಮನ ಆರ್ನ ಯಾನ್ ಮೋನೆನ ತೂತಿಜಿ ಆರು ಎಲ್ಲಿ ಒಪ್ಪನ ತೀರ್ದೇರು ಏರು ನಮ್ಮನ ಅನ್ನೆ ಬಂದು ಆರ್ನ ಮೊನ್ನೆನೆ ತೂತಿಜಿ ಮಾಮಂಡ ಉಲ್ಲೇರು ಇತ್ತರ ಆರು ಕ್ರಿಕೆಟ್ ಮಾತ್ರ ಸಪೋರ್ಟ್ ಮಲ್ಪೇರು ಏನ ಇಲ್ಲದಕ್ಕ ಪೊಪ್ಪಲ ಅಮ್ಮಗಳು ಸಪೋರ್ಟ್ ಪಂಡ ಯಾನ್ ಇತ್ತ ಮ್ಯಾಚಿಗೆ ಉಂಡು ಪಂಡ ಅಕ್ಲೆ ಲಕ್ಕ ಇತ್ತೆ ಮದುವೆ ಅದು ಬಡ ಲಕ್ಕ ಒಂದು ಮ್ಯಾಚ್ ಬಡದಿಯಾ ಅಂಚದು ಮಾತ್ರ ಸಪೋರ್ಟ್ ಉಲ್ಲೇರು. ಲಾಸ್ಟ್ ಟೈಮ್ ಒಂಜಿ ಕುಡ್ಲ ಪ್ರೀಮಿಯರ್ ಲೀಗ್ ಮ್ಯಾನ್ ಆಫ್ ಸೀರೀಸ್ ಅದು ಒಂಜಿ ಸ್ಕೂಟಿಲ ತಿಕ್ಕಂಡು ಸ್ಕೂಟಿಲ ತಿಕ್ಕಂಡ ಎತ್ತ ಸರಿ ಮಿಸ್ ಆತುಂಡು ದೇಟ್ ತಿಕ್ಕಂಡು ತಿಕ್ಕಂಡತೆ. ಓಕೆ ಈರು ಇಂಟರ್ನ್ಯಾಷನಲ್ ಕ್ರಿಕೆಟ್ ತೂಪುನು ಓರಿ ಇಂಚ ಸಚಿನ್ ಫೇವ್ರೇಟ್ ಅಪ್ಪಗ ಪೂರ ಏರು ಇದಾಗ ಇಷ್ಟ ಒಂದಿತ್ತಿನ ಕ್ರಿಕೆಟ್ ಎಂಕ್ಲು ತೂಂದಿದ್ದೀನಿ ಅಪ್ಪಗ ಗಂಗೂಲಿ ನಟ ಆ ಟೈಮ್ ಗಂಗೂಲಿ ಈ ಲೆಫ್ಟ್ ಹ್ಯಾಂಡೆಡ್ ಅತೆ ಹಾಕೊಂಡು ಬೊಕ್ಕ ಗೈಲ್ ಬರ ಇಷ್ಟನಾ ಅಪ್ಪಗ ಮಾತ ಗಂಗೂಲಿನದಾದ ಇಷ್ಟ ಒಂದಿತ್ತು ಆರ್ನ ಕ್ಯಾಪ್ಟನ್ಸಿಲ ಬೊಕ್ಕ ಆರ್ನ ಬ್ಯಾಟಿಂಗ್ ರಡ್ಲ ಅದೇ ಅಂಚೆ ಗಂಗೂಲಿನ ಫೇವ್ರೇಟಾ ಅಪ್ಪಗ ಫೇವ್ರೇಟ್ ಅಂದೆ ಗೈಲ್ಲ ಅಂದೆ ಪೂರ ಲೆಫ್ಟ್ ಹ್ಯಾಂಡರ್ಸೇ ಅಪ್ಪಗ ಬತ್ತಿನ ನಮ್ಮ ಯುವರಾಜ್ ಸಿಂಗ್ ಬತ್ತಿನತೆ ಅಪ್ಪಗ ಅಪ್ಪಗ ಪನ್ನೆರಿಜ್ಜಿ ಇಂಡಿಯಾ ಟೀಮ್ ಸಪೋರ್ಟಿ ಅದೇ. ಓಕೆ ಈರಾಗ ಅವು ಎಂಚೂರು ನನಲ್ಲ ಒಂಚೂರು ಕ್ಯಾಶ್ ಸ್ವಲ್ಪ IPL ಬರತ್ತು ಪರ IPL ನಮ್ಮ ಟೀಮ್ಗೆ ಏನಾರುಂಡ RCB ಒಂಜಿ ಫೈನಲಿ ಒಂಜಿ ಕಪ್ ಹಾಕಂಡು ಅದೇ ಏತ್ ವರ್ಷದ ಕಾತು ಏರು RCB ಏರು ಫೇವ್ರೇಟ್ ಇರ್ನ ಕೊಹ್ಲಿ ಏನ ಮಾತಾಡಕ್ಲ ಒಂಜಿ ಕೋಹ್ಲಿ ಫ್ಯಾನ್ಸ್ ಉಳ್ಳೇರು RCB ಫ್ಯಾನ್ಸ್ ಉಳ್ಳೇರು ಖುಷಿ ಅಂಡ್ ಇರ್ಲ ಒಂಜಿ RCB ಸಪೋರ್ಟರ್ ಅದು ಕರ್ನಾಟಕ RCB ಸಪೋರ್ಟ್ ಮಲ್ಪಂದ ಅದೇ. ಓಕೆ ಎಲ್ಲಿ ಒಬ್ಬನ ಕ್ರಿಕೆಟ್ ಪೂರ ಗೊಬ್ಬಂದಿತ್ತಾರೆ ಏಪ ಒಂದೊಂಜಿ ಸೀರಿಯಸ್ ಯಾನ್ ಎಡ್ಡಲ್ಲೇ ಮಾರೆ ನೆಟ್ಟು ಹುಷಾರುಲ್ಲ ಏತೋ ಸರ್ತಿ ಎಂಕ್ ಚಾನ್ಸ್ ಕೊಡ್ತೇರು ಕ್ರಿಕೆಟ್ ಗೊಬ್ಬೇರೆ ಪಂಡ ಅಪ್ಪಗ ಎಂಕ್ಲು ಪೋಪ ಅಪ್ಪಗ ಎಂಕ್ಲು ಮೊಗೇರು ಬಂದಿತ್ತೇನೆ ಲೋಕಲ್ ಮೊಗೇರು ಬಜಲ್ ಇದ್ದು ಮೊಗೇರು 2 ಕಿಲೋಮೀಟರ್ ಉಂಟು ಅವ್ಲು ಗೊಬ್ಬದು ನಮ್ಮ ಜಾಲಿ ಗ್ರೌಂಡ್ ಒಂದು ಇತ್ತಂಡು ಜಾಲಿ ಗ್ರೌಂಡು ವೃಂದ ಗ್ರೌಂಡು ಅವಾಗ JBT ಗ್ರೌಂಡು ಮಾತ ಇತ್ತಂಡ್ರಿ ಅಪ್ಪಗ ಎಂಕ್ಲು ಗೊಬ್ಬನಾಗ ಎಂಕ್ಲು ನೇರ್ದು ಸೀನಿಯರ್ಸ್ ನಕ್ಲು ಉಳ್ಳೇರು ಎಂಕ್ಲಿಗ್ಲ ಚಾನ್ಸ್ ಕೊರ್ಪನ ಕಮ್ಮಿ ಫೀಲ್ಡಿಂಗ್ ಅವಡು ಬ್ಯಾಟಿಂಗ್ ಅವಡು ಬೌಲಿಂಗ್ ಅವಡು ಎಂಕ್ಲೆ ತಿಕ್ಕುಜಿ ಅಪ್ಪ ಎಂಕ್ಲು ಬ್ಯಾಟಿಂಗ್ ಇತ್ತಾರೆ ಎಂಕ್ಲು ಟೀಮ್ ಬಂಡ ಬೌಲಿಂಗ್ ಕಮ್ಮಿ ದಯವಂಡ ಬೌಲಿಂಗ್ ಇರೋದು ಜಾಸ್ತಿ ರನ್ ಕೊರ್ಪ ಹಾಕದತ್ತು ಎಷ್ಟು ಕೊರೊಂದಿತ್ತೇನೆ ಅಂಚದು ನಮ್ಮ ಸೆಮಿಫೈನಲ್ ಜಾಸ್ತಿ ಒಂದಿತ್ತ ವೈಡ್ ಪೂರ ಜಾಸ್ತಿ ಅಪ್ಪಗ ಅಂಚದು ಅಪ್ಪಗ ಎನ್ನ ಸ್ಟಾರ್ಟಿಂಗ್ ಬೌಲರ್ ಅದು ಜಬ್ಡ ಅದಿತ್ತಾರೆ ಬೊಕ್ಕದ ಬ್ಯಾಟಿಂಗ್ ಚಾನ್ಸ್ ಕೊರಿಯರು ಅವು ಏರು ಮಿಗ್ದಾದು ಒಂದು ಮಿಗ್ದಾದುಲ ಭಾಷೆ ಚಾನ್ಸ್ ಕೊರಿಯರು ದಯವಂಡ ಏನ್ ಅಪ್ಪಗ ಎಕ್ರಾಸ್ ಆಗಿರ್ಬೋದು LB ಒಂದಿತ್ತು ನೇರಡೆ ಅಕ್ಲೆ ಪೂರ ಒಂದಿತ್ತು ಗಾಯನ ಕಡಪ ಒಂದು ಸರ್ತಿ ಕಡಪಾಯರು ಅಪ್ಪಗ ಒಂಜಿ ಮ್ಯಾಚ್ ವಿನ್ನಿಂಗ್ ಮಲ್ತೆ ಅವು ಪನ್ಲಿ 30 ದಾನೆ ಹಾಕ್ಯಾರಿತ್ತೇನೆ 36 500 ಅಪ್ಪಗ ಏನು ಅದೇ ಎಂಕಲ್ನವ್ರು ಇತ್ತೆ ಸಾವಲು ಬಂದು ఆయన ರನ್ಔಟ್ ಮಲ್ತೆ ದಯವಂಡ ಸಿಂಗಲ್ ಬಾಲ್ ಟು ಬಾಲ್ ಇತ್ತಂದ್ರಲ್ಲ ಕಣಪೆ ಅಂಚಿನ ಪ್ಲೇಯರ್ ಅಪ್ಪಗ ಇಟ್ಟರು ಇತ್ತಾರೆ ಸರ್ಪ್ರೈಸ್ ಬೊಕ ಅಕ್ಲು ಮಾತ ಇದ್ದಾರೆ ಭಾಷೆ ಮಿಗ್ದದ ಅಕ್ಲು ಮಾತ ಎಂಕಲ್ನ ಒಂಜೆ ಟೀಮ್ ಅಕ್ಲು ಅನ್ಯನ ಅಕ್ಲು NFC ಟೀಮ್ ಅಂಚದು ಎಂಕಲ್ನ ಹಿಂದೆಟ್ಟು ಗೊಬ್ಬಂದು ಉಪ್ನಾಗ ఆయన ರನ್ಔಟ್ ಆಯ್ ಈಗ ದಾಯಿಗ ఆయన ರನ್ಔಟ್ ಮಲ್ತೀನಿ ಬುರ್ದುಗೊರ್ರ ಆಯ್ತು ಅಂದು ಎಂಕ್ ಬುರ್ದುಗೊರ್ಪನ ಆತನ ಹಿಂದಿಜ್ಜಿ ದಯವಂಡ ಬಲ್ತೊಂದು ಬತ್ತಾತನ ಕೈಗೆ ಬೋದು ಆತನ ಆಟೋಮೆಟಿಕ್ ರನ್ಔಟ್ ಆದ ಆತನ ಅಂಚದು ಆ ಮ್ಯಾಚ್ ಮೂಜು ವರ್ಲ್ಡ್ ಫಿನಿಶ್ ಮಾಡ್ತಾರೆ ಅಂದೆ ಅಂಚದು ಬನ್ನೀರು ಔಟ್ ಐನಕ್ಕೆ ಸಾರ್ಥಕ ಅಂಡ್ ಇರಾಗ ಅವು ಜನಕಲ್ ಫಸ್ಟ್ ಟೈಮ್ ಇರೇನ್ ತೂಯಿನಿ ದಯವಂಡ ಏನ ಅಪ್ಪಗ ಅಡ್ಯಾರ್ದು ಬೊಕ್ಕ ಏನು ಹಿಂದೆ ಮಲ್ತೆ ಎಂಕ್ ಏತೋ ಸರ್ತಿ ಚಾನ್ಸ್ ಕೊರ್ನೇನು ಏನು ಉಪಯೋಗ ಒಂದಿಜ್ಜಂತ ದಯವಂಡ ಎಂಕ್ ಚಾನ್ಸ್ ಕೊರ್ನಾಗ ಏನು ಔಟ್ ಒಂದಿತ್ತು ದಯವಂಡ LB ಅದು ಬರ್ಪನು ಅಂಚಿನ ಹಿಂದೆ ಒಂದಿತ್ತು ದಯವಂಡ ಎಂಕ್ ಫೇವ್ರೇಟ್ ಎಕ್ರಾಸ್ ಏನು ಎಕ್ರಾಸ್ ಆಗಿರೋ ಅಂಚ ಅನಿ ಅಪ್ಪಗ ಎಕ್ರಾಸ್ ಆಗಿರೋ ಸ್ಟ್ರೈಟ್ ಹಾಕಿ ಅಂಚ ಒಂಚೂರು ಸ್ಟೈಲ್ ಚೇಂಜ್ ಮಾಡ್ತಾರೆ ಬ್ಯಾಟಿಂಗ್ ಅಪ್ಪಗ ದುಂಬು ಏನು ಸ್ವೀಪ್ ಮಾಡೊಂದಿತ್ತೆ ಅಕ್ಕ ಇಟ್ಟಿಂಗ್ ಆಪುಜಿ ಒಂದು
ಹ್ಮ್ ಎಂಕಲ್ನ ಪ್ರಯತ್ನ ಮಲ್ತಂಡ ಆಪುಂಡು ಅಂಚಾದ ಸೊ ಆನಿ ಅರ್ಷದ್ ಬಜಾಲ್ ಅಡೆಯಿಂದ ಹಾ ಅಡಟ ಬೊಕ್ಕ ನಮ್ಮ ಶಕ್ತಿ ಆಗರ ಗೊಬ್ಬೆ ಹ್ಮ್ ಶಕ್ತಿ ಆಗರಡ್ಲ ಗೊಬ್ಬದು ಎಂಕ್ಲಿಗಪ್ಪ ಎಂಕಲ್ನ ಟೀಮ್ ಗೊಬ್ಬರ ಒಯ್ದಿನ ಗೋರಿದಾಕುನು ಹ್ಮ್ ಗೋರಿದ ಒಂಜಿ 4-5 ಜನ ಇತ್ತಾರೆ ಎಂಕಲ್ನ ಟೀಮ್ ಗೊಬ್ಬರ ಎಂಕುಲ ಸ್ಟಾರ್ಟಿಂಗ್ ಅವು ಟೀಮ್ ಪಿದೆ ಕೊಡ್ತೀನಿ ಅವಳು ಗೋರಿದ ರಿಯಾಜ್ ಕರ್ನೆ ಅಕ್ಲು ಮಾತ ಬೈದೇರು ಹ್ಮ್ ಅಡರ್ದು ಅವು ಎಗೆಸ್ಟ್ ವಿಂಡೋಗು ಏನು ಒಂಜಿ 6 ಆಗದಿತ್ತೆ ಹಾ ಅವಳು ಹಾ ಅಪ್ಪಾಗ ಇರ್ನ ಬಾಲ್ ಬಂಡ 2-2 ಹಾ ಅಂಚಾದ ಹೈಕ್ ಸಿಕ್ಸ್ ಆಗಿ ಐಟ 6 ಅವಳ ಮ್ಯಾಚ್ ಬತ್ತು ಇತ್ತು ಏತು ಲಾಸ್ಟ್ ಆಜಿ ಬಾಲ್ ಡೇತ ಎನ್ ಡೇತನ್ ಹ್ಮ್ ಅಪ್ಪಾಗ ಕೀಪರ್ ಕರ್ನೆ ಇತ್ತೆ ಹ್ಮ್ ಒಂಜಿ ಬಾಲ್ ರೆಡ್ ಔಟ್ ಓ ಅಪ್ಪಾಗ ಏನು ಡಾಟ್ ಮಲ್ತೆ ಅಂದ ಅಡರ್ದು ಮಣದನಿ ಉರುವಾಡು ಒಂಜಿ ಮ್ಯಾಚ್ ಇತ್ತಂಡು ನಮ್ಮ ಚಿಲಿಮಿಡ್ ಗೊಬ್ಬರ ಎಲ್ಲ ಇದ್ದೀನಿ ಅಪ್ಪ ಕರ್ನ ಅಪ್ಪ ಗೋರ್ ಇಡು ಮಸ್ತ್ ಫೇಮಸ್ ಅಪ್ಪ ಕುಡ್ಲದ ತಕ್ಲೋಣ ಹ್ಮ್ ಅಪ್ಪ ಎಂಕ್ ಕುಡ್ಲದ ಟೀಮುಡು ಲೈಕ್ ಬಂಡ ಜಯಶೀಲ್ ಹ್ಮ್ ಹಾಕ್ಬನಿ ಹ್ಮ್ ಬಂಡ ಎಂಕಲ್ನ ಎದುರು ಹಾಕ್ಲು ಹಾಕ್ದೇರು ಹಾಕ್ದಾರ ಅಜ್ಜ ಇರಾಗ ಇಷ್ಟ ಪರ್ವೀಸ್ ರಜೀನ್ ಇಷ್ಟ ಮಾತ ಅಪ್ಪಗ ರಜೀನ್ ಸರಿ ಇಜ್ಜಿ ಅಂಡ್ ಅಪ್ಪಗ ಹಾಕ್ದಿನ ಪ್ಲೇಯರ್ಸ್ ನಕಲು ಮಿಡಲ್ ಆರ್ಡ್ ಅಪ್ಪಗ ಎಂಟ್ರೆನ್ಸ್ ಮಿಡಲ್ ಆರ್ಡ್ ಎಡ್ಡೆತ್ತಂದ್ರೆ ಅಂಚಿನ ಗೋರಿಡ್ಲ ಮಿಡಲ್ ಆರ್ಡ್ ಎಡ್ಡೆತ್ತನು ಗೋರಿಡು ಮಿಡಲ್ ಆರ್ಡ್ಗೆ ನಾನೇ ಒಚ್ಚಿ ಹೊರಿಯರ್ದೊರಿಯ ಮಿಡಲ್ ಆರ್ಡ್ ಬ್ಯಾಟ್ಸ್ಮನ್ ಐತೀನಿ ಅವಾಗ ఒక ఎన్నముడులో అంచనే ఎన్నముడు మైన్ పిల్లర్ అది అబ్బు అవి కొరి ఏరాండ సాత్ కొరండ కెన్న వర్చి ఒక సాదికి ఇట్టింగ్ ಅಂಚ ಮಾತಾಯ್ತಾನೆ ಅಡ್ಯಾರ್ದು ಏನು ಎಂಕ್ ಉರುವಾಗಿ ಚಾನ್ಸ್ ತಿಕ್ಕಿನ ಬಂಡ ಎನ್ನ ಫ್ರೆಂಡ್ ಅದು ಏನು ಫೇಸ್ಬುಕ್ ಯೂಸ್ ಮಾಡ್ತಂದಿತ್ತೆ ಸರ್ ಅಥವಾ 19 ಏನು ಫೇಸ್ಬುಕ್ ಯೂಸ್ ಮಾಡ್ತೈತೆ ಅವಾಗ ಕಟ್ರು ನಮ್ಮ ಜಪ್ಪ ಸಂತಂದೈತೆ ಆರು ಎಂಕ್ ಫ್ರೆಂಡ್ ಫೇಸ್ಬುಕ್ ಏನು ಫ್ರೆಂಡ್ ಏನ ನಾನು ಇಂಚನಿಗೆ ಏನು ಹೋಗ್ತೈತೆ ಎಂಕ್ ಕೊಂಚಿ ಚಾನ್ಸ್ ತಿಕ್ಕು ಅಂದ ಅಪ್ಪ ಎಂಕ್ಲು ಎಲ್ಲಿ ಆತ ಅಪ್ಪಗೆ ಇತ್ತು ಪ್ರಾಯ ಅಪ್ಪಾಗ ಎಂಕ್ ಬಂಡ ಇತ್ತ 34 ಪೊಣ್ಣ ಒಂಜಿ 2017 ಏನಪ್ಪಾಗ ಇನ್ನು ಹೇಳ್ತೀನಿ ಮೆಸೇಜ್ ಮಾಡ್ತಂದಿತ್ತೆ ಬೇತ ಓಲ ಯೂಸ್ ಮಾಡ್ಕೊಂಡು ಅಂದಿಜ್ಜಿ ವೀಡಿಯೋಸ್ ಅವಡು ಓ ಅಂಡ ಐಟೆ ಅಡ್ಯಾರ್ದು ಏನು ಎಂಕ್ ಚಾನ್ಸ್ ಬಂಡ ಏನು ಅವಳು ಡಾಟ್ ಮಲ್ತದ್ದೆ ಶಕ್ತಿ ಆಗ್ರ ಅಡ್ಯಾರ್ದು ಎಂಕ್ ಚಾನ್ಸ್ ಬೈದ್ರೆ ಬಂಡ ಇಕ್ಬಾಲ್ ನಟ್ರು ಬೈದಿನ ನಮ್ಮ ಇಕ್ಬಾಲ್ ಅಂದಿತ್ತೆ ಎಂಕ್ಲ ನಟ್ ಅಪ್ಪಾಗ ಕೀಪರ್ ಇತ್ತ ವಾಲಿಬಾಲ್ ಗೊಬ್ಬಿ ಅಂಚದ ಆಯವನ್ನೇ ಅವು ಎಂಕ್ ಕಾಲ್ ಬಾರಪ್ಪನ ದುಂಬು ನವಾಜ್ ನಾಕ್ಲೆ ಬೋದಿತ್ತು ಆಕಳು ಡ್ಯೂಟಿ ಇದೆ ಅಂದೇಟ್ ಇತ್ತೆ ಅಪ್ಪ ಯಾನು ಎನ್ನವನ್ನಿ ಒಂಜಿ ಮ್ಯಾಚ್ ಉಂಡು ಗೊಬ್ಬರ ಎಂಕ ಅಪ್ಪ ಗಾಡಿ ಇಜ್ಜಿದ್ದು ಅದ್ರ ಇಜ್ಜಿ ಬಸ್ಸು ಪೋಪುನು ಬನ್ನಿ ಅಂದ ಲೆಪ್ಪುನು ಅಂದ ಡೌಟುಡು ಪೋಪುನು ಟ್ರ್ಯಾಕ್ ಒಂಜಿ 11 ಬಲ ಬನ್ನಿಯರು ಅಪ್ಪ ಎಂಕ್ಲ ಹಿಂದೆಟ್ಟು ಟ್ರ್ಯಾಕ್ ಅಲ್ಲ ಅಪ್ಪಗ ಓಂಡ ಒಂಜಿ 11 ಬಲ ಬನ್ನಿಯರು ಅಂಚ 11 ಶೂಲ 11 ಒಂಜಿ ಕೈಟ್ ತೊಟ್ಟೆಡು ಎಂಕ್ ಧೈರ್ಯ ಇಜ್ಜಿ ಗೊಬ್ಬರ ಹತ್ತು ಇಮೆ ಪೊಕ್ಕಡೆ ಲೆಪ್ಪುನು ಆಡ್ಯಾರ್ದು ಎನ್ನ ಕರ್ನಲ್ಲೇ ತಂದು ಹೋಯ್ ಕುಡ್ಲಾರ್ದು ಹೋಗ ಸ್ಟಾರ್ಟಿಂಗ್ ಒಬ್ಬಿನ ಟೀಮ್ ಬಂಡ ಚಿಲಿಂಬಿ ನಿಖಲ್ನಾಯ್ನೆ ಊರ್ದನೆ ಸುರೇಶ್ ಸೇರಿಂದ ಇತ್ತಾರೆ ಅವಾಗ ಅವ್ರು ಗೋರಿದ ಇಟ್ಟು ಗೊಬ್ಬಂದಿತ್ತಾರ ಗೊತ್ತಿಜಿ ಆರು ಎನ್ನ ಗೊಬ್ಬ ಅವೇ ಟೀಮ್ ಕರ್ನೆ ಓದಲ್ಲೇ ತಂದು ದಾದಣ್ಣ ಮ್ಯಾಚ್ ಆ ಮ್ಯಾಚ್ ಬಂಡ ಎಂಕ್ಲು ನಾವು 30 ಎಂಟ್ರಿ ಆಪನ ಇಂದು ಮ್ಯಾಚ್ ಕ್ವಾಲಿಫೈಯರ್ ಇರುವರ್ದ ಮ್ಯಾಚ್ ಐಟಿ ಎಂಕ್ಲು ಗೊಬ್ಬಿನ ಐಟಿ ಕ್ವಾರ್ಟರ್ ಫೈನಲ್ ಮುಟ್ಟ ಬರ್ತದ ನಮ್ಮ ಸೋತಿನ ಐಟಿ ಇನ್ನ ಮಲ್ಲ ಪರ್ಫಾರ್ಮೆನ್ಸ್ ಇತ್ತನ ಅವಾಗ ಏನ ಬೌಲರ್ ಅದಲ್ಲೇ ತಂದು ಹೋಗ್ತೀನಿ ಬ್ಯಾಟ್ಸ್ಮನ್ ಅಪ್ಪಾಗ ಇತ್ತೇರಿ ಐಟಿ ಒಂಜಿ ಕಪ್ಪದ ಅವಾಗ ಆರ್ನ ಪುದರ್ ಬರ್ಬಜಿ ಅವಾಗ ಸುರೇಶ್ ಸರ್ನ ಅಂಡ ನೆನಪುಂಡು ಪುದರ್ ಅಂಚ ಈರ್ ಬೌಲಿಂಗ್ ಮಲ್ತಾರ ಬೌಲಿಂಗ್ ಬಾಡೊಂದಿತ್ತೆ ಬೌಲಿಂಗ್ ಬಾಡೊಂದಿತ್ತೆ ಅಂಚ ಅಪ್ಪಾಗ ನಮ್ಮ ಶೆಡ್ ಒಂಜಿ ಟೀಮ್ದ ಎದುರು ಸೋತೀನಿ ಆಕಲ್ನ ಶೆಡ್ದ ಒಂಜಿ 2-3 ಜನ ಇತ್ತಾರೆ ಆಕಲ್ನ ಎದುರು ಸೋತೀನಿ ನಮ್ಮ ಚೇಸಿಂಗ್ ಅಂದೆ ಅತ್ತೆ ಯಾನ್ ಇಂಚಕೇನು ಇತ್ತ ಎಂಕ್ಲೆಗು ಓವರಾಮ್ ಕ್ರಿಕೆಟ್ ನಮ್ಮ ತೂಪ ಇಂಚ ಟಿವಿ ಪೂರ ತೂಪ ಇಂದು ಅಂಡರಾಮ್ ಕ್ರಿಕೆಟ್ ಅತ್ತೆ ಏತ್ ಡಿಫರೆನ್ಸ್ ಉಂಡು ಓರಮ್ ಗೊಬ್ಬನಾಯಿಗೆ ಅಂಡ್ರಮ್ ಗೊಬ್ಬರ ಬಾರಿ ಬಂಗಂಡು ಅಂಡ್ರಮ್ ಗೊಬ್ಬನಾಯಿಗೆ ಓರಮ್ ಗೊಬ್ಬೋಲಿ ಅಂಡ್ರಮ್ ಬಂಡ ಅಂಡ್ರಮ್ ಬರ್ಪನ ಬಾಲ್ಗೆ ಓರಮ್ ದಾಯಿಗೆ ಟೈಮಿಂಗ್ ಆತ ಯಾವಚಿ ಆಯ್ನ ಸ್ಟ್ರೋಕ್ಗಳ ಹಿಂದೆತ್ತ ಅಂಡ್ರಮ್ದ ಬಾಲ್ಗೆ ಓರಮ್ ಬಾಲ್ಗೆ ಇಂದ ಆಪುಚಿ ಕಂಪೇರ್ ಮಲ್ಪೇರ್ ಆಪುಚಿ ಅಂದೆ ಏತೋ ಜನ ಓರಮ್ ದಕ್ಲಿಕ್ಕೆ ಎಂದಿರೆ ಅಂಡ್ರಮ್ ಎಂಚ ಗೊಬ್ಬರು ಮರ ಅಂದೆ ಎಂಕಲ ಸರ್ಪ್ರೈಸ್ ಆಪುಂಡವು ತೂಯರೆ ಅವ್ನು ನೆಲಡ್ದೆ ಬರೋದು ಪುನಃ ಎಂಚ 6 ಹಾಕುವಾರ ಒರೇ ಏನಾರ ಪನ್ಪುನ ಇತ್ತ ಟ್ಯಾಲೆಂಟ್ ಎಂಕುಲ್ಡನಿಗೆ ಏನರು ಒರೇ ಎಂಕ್ಲೆಗ್ಲ ಒಂಜಿ ಚಾನ್ಸ್ ಕೊರ್ಲಿ ಎಂಕ್ ಫ್ರೆಂಡ್ಸ್ ಲೇಪಂಡ ಇತ್ತದ ಜವನಿಯರಿಗೆ ಬಂಡ ಚಾನ್ಸ್ ಕೊರಂಡಲ್ಲ ಅಕ್ಲೆಗೆ ಇತ್ತದ ಕುಡ್ಲಾಡು ರಡ್ ಇಂದ ಆತಂಡು ಮ್ಯಾಂಗ್ಳೂರ್ ಫುಲ್ಲ ಲೋಕಲ್ ಫುಲ್ ಅಂತ ಮ್ಯಾಂಗ್ಳೂರ್ದ ಚಾನ್ಸ್ ಕೊರಂಡ ನೆಕ್ಸ್ಟ್ ಆಗಿ ಲೋಕಲ್ದ ಪ್ಲೇಯರ್ ಗೊಬ್ಬರ ಆಪುಚಿ ಅಂಚ ಮಲ್ತದ ಒಂಜಿ ಟೂರ್ನಮೆಂಟ್ ಒಂಜಿ ಟೀಮ್ ಗೊಬ್ಬನಾಂಡ ಹಾಗೆ ನೆಕ್ಸ್ಟ್ ಹೋಗಂಡ ಲೋಕಲ್ ಮ್ಯಾಚ್ ಇತ್ತಂದ್ರೆ ಹಾಗೆ ಐಟು ಗೊಬ್ಬರ ಆಪುಚಿ ಅಯ್ಯ ಪನ್ಪುನು ಆಯ್ ಮಲ್ಲ ಟೀಮ್ದ ಅಂತ ಅಂಚ ನಿಕ್ಲು ಮಲ್ಲ ಟೀಮ್ದ ಒಂಜಿ ಪ್ಲೇಯರ್ ಅಂಡ ಹಾಗೆ ಅಪ್ಪಂಡ ಎಲ್ಲೇ ಟೀಮ್ ಗೊಬ್ಬರ ಇಜ್ಜ ಅಂದೆ ಅನ್ಗೆ
ದಾಯಪಂಡ ಅಕ್ಲಿಗ್ಲ ಇಂದು ಪುಂಡು ಇತ್ತೆ ಲೋಕಲ್ ಇಂದು ಮಲ್ಪನೇಟ್ ಪೋಡಿಗೆ ದಾದಲು ಇಜ್ಜಿ ಕೇನು ಇತ್ತೆ ಕ್ರಿಕೆಟ್ ಏರ್ ಮಲ್ಲ ಎಲ್ಲಿ ಇಜ್ಜಿ ದಾಯಪಂಡ ದಯಗೆ ಪೋಡೊಂದು ಇಜ್ಜಿ ಕ್ರಿಕೆಟ್ ಕರೆಕ್ಟ್ ದಾಯಪಂಡ ಕೆಲವು ಜನ ಪೋಡುದು ಆಯ ಐಟುಲ್ಲೆ ಕೆಲವ್ರು ಎನ್ನಡ ಏತೋ ಜನಕ್ಕೆ ದಾಯ ಗಿಡ ಬರ್ಪುಣ ಎಲ್ಲಿ ಟೂರ್ನಮೆಂಟ್ ನಾಚಿಗೆ ಆಗುಜ ಎಂಕ್ಲು ಹಿಂದಿಟ್ಟೆ ಎಲ್ಲಿ ಗೊಬ್ಬದು ಎಂಕ್ಲು ಮಿತ್ತು ಬೈದಿನಿ ಒರಿ ಎತ್ತೋ ಜನಕ್ಲು ಉಲ್ಲೇರು ಐಟು ಆಂಡ್ ಆಕಲ್ನ ಪೋಡಿಗೆ ಉಲ್ಲ ಇಡೆ ಉಪ್ಪುಂಡು ಬುಡ್ರಗೆ ನಂಜಿ ಪಿದೈ ಬರ್ತದೆ ಇತ್ತ ಏನು ಮೈಕಡೆ ಬಾತಾರ ಒಂಡ ಎಂಕ್ಲ ಒಂಜಿ ಪೋಡಿಗೆ ಸತಿಸ್ತಾರು ಏತೋ ಸರ್ತಿಗೆ ಏನಾರು ಒಂಜಿ ಪಾತಿರ್ಲಿ ಆಂಡಲ ಎಂಕ್ಲು ಪಿರ ಮೈಕಡೆ ಆಂಡ ಒಂಡ ಅಡ್ಯಾರ್ದು ಏತೋ ಜನಕ್ಲು ಮಿತ್ತು ಬರ್ರಗೆ ಒಂದಿಚ್ಚಿ ಏತೋ ಊರುಡು ಉಲ್ಲೇರು ಏತೋ ಜನಕ್ಲು ಉಲ್ಲೇರು ದಾಯಪಂಡ ಕುಡ್ಲದ ಎಲ್ಲಿ ಟೀಮುಡು ಚಾನ್ಸ್ ಕೊರಂಡ ಮಲ್ಲ ಎಡ್ಲೆಪ್ನಾಗ ಹಾಕ್ಲೆ ಏನು ಬರ್ಪುಜಿ ಏನು ಇತ್ತೆ ಮಲ್ಲದ ಇಟ್ಟು ಗೊಬ್ಬಂಡು ಎಂಗ್ಲಿಗೆ ಎಲ್ಲಿ ಟೀಮುಡು ಗೊಬ್ಬ ಬೇರೆ ಚಾನ್ಸ್ ಕೊರ್ಪುಜಾರ ಒಂದು ಅಂಚೆ ಅದು ಉಪ್ಪುಂಡು ಇತ್ತೆ ಆಪುಂಡು ಅದ ಕುಡ್ಲಡು ಆತು ಟೀಮ್ ಇಚ್ಚಿ ದುಂಬಾಂಡ 14 ಟೀಮ್ ಫಿಕ್ಸ್ ಅದು ಇತ್ತಂಡು ಮಿಕ್ಸ್ಡ್ ಐತಂಡು ಇತ್ತೆ ಲೋಕಲ್ 14 ಮ್ಯಾಂಗ್ಳೂರು ಮಂದು ಮಲ್ತಾರೆ ಐಟು ಎನ್ಮ ತಿಕ್ಕುಜಿ ಅಂಚೆ ಅದು ಎಂಕ್ಲು ಅಪ್ಪಗ ಎಂಕ್ಲಿಗೆ ಏನು ಬಂದ ಕುರೇಶಿಂದ ಇತ್ತು ರಿಲಯನ್ಸ್ದ ಇತ್ತಲ್ಲ ಗೊಬ್ಬಂದುಲ್ಲೇರ ಆರು ಅಪ್ಪಗ ಎಕ್ಕುರದ ಗ್ರೌಂಡ್ ಹಾಕ್ದೀನಿ ಒಂಜೋಡು 10 ಮಾಡಾಗ ಅವು ಎಂಕ್ಲು ಊರು ಬಾಲ್ಗೆ ಹಾಕ್ತೀನಿ ಕುದುರು ಕೊಚ್ಚಿ ಆರು ಎಡ್ಡ ಬೌಲರ್ ಅಪ್ಪಗ ಆರಿಗೆ ಅದೀನಿ ಪಂಡ ಎಂಕ್ಲಿಗೆ ಇತ್ತ ಎಂಕ್ಲು ಪಂಪನು ಒಂಜಿ ಟೂರ್ನಮೆಂಟ್ ಎಂಕ್ಲು ಗೊಬ್ಬನಾಗ ಎಂಕ್ಲನ ತೂದು ಒಂಜಿ ಚಾನ್ಸ್ ಕೊರ್ಪೇರನ್ ಎಂಕ್ಲು ಇತ್ತ ಡೈರೆಕ್ಟ್ ಹೋದು ಆಯ ಗೊಬ್ಬೆನ ಇಜ್ಜಂದು ಎಂಕ್ಲನ ಟೀಮ್ ದಾಕ್ಲಿಗೆ ಇತ್ತ ಎಂಕ್ಲು ಕಂತು ಪಡ್ನಾಗ ದಾದ ಬೌಲರ ಬ್ಯಾಟ್ಸ್ಮನ್ ಅಂದು ಆಯ ಗೊತ್ತು ಬುಜಿ ಕರೆಕ್ಟ್ ದಾಯಪಂಡ ಒರಿಯ ಎನ್ನಲ್ಲಿ ಎತ್ತದು ಪತ ಆಯಗೂ ಗೊತ್ತುಪಂಡು ದಾದ ಅದು ಉಪ್ಪುಂಡು ದಾಯಪಂಡ ಸಡ್ಡನಾದ ಇತ್ತ ಎಂಕ್ಲು ಎತ್ತಂದು ಬಣ್ಣಾಗ ಎಂಕ್ಲಿಗೆ ಹಾಕ್ಲಿಗೆ ಇಂದ ಬುಜಿ ಯಾನ್ ಸ್ಟಾರ್ಟಿಂಗ್ ಏನು ಎಂಟ್ರೆನ್ಸ್ ಎಂಕ್ ಚಾನ್ಸ್ ಕೊರ್ನಾಗ ಯಾನು ತೂಪುನು ಏರು ಮರ ಎಂಚ ಅಪ್ಪ ಎಂಕ್ಲು ಪಂಡ ಎನ್ನ ಪೊಪ್ಪಲ್ ಎತ್ತಂದು ಬಂದಿತ್ತಾರೆ ಏನಪ್ಪ ಎಂಟ್ರೆನ್ಸ್ ಮ್ಯಾಚ್ ದೂರ ಬಂದಿತ್ತೆ ತೋಡಾರಡು ಮ್ಯಾಚ್ ಬಂದಿತ್ತು ಅಪ್ಪ ಎಂಕ್ಲು ಯಾನ್ ಪೊಪ್ಪ ಮಾತ ಕಾರಡು ಓಪನ್ ಗಾಡಿ ಮ್ಯಾಚ್ ತುಯ್ಯಾರೆ ಅಪ್ಪಾಗ ಆ ಮ್ಯಾಚಿನ ತೋಡಾರ ಮ್ಯಾಚ್ ಅನ್ನಾಗ ಜಯಶೀಲೆ ಏತ್ 4 ಓವರ್ ಮುಗಿಪಾದೆ ಫೈನಲ್ ಮ್ಯಾಚ್ ಅದಾತಂದು ಅವು ಪಂಡ ಮ್ಯಾಂಗ್ಳೂರ್ 11 ಎಂಟ್ರೆನ್ಸ್ ಊರು ಅಪ್ಪಾಗ ಏನು ಒಂಜಿ ಸೀಸನ್ ಗೊಬ್ಬುದು ಎಂಟ್ರೆನ್ಸ್ ಬಿಡ್ತೆ ಆ ಟೈಮಿಗೆ ನಾ ಪಂಡ ಎಂಕ್ಲು ಅವಾಗ ಎಂಕ್ಲು ಎಲ್ಲಿ ಟೀಮ್ದು ಪಿರೋಡೆ ಪೋಯ ಪಂಡ ಮಲ್ಲಕಲ್ನ ಎಂದಿಟ್ಟು ಎಂಕ್ಲೇ ಚಾನ್ಸ್ ದಿಕ್ಕ ಗೊತ್ತಿಚ್ಚಿ ಅಂಚದ್ ಏನಪ್ಪಾಗ ಅವು ಟೀಮ್ ಗೊಬ್ಬನಾಗ ಏನು ಪನ್ಯತ್ತೆ ಸಂತು ಎಂಕ್ 2017 ಫ್ರೆಂಡ್ ಇಂದು ಫೇಸ್ಬುಕ್ ಫ್ರೆಂಡ್ ಆತೀನಿ ಎಂಕ್ಲು ಅವಳು ಪೆರ್ಲ ಅಂದಿತ್ತು ಪಡೀಲು ಅವಳು ಎಂಕ್ಲು ಬಜಲ್ದ ಊರ್ದೇಟು ಟೀಮ್ ಇತ್ತು ಒಂಜಿ ಶಾರ್ಕ್ ಅಲ್ತಾನೆ ಅವಳು ಐಟು ಗೊಬ್ಬನಾಗ ಎಂಕ್ಲು 2 ಸರ್ತಿ ಅವೇ ಟೀಮು ಪುದರ್ ಚೇಂಜ್ ಮಾಡ್ದದ್ದು ಫೈನಲ್ ಒಯ್ದ ಅವಳು ಪಂಡ ಎಂಕ್ಲಿಗೆ ಹಿಂದೆ ಸಂತು ನಗ್ಲ ಎಂಕ್ಲಿಗೆ ತೆಗ್ದೀನಿ ಫೈನಲ್ ರನ್ನರ್ಸ್ 2 ಸರ್ತಿಲ್ಲ ಹಾಕ್ಲನೆದ್ರು ರನ್ನರ್ಸ್ ಅದು ಅಪ್ಪಾಗ ಎಂಕ ಅವಳು 2 ಟೂರ್ನಮೆಂಟ್ ಇಟ್ಲ ಮ್ಯಾನ್ ಆಫ್ ದ ಸೀರೀಸ್ ಎಂಕೆ ತೆಗ್ದೀನಿ ಆಡ್ಯಾರ್ದು ಎನ್ನಲ್ಲಿ ಎತ್ತಂದು ಹೋದಿ ಫಸ್ಟ್ ಚಾನ್ಸ್ ಎಂಕ್ ಕೊರ್ನ ಬಂಟ್ವಾಳ ಗ್ರೌಂಡ್ SCS ಗ್ರೌಂಡ್ ಎನ್ನಮ್ದು ಎದುರು ಮ್ಯಾಚ್ ಇತ್ತು ಆ ಮ್ಯಾಚ್ ಸಂತು ಓವರ್ ಪಾಡ್ಯಾರು ಐಟ್ಲ ಸಂತು ಮೇಡನ್ ಓವರ್ ಆರಪ್ಪಾಗ 2 ಓವರ್ ಪಾಡ್ದಿಜ್ಜಾರು 1 ಓವರ್ ಕೊರಿಯರು ಅಂತೇಳಿ ಲಾಸ್ಟ್ ಓವರ್ ಎಂಕ್ ಕೊರ್ರ ಬನ್ಯಾರು ಅಪ್ಪಾಗ ಇಂತಿಯಾಜ್ ಬೆಂಗರೆ ಪಾಡ್ನ ಅಪ್ಪಾಗ ಅವು ಎಲ್ಲಿಯ ಗ್ರೌಂಡೇ ಅಂಡಲ ಅವ್ಲು ಮಲ್ಲ ಸ್ಕೋರೆ ಬಾಲ್ ಪಂಡ ಪಂಚುಪುಂಡು ಐಟ್ ಇಂತಿಯಾಜ್ನಿಗೆ ಅಬ್ಬು 14 ರನ್ ದಾನ ಹಾಕಿ ಅಂಚದು ಬತ್ತದು ಅಪ್ಪಾಗ ಎಂಕ್ಲನ ಊರೋಡು ಎಂಕ್ಲನ ಊರ್ದ ಕುಡೋರಿ ಬೌಲರ್ ಇತ್ತೆ ಆ ವರ್ಷದೊಂದು ಆ ಎನ್ನೆರ್ದು ದುಂಬ ಆಯ್ ಬರ್ತಿ ಆಯ್ ಬೌಲರ್ ಅದು ಬರ್ತೀನಿ ಎಂಕ್ಲನ ಅಪ್ಪಾಗ ಆಲ್ರೌಂಡರ್ ಅದ್ರಲ್ಲಿ ಎತ್ತಿತ್ತಾರೆ ಅಪ್ಪಾಗ ಅವಳು ಆಯ್ ಎನ್ನ ಹುಡುಗೊಬ್ಬಿನ ಏನು ಎಂಟ್ರೆನ್ಸ್ ಇರ್ತೇನೆ ಎಂಕ್ಲು ಆ ಮ್ಯಾಚ್ ಎಂಟ್ರೆನ್ಸ್ ಎನ್ನಮ್ದು ಎದುರು ಸೋತೀನಿ ಸ್ಟಾರ್ಟಿಂಗ್ ಅವಳು ಹೆಚ್ಚಿನ ಅಂಶ ಎನ್ನಮ್ಮ ಇನ್ನತೆ ಉಪ್ಪು ಅಣ್ಣ ಒಂದು ದಾದೆ ನಿಕಲ್ನ ಒಂಜಿ ಮೈಂಡ್ ಸೆಟ್ ತೋಲೆ ಯಾನಿತ್ತೆ ಈ ರೀತಿ ಪಣ್ಣೈಟ್ ಅವು ಒಂಜಿತ್ತು ಇರೆಗ್ಲ ಮಲ್ಲ ಟೀಮ್ ಬಡ್ಚಿ ಎಲ್ಲಿಯ ಟೀಮ್ ಅವು ದಾನೆ ಅವು ಎಂಚ ಒಂದು ಸ್ಟಾರ್ಟ್ ಆತೀನಿ ಪಂಡ ಎಂಕ್ಲು ಎಲ್ಲಿ ಟೀಮ್ ಪಂಡ ಎಂಕ್ಲು ಒಂಜಿ ಸೀಸನ್ ಆದವಕ ಉಂಡತೆ ಮರ್ಯಾಲನ ಗುಂತವ್ಯಾರ ಅಪ್ಪಾಗ ಎಂಟ್ರೆನ್ಸ್ ಪ್ಲೇಯರ್ ಉಂಡತೆ ಎಂಕ್ಲು ಗೊಬ್ಬನಾಗ ಎಂಕ್ಲು ಮರ್ಯಾಲನ ಗುಂತಾವ ಅವೇ ಟೀಮ್ ಕೆಲವು ಮಿಕ್ಸ್ಡ್ ಬಂದಿತ್ತು ಏನಪ್ಪಾಗ ಏನಲ್ಲಿ ಎತ್ತಿತ್ತಾರೆ ಸಂತು ಬನ್ನಿ ಆ ಟೀಮ್ದಾಗ ಇದ್ದಾರೆ ಅಂದೆ ಅಪ್ಪ ಸಂತು ಬನ್ನಿ ಐಟಿಯ ಗೊಬ್ಬು ಅಂಚದು ಏನ ಅಡಕ್ಕೆ ಇಂದೇನು ಎಂಟ್ರೆನ್ಸ್ ಬಿಡ್ನಿ ಅಡ್ಯಾಡ್ತ ಒಕ್ಕ ಏನು SNGT ಐಟ್ಲಾಗ ಬಂದಿತ್ತೆ SNGT ಇಟ್ಲಾಗ ಬಂದಿತ್ತೆ ಬೊಕ್ಕ ಆದಿಮೇಶ್ವರಿ ಒಂಜಿ ಮ್ಯಾಚ್ ಗೊಬ್ಬದೆ ಗೋರಿ ಇಡ್ಲಾಗ ಒಬ್ಬದೆ
అయితే ఒక ಏನು 2 ವರ್ಷ ಎಣ್ಣೆ ಮುಡುಗೊಬ್ದಿತ್ತೆ ಎಣ್ಣೆ ಮುಡುಗೊಬ್ದು ಒಂಜಿ ಪರ್ಸನಲ್ ಇಂದಟ್ಟು ಇಂದಾಂಡು ಯಂಗ್ ಫ್ರೆಂಡ್ಸ್ಗೆ ಕೂಡ ಲೆತ್ತೇರು ಯಂಗ್ ಫ್ರೆಂಡ್ಸ್ ಅಡ್ಯಾರ್ದು ಗೊಬ್ಬದು ಇತ್ತೆ ಐತೆ ಉಲ್ಲೆ ಅಂದೆ ಒಂದು ಎಂಚ ನಿಂಕ್ ಲೆಪ್ಪುನ್ ಬಂಡ ಎಂಚ ಅಕ್ಲ ಎಂಚ ಸೈನ್ ಮಲ್ಪೇರ ಅತ್ತೆ ಎಂಚ ಹಚ್ಚಿನ ಬರೋಕೊಂಡ ಕೆಲವು ಜನ ಹಾಕ್ಲು ಐತೆ ಪನ್ಪುನ ಪೋಂಡ ಹಾಕ್ಲ ಪರ್ಸನಲ್ ಅದು ಪುನ್ ಒರಿಯ ಟೀಮ್ ಬಿಡ್ಪೆ ದಾಯಗಿಂದು ಗೊತ್ತಿಜ್ಜಿ ದಾಯ ಈತ ಹಾಕ್ಲ ಪರ್ಸನಲ್ ಅದು ಪುನ್ ಐತೆ ಎಂಕ್ಲು ಪಾತೆರ ಬಂಡ ಹಾಕ್ಲ ಎಂಕ್ಲು ಲೆತ್ತದು ಒಯ್ತು ಬಾಟ್ಲ ಕಾಪನ್ ಕೆಲವು ಜನ ಬಿಡ್ಪೇರು ದಾಯಗಿ ರೀಸನ್ ಪೂಜಿ ಹಾಕ್ಲ ಪರ್ಸನಲ್ ಇಶ್ಯೂ ಅದು ಪುನ್ ಮಣಿತನ ಅವು ಪನೇರ ಪೂಜಿ ಇತ್ತ ಕುಡ್ಲ ಬಂಡ ಕಾಸು ದೈಂದಟ್ಟಂದು ಕೆಲವು ಜನಕ್ಕಲು ಬುಡ್ದು ಪೋಯಿನಕ್ಕೆ ಎತ್ತೋ ಸಪೋರ್ಟರ್ಸ್ ನಕಲು ನಿರ್ತೇರು ದಯಪಂಡ ಆಯ ಒರಿಯ ಟೀಮನ್ನು ಬುಡ್ದು ಪೋನಾಗ ಆಯಗೆ ದಾದ ಕಷ್ಟ ಇತ್ತಂಡು ಅವು ಸಪೋರ್ಟರ್ಸ್ ನಕ್ಲೆ ಗೊತ್ತು ಪುಚ್ಚಿ ಆಯಗೆ ಆಯ ಬುಡ್ದು ಪೋಯಿ ದಾದ ಪ್ರಾಬ್ಲಮ್ ಆತಂಡು ಅವು ದಾದ ಇಜ್ಜಿ ಒರಿಯ ಬಣ್ಣ ಇಂಬೇಕೆನ್ನಾಗ ಅವೇ ಸತ್ಯ ಅದು ಪೋಂದು ಆಯನ ಇನ್ನು ಮಲ್ಪೇರು ದಾದ ದೇಶ ಮಲ್ಪೇರು ತೂಪೇರು ಆಯನ ಕೋಪದ ದಾದಾದ ಬ್ಯಾಡ್ ಕಮೆಂಟ್ ಮಾತ ಮಲ್ಪೇರು ಏತೋ ಇರು ಅಂಡ್ರ ಮ್ಯಾಚ್ ಅನ್ನಾಗ ಲೈವ್ ಇಟ್ಟು ತುಲಿ ಬ್ಯಾಡ್ ಕಮೆಂಟು ಮಸ್ತ್ ಪುಂಡು ಒಂಜಿ ಟೀಮು ಉಡ್ದು ಪೋನಾಗ ಯಾಕಂಡ ಹಾಕ್ಲೆಗೆ ಹಾಕ್ಲ ಪ್ರಾಬ್ಲಮ್ ಉಡ್ದು ಪೋನಾಗ ದಾದಲ ಮಲ್ಪೇರು ಆಪುಚ್ಚಿ ಒಂಜೇ ಟೀಮ್ ಇತ್ತ ಏತೋ ಸರ್ತಿ ಗೊಬ್ಬಿನ ಹಾಕ್ಲು ಉಲ್ಲೇರು ಇದ್ದೆಲ್ಲ ಉಲ್ಲೇರು ಇತ್ತೆ ಎಂಕ್ಲು ಪಂಡ 4 ವರ್ಷ ಅಂಡು ಯಂಗ್ ಫ್ರೆಂಡ್ಸ್ ಬುಡ್ದು ಪೋನಾಗ ಟೀಮ್ ಏರ್ಲಿ ಇಜ್ಜಿ ಅವಾಗ ಫೈನಾನ್ಸಿಯಲ್ ಕಮ್ಮಿ ಇತ್ತನು ಮಕ್ಕಳೆಲ್ಲ ಓನರ್ಸ್ ನಕಲ್ದ ದಾದಲ ಇಜ್ಜಿ ಕೆಲವು ಜನ ಅಂಚೆಲ್ಲ ಬುಡ್ದು ಹೋಯ್ರ ಪನ್ನೆರ ಆಪುಜಿ ಹಾಕ್ಲ ಇಂದಟ್ಟು 8 ವರ್ಷ ಗೊಬ್ಬೇರು 6 ವರ್ಷ ಗೊಬ್ಬೇರು ಏತ ವರ್ಷ ಗೊಬ್ಬದು ಪೋತಿ ನಕಲ್ಲ ಉಳ್ಳೇರು ದಾಯಪಂಡ ಆ ಟೈಮ್ ಎಂಕ್ಲಿನ ಟೀಮು ತೂನಾಗ ಏರಾಗ್ಲಿ SDC ಏನು ಗೊಬ್ಬೊಂದಿತ್ತೆ SDC ಇಟ್ಲ ಮರ್ಯಾಲನಾಗ SDC ಗೊಬ್ಬೆ ಲೋಕಲ್ ಇಂಚೆತ್ನಾಗ SDC ಇಟ್ಕೊಬಂದಿತ್ತು ಆ ಟೀಮು ಯಂಗ್ ಫ್ರೆಂಡ್ಸ್ದ ಒರಂಬ ಜನ ಬುಡ್ದು ಪೋನಾಗ ಎಂಕ್ಲಿಗೆ ಸಂತು ಐಟು ಬೆನ್ನೆಲು ಬಾದು ಅಂತೀನಿ ಯಾರು ಪಂಡ ಟೀಮು ಆತು ನಂಬರ್ 1 ಟೀಮು ಮುಪ್ಪೋರ್ದೈಟ್ ಅವು ಉಂತಾರೆ ಅಲ್ಲಿಂದ ಏನು ಮಾಡ್ತಾರೆ 6ನ ಟೀಮನ್ನು ಜನಕ್ಕಳನ್ನ ದೆತ್ತದು ಹಿಂದಕ್ಕೆ ಬಾರ್ದಿಂಗ್ ಯಾಕಂಡ ಲೋಕಲ್ ಅಪ್ಪಾಗ ಪ್ಲೇಯರ್ಸ್ನಕ್ಕಳನ್ನ ದೆತ್ತದು ಹಿಂದೆ ಮಾಡ್ತೀನಿ ಅಪ್ಪಾಗ ಯಂಗ್ ಫ್ರೆಂಡ್ಸ್ಗೆ ಅಪ್ಪಾಗ ಸಪೋರ್ಟ್ ಇಜ್ಜಿ ಯಾಕಂಡ ಒಂಜಿ ಟೀಮು ಫೋನಾಗೊಂಡತ ವೀಕನಾಗ ಸಪೋರ್ಟ್ ಮಲ್ಪೇರು ಯಾಕಂಡ ಇತ್ತದ ಹಿಂದೆಟ್ಟು ಉಂಡತ್ತೆ ಕೆಲವು ಜನ ಇತ್ತ ಪನ್ಪೇರು ಟೀಮು ಎಡ್ಡಿಜಿದಾದಲ್ಲಿ ಕೆಲವು ಜನ ಸೌದಿ ಇಟ್ಲ ಉಳ್ಳೇರು ಬೆನ್ನೇರು ಹಾಕಲ್ನ ಹಿಂದೆಟ್ಟು ಅನ್ನಾಗ ಬೆನ್ನೇರ್ಲ ಹೋಪೇರು ಪ್ರಾಬ್ಲಮ್ ಅದು ಇಲ್ಲದ ಅಂಚೆಲ್ಲ పోతారు ఏతో జనకి దమ్కిలా బూర్దుండు గొబ్బునాగా అండ్రాముడు ಒಬ್ಬ ಇಡ ಆಡೆ ಮುಟ್ಟುಂಡ ಎಂಚ ಅದ ಪನ್ನೆರ ಬುಜಿ ಅಂಡ್ರಾముడు వండ క్రేజీ ఓరముడిజి కూడ్లాడు ಅಂದ್ ಆತಿಂದ ಆತಂಡ ಅವನ ದಪ್ಪಣ ದಮ್ಕಿ ಬೇಡ ದಾದಿಕ್ ಎಂಚ ದಯಮಂಡ ಒರಿಯ ಪ್ಲೇಯರ್ ಐಟು ಗೊಬ್ಬ ಇಂದಟ್ಟು ಎಂಕಲ್ನ ಐಟು ಗೊಬ್ಬ ಉಂಟು ಅಂಚಿನ ಮಾತ ಯಪ್ಪ ಮಣ ಐಕ್ ಇಂಚ ಜಾಸ್ತಿ ಕಾಸು ಕೊರ್ಪೇರ ಅಂಚ ಬರು ಅಂಚ ಮಾತೈತಂಡ ಆಫರ್ ಏತೋ ಸರ್ತಿ ಏತೋ ಪ್ಲೇಯರ್ಸ್ ನಕ್ಲೆ పోతండు ಅಂದೆ ಪುದರ್ ಬರ್ಚಿ ಅಂದ್ ಬುದ ಅಂಡ ಏತ್ ಆಫರ್ ಬಂದ್ಪೇರು ಎಂಚ ಪುರ ಆಫರ್ ಉಪ್ಪು ಮಸ್ತ್ ಅಪ್ಪಗಾನೆ ಯಾನು ತೂಯಿನ ಮಟ್ಟಿಗೆ ಒರಿಯಾಗ 10 ಲಕ್ಷಲ పోತು ಗೊಬ್ಬರ್ನ ಒಂಜಿ ಟೀಮ್ ಅಂಚಿನ ಕೈ ಒಂಜಿ ಟೀಮದ ಬೆನ್ನೆಲು ಬಾದಿತ್ತಿನ ಕೈಗೆ 10 ಲಕ್ಷ ಮುಟ್ಟ 10 ಲಕ್ಷ ಅವು ಆ ಒಂಜಿ ಟೂರ್ನಮೆಂಟ್ಗ ಅಥವಾ ಪರ್ಮನೆಂಟ್ ಆಯ್ತು ಗೊಬ್ಬರ ಪರ್ಮನೆಂಟ್ ಗೊಬ್ಬರ ಅಂಡ್ರಾಮಡು ಇತ್ತಿನ ಕ್ರೇಜಿ ಅಪಗದ ಇತ್ತೆ ಆತ ಇಂದಿಚ್ಚಿ ದಯವಂಡ ದುಂಬು ಆತ ಟೀಮ್ ಇತ್ತಂಡು ಪಂಡ ಒಂಜಿ ಕುಡ್ಲದ ಮ್ಯಾಚ್ ತೂಯರೆ ಆತ ಪೊರ್ಲು ಆತೆ ಇಂದು ಗಲಾಟೆ ಅಂಚಿನದ ಅಂದಿಚ್ಚಿ ಉರ್ವಡು ಈ ರೀತಿ ಮ್ಯಾಚ್ ತುಲೆ ಗಲಾಟೆ ಪನ್ಪುನ ಇಂದಿಚ್ಚಿ ದಯವಂಡ ಅವಳು ಉಪ್ಪುನ ರೂಲ್ಸು ಆ ರೋಲ್ ಆ್ಯಂಡ್ ಸರ್ನ ಇತ್ತಿನ ರೂಲ್ಸು UFC ಹಾಕಿನ ರೂಲ್ಸು ಅಂಚ ದುಪ್ಪನಾಗ ಅಂಡ್ರಾಮು ಗಲಾಟೆಗೆ ಕಮ್ಮಿ ಕೆಲಮೇಟು ಆಪುಂಡು ಗಲಾಟೆ ಆಪುಜಿ ಪನ್ಪುಜಿ ಏತೋ ಟೈಮ್ ಮೂಡು ಗಲಾಟೆ ಆತಂಡು ಅಂಚಿನ ಮಾತ ಮತ್ತೆ ಈ ರೀತಿ ಒಂದು ಎಂಗಲ ಇಂಚ IPL ತೂಪತ್ತೆ ಆಕ್ಷನ್ ಒಂದು ಪೂರ ಮುಲ್ಪಲ ಅಂಚನೆ ಉಪ್ಪುಂಡ ಮುಲ್ಪುಂಡು ಆಪ್ಷನ್ ಉಂಡು ಅವು ಕುಡ್ಲ ಪ್ರೀಮಿಯರ್ ಲೀಗ್ ಆಪುಂಡು ಅಪ್ಪಾಗ ಪಂಡ ಪ್ಲೇಯರ್ಸ್ ನಕ್ಲೆ ಬೆನಿಫಿಟ್ ಆಪುಂಡು ಯಾಕಂದ್ರೆ ಒರಿಯ ಪ್ಲೇಯರ್ಸ್ ಈ ಸರ್ತಿ ವರ್ಷ ಫಸ್ಟ್ ಸ್ಟಾರ್ಟಿಂಗ್ ವರ್ಷ ಪೋತಿನ ಬಂಡ ಆಲ್ರೌಂಡರ್ ಅದು ರಿಜ್ವಾನ್ ಬಂದು ಆದಿಮೇಶರ್ದ ಆಯ್ ಹೈಯೆಸ್ಟ್ ಪೋತಿನ ಅಪ್ಪಗ ಆಯ್ ಅಪ್ಪಗ ಬಂಡ ಒಂಜಿ 22 ಆತೆಗೆ ಬೋತೆ ಅಪ್ಪಗ 25 ಆತೆಗೆ ಬೋತೆ ಆಲ್ಮೋಸ್ಟ್ ಆತೆಗೆ ಬೋದಿತ್ತೆ ಬೊಕ್ಕದ ಪ್ಲೇಯರ್ ಬಂಡ ಗೀತೇಶ್ ಮಾಲೆ ಮಾರ್ದ ಆಯ್ 26 ಐರ್ದ ನೆಕ್ಸ್ಟ್ ಇಂದೇ ಸೀಸನ್ ಯಾಂದೆತ್ತಿನ ಪ್ಲೇಯರ್ ರಿಯಾಜ್ ನಮ್ 30,000 ಬಿಡ್ಡಿಂಗ್ ಅಂಚನೆ ಆಪುಂಡು ಬಿಡ್ಡಿಂಗ್ ಅಂಚನೆ ಆಪುಂಡು
ಮಾತ ಪ್ಲೇಯರ್ ನಕ್ಲೆ ಇದಾಪ ಅದೇ ಒಂದು ಇರು ಪನ್ನಿ ಟೂರ್ನಮೆಂಟ್ ಇಜ್ಜಿನ ಒಂದು ಆಪುನ ತೀರೆ ಪಂಡರ್ 10 ಲಕ್ಷ ರೂಪಾಯಿ ಹೆಂಗಲ್ಲ ಅವು ಬಂಗ ಆಪುಜ ನಿಕ್ಲೆ ಪ್ಲೇಯರ್ ಆದವು ಬಂಗ ಆಪುಜ ಒಂಜಿ ಟೀಮ್ ಹಿಡ್ದು ಮಲ್ಲ ಆಫರ್ ಬರ್ಪುನು ಇಡೇ ನನ್ನೊಂಜಿ ಆಫರ್ ಬರ್ಪುನು ಆಫರ್ ಬರೋಂದಿತ್ತಂಡು ಏತೋ ಟೀಮ್ಗೆ ಅಪಗದ ಹಿಂದಟ್ಟು ಆಫರ್ ಬರೋಂದಿತ್ತ ಪ್ಲೇಯರ್ಸ್ ನಕ್ಲಿಗೆ ಅಂಚೆ ಇಂಚೆ ಇಂದ ಅದು ಉಪ್ಪುನು ಯಾಪನ್ಯತೆ ಎಂಕ್ಲೆಗೆ ಬಂಡ ಎಂಕ್ಲನ ಅಪಗ ಆಫರ್ ಮಸ್ತ್ ಹಿಂದೆ ಇತ್ತಂಡಲ್ಲ ಕೆಲವು ಜನ ದಾದ ಪ್ರಾಬ್ಲಮ್ ಉಂಟು ಪೋತಿರಂದು ಗೊತ್ತಿತ್ತು ಟೀಮದ ಹಿಂದಟ್ಟು ಎಂಕ್ಲು ಬನ್ನಿ ಎಂಕ್ಲನ ಟೀಮ್ ದಾದಲಿ ಒಂಜಿ ಟೀಮನ್ನು ಉಂತದು ಸಂತು ಆಯ್ನ ಸ್ವಂತ ಟೀಮ್ ಪಂಡ ಆಯ್ನ ದೋಸ್ತಿನಕ್ಲು ಒಟ್ಟಿಗೆ ಕಟ್ಟದಿನ ಟೀಮನ್ನು ಉಂತದು ಎಂಕ್ಲೆನ್ಸನ್ನು ಕಟ್ಟೊಂದು ಬರ್ತಾರೆ ಜನಕ್ಕಳು 6 ಕುಡ್ಲಡಿ ಜನಕ್ಕಲ್ನ ಮಲ್ಪನಾತ್ ಟೀಮಿಗೆ ಪ್ಲೇಯರ್ಸ್ ಏರ್ಲ ಮಲ್ಪಾಯರು ಒಂಜಿ ಟೀಮ್ ಸಟ್ ಮಲ್ಪಾರ ಪಂಡ ಆತು ಎಂಕ್ಲೆ ಬಂಡ ಯಾನು 11 ವರ್ಷ ಏತು 14 ವರ್ಷ ಉಂಡು 15 ವರ್ಷ 2011 ಯಾನು ದೋಸ್ತಿ ಆತ ಯಾರನ್ನ ಇತ್ತಲ ಒಟ್ಟಿಗೆ ಉಪ್ಪ ನಾವ ಒವ್ವೇ ಫೈನಾನ್ಸಲ್ಲಿ ಆಡು ಒಯ್ಟೆ ಆಡು ಒಂಜಿ ಎಲ್ಪು ಎತ್ತನ ಬಂಡ ಸಂತು ಜಪ್ಪದ ಏರೆಗೆ ಕುಡ್ಲದ ಏತೇ ಮಲ್ಲ ಪ್ಲೇಯರ್ ಆಡು ಏತೇ ಜನಗಳು ಆಡು ಒಂಜಿ ಟೀಮ್ ಸಟ್ ಮಲ್ ಬರೀತಾನೆ ಆರೆಗೆ ಫಸ್ಟ್ ಕಾಲ್ ಓಪುಂಡಿ ಹೆಂಗೆ ಒಂಜಿ ಸಟ್ ಮಲ್ತು ಬರಲ್ಲ ಅಂತ ಏತೋ ಓನರ್ಸ್ ನಗಲು ಅಂತಾರೆ ಅನ್ನದಾದ ಸ್ಪೆಷಲ್ ಆರು ಬಂಡ ಒಂಜಿ ಕುಡ್ಲಡೆ ಒಂಜಿ ಸ್ಪೆಷಲ್ ಆರೆ ಅಂದೆ ಮಾತಕ್ಲು ಅವು ಜನಕ್ಕಲು ದೀತಿನ ಮೋಕೆ ಯಾರನ್ನ ಇತ್ತು ಅಂಚದು ಆಯನ್ ಬುಡ್ದು ಅಲ್ಲ ಪಾಯರ್ ಯಾನಿತ್ತಲ್ಲಿ ಎತ್ತಂಡಲ್ಲ ಏನ್ ಬಂತೆ ಸಂತುಲ್ ಎತ್ತಂಡ ಬರ್ರ ಪೂಜೆ ಹೊಂಟೆ ಅಂಚದು ಹೊರ ನೇರ್ಪಾರು ಇವು 5 ಜನ ಪೋಯ್ ಅಂಚ ಪಕ್ಕ ಮಲ್ಪಾರು ಸರಿ ಮಲ್ಪಾರು ಅಂಚದು ಶೇ ಈ ರೀತಿ ಪನ್ನಗ ಅಂತುಲೆ ಎಂಕ್ ಸತ್ಯ ಪನ್ಪುಂಡು ಈತ ನಾಲೆಜ್ ಇಜ್ಜಿ ಅಂಡರ್ ಕ್ರಿಕೆಟ್ ದ ನಿಕಲ್ನ ಇಂಚಾವು ಕಲ್ಚರ್ ಉಂಡು ಕಮ್ಯುನಿಟಿ ನೀರು ಪನ್ನಗ ಎಂಕ್ ಒಂದೊಂಜಿ ಮಲ್ಲ ಇಂಟರ್ನ್ಯಾಷನಲ್ ಆ 3 ವರ್ಷ ಅಪ್ಪಾಗ ಎಂಕ್ಲು ಟಾಪರ್ ಆದಿತ್ತ 3 ವರ್ಷ ಈ ಸರ್ತಿ ಎಂಕ್ಲು ಟ್ರೋಫಿ ಹಾಕ್ದಿಜಿ ಅಪ್ಪಗದ ಎಂಕ್ಲು ಉಂಡತೆ ಕಂಟಿನ್ಯೂ ಆ ಟೀಮ್ ದೀದ್ ಎಂಕ್ಲು ಕುಡ್ಲದ ಓ ಸೀಸನ್ ಇತ್ತಂಡು ಐಟಿ ಎಂಕ್ಲು ಟಾಪರ್ ಆದಿತ್ತ ಎಂಕ್ಲೆನ್ಸ್ ದೇವಂಡ ಏರ್ಲ ಇಜ್ಜಿ ಜನಕಲು ಅಪ್ಪಾಗ ಕೃಷ್ಣ ಬ್ರೋಡ್ ಗೊಬ್ಬಿನದು ಉಂಡತ್ತೆ ಏರೆಗ್ಲ ಬರ್ಚಿ ಅವಾಗ ಅನೀಫ್ ಇತ್ತೆ ಎಂಕ್ಲು 12th ಮಾಡೋದು ಆಯ ಸ್ಪಿರಿಟ್ ವರ್ಪ್ ಏನಾರು ಆಯ್ಬೋದು ಗ್ರೌಂಡ್ ಕಿಸ್ ಕೊಡ್ತೆ ಐಕ್ ಪಿಚ್ಚಿಗೆ ಬೋದು ವಿನ್ ಆಯ್ನ ಜೋಸುಡು ಬೋದು ಫೈನಲ್ ಎಂಟ್ರ್ ಆಯ್ನ ಇಟ್ಟು ಕಿಸ್ ಕೊಡ್ತೆ ಈತ್ನ ಊಟ ಎಂಟ್ರ ಒಂದು ಟೀಮು ಅವಳು ಐಟ್ ಆ ಪಂಡ ಆ ಗ್ರೌಂಡ್ ಒಂಜಿ ಲಕ್ ಬೋರ್ಡ್ ಅನ್ಪೇರು ಲಕ್ಕಿ ಜೀವಂಡ ಅವಳು ಏತವ್ ಸರ್ತಿ ಆತೇನೆ ಅಪ್ಪಾಗ ಎಂಕ್ಲು ಅವಳು ಒಂಜಿ ಟೂರ್ನಮೆಂಟ್ ಒಯ್ದೀನಿ ಫೈನಲ್ ಇದು ರನ್ನರ್ಸ್ ಆತೇನೆ ಇತ್ತ ಪನ್ಪುನು ಲೋಕಲ್ ಪನ್ಪುನು ಮ್ಯಾಂಗ್ಳೂರು ಟೀಮ್ ಪನ್ಪುನು ಫೈನಲ್ ತಿಕ್ಕಿನಾಗ ಲೋಕಲ್ ಪ್ಲೇಯರ್ಸ್ ನಕ್ಲು ಮ್ಯಾಂಗ್ಳೂರ್ನ ಸೋಪಾಯರು ಅವೇ ಇಂಚ ಗೊಬ್ಬನಾಗ ಪೋಡಿಗೆ ಹಾಪನು ಪನ್ಪೇರು ದಾದ ಗೊತ್ತಾವು ಲೋಕಲ್ ದಕ್ಕಲ್ ದೇವಂಡ ಅಕ್ಲಿಗೆ ಇಂಚ ದಿಕ್ನಾಗ ಸೋಪಾಯರು ಈತ ಎಂಕ್ಲು ಫೈನಲ್ ಫೈನಲ್ ಯಂಗ್ ಫ್ರೆಂಡ್ಸ್ ಆಡು ಟಾರ್ಬೋಸ್ ಆಡು ಮಾತಮಿಟ್ಟು ತುಲೆ ಈತ ಮುರನಿ ಕಾರ್ಕಾಲ್ ಆಡ ಎಂಕ್ಲಿಗೆ ಎಂಕ್ಲನೆ ತುಲೆ ಎಂಕ್ಲು ಊರುವಾಡು ಅಪ್ಪಾಗ ರೆಡ್ ವಿಂಗ್ಸ್ ಎದುರು ಸೋತ ರೆಡ್ ಓವರ್ದ ಮ್ಯಾಚ್ ಆತಿತ್ತಿನ ಒಂಜಿ ಓವರ್ಡು 14 ಮಾನಾಗ ಎಂಕ್ಲನ ಬೌಲರ್ ಕೊಡಿ ಅವು ಎಂಕ್ಲನ ಬ್ಯಾಟ್ಲಾಗೆ ಈತ ಲೋಕಲ್ದ ಎದುರು ಅವೇ ಎಂಕ್ಲು ನೆಕ್ಸ್ಟ್ ಲೋಕಲ್ದ ಎದುರು ಜಮನ್ದ ಎದುರು ಸೋತದ 35 ದೈಜಿ ಏತ ಸರ್ತಿ ಎಂಕ್ಲು ಬೊಕ್ಕದ ಮ್ಯಾಚ್ ಆದಿತ್ತಂಡು ಯಾನಪ್ಪಾಗ ದುಬೈ ಹಿಡಿತೆ ಅಪ್ಪಾಗ ಹಿಂದೆತ್ತ ಎದುರು ಸೋತ ನಮ್ಮ ಕುತ್ತಾರ್ದ ಎದುರು ಟೈ ಅದು ಸೂಪರ್ ಓವರ್ಡು ಟೈ ಅದು ಆಕಲು ವಿನ್ ಆಗ್ತೀನಿ ಅಂಚದು ಸೂಪರ್ ಓವರ್ ಟೈ ಅದು ಮೂಜಿ ಬಲ್ದ ಅದು ವಿನ್ ಆಯ್ನ ಆಕಲು ಅಂದೆ ಅಂಚದು ಲೋಕಲ್ ಪನ್ಪೇರು ಪ್ಲೇಯರ್ಸ್ ಒಂಜಿ ದೇವಂಡ ಆಯ್ ಲೋಕಲ್ ಎಡ್ಡೆ ಗೊಬ್ಬುಂಡ ಕೇನರು ಆಯ್ ಲೋಕಲ್ದ ಎಡ್ಡೆ ಪ್ಲೇಯರ್ ಅಂಚಂಡ ಆಯ್ ಎಡ್ಡೆ ಗೊಬ್ಬರೇನೆ ಇಜ್ಜ ಬರಿಯ ಲೋಕಲ್ ಈತ ಎಡ್ಡೆ ಗೊಬ್ಬನ ಆಯ್ ಮಲ್ಲ ಪ್ಲೇಯರ್ ಅಪ್ಪೇಂದ ಅಂಚ ಆಯ್ನ ಊರ್ದ ಇಟ್ಟು ಅತ್ತು ಬೇತ ಇಟ್ಟೆ ಗೊಬ್ಬು ಎತ್ತೋ ಜನಗಳು ಲೋಕಲ್ ಇಟ್ಟೆ ಗೊಬ್ಬರು ಎಡ್ಡೆ ಪ್ಲೇಯರ್ಸ್ ನಕಲು ಹಿಂದೆಡು ಬರ್ರಾಗೆ ಅಂಚೇರಿ ಮ್ಯಾಂಗ್ಳೂರ್ದಾಗ ಬಂಡ ನೆರ್ರೆಡೆ ಅಂಚೆ ಹಿಂದೆಡು ಅಂಡ ರಗಾಲೇಜಿ ಬಂದು ಮಣಿಪಂದಗಳು ಅಂಚಿನ ದುಡ್ಡು ಜಾಸ್ತಿ ಹೋಯ್ತು ತಿಕ್ಕೊಂಡು ಈತ ಲೋಕಲ್ ಡೇಟ್ ಗೊಬ್ಬುಂಡ ಒಂಜಿ ಎಡ್ಡೆ ಪ್ಲೇಯರ್ ಅನ್ನ ಆಯ್ಕೆ ಗೋರ್ಪೇರು ಅಂಚ ಐಟದಲ್ಲ ಹಿಂದಿಚ್ಚಿ ಎಂಕಲ್ನ ಹಿಂದೆಡ್ಡ ಅಂಡ ಮಾತಾಗ್ಲೆ ಒಂಚಿ ಟೀಮ್ ಡೇಟ್ ಅಂಚದು ಈತ ಇಡೇ ಉರುವ ಗ್ರೌಂಡ್ ಉಂಡು ಆ ಗ್ರೌಂಡ್ ದಾದ ಸ್ಪೆಷಾಲಿಟಿ ಇದೇ ಖುಷಿ ಆಪಣ ಅಲ್ಪ ಗೊಬ್ಬರ ಊರುವ ಬಂಡ ಮಾತಾಗ್ಲಿಗ್ಲ ಒಂಜಿ ಎಲ್ಲೆ ಜೋಗ್ಲಿಗ್ಲ ಒಂಜಿ ಗೊಬ್ಬರ ಅಂದು ಪುನಃ ಊರುವ ಗ್ರೌಂಡ್ ಊರುವ ಕಾಶಿಂದ ಬನ್ಪೇರು ಆಯ್ತು ಕಾಶಿಂದ ಊರುವ ಕಾಶಿಂದ ಬನ್ಪೇರು ಆ ಗ್ರೌಂಡ್
ಅಂಚೆ ಉಪ್ಪುನಾಗ ಮಾತಾಗ್ಲಿಕ್ಲ ಎಂಕ್ಲಿಗ್ಲ ಒಂಜಿ ಚಾನ್ಸ್ ಕೊರ್ಲಿ ಎಂಕ್ಲ ಗೊಬ್ಬ ಏತೋ ಟೂರ್ನಮೆಂಟ್ ಇತ್ತ ಪನ್ಪುನು ಎಂಕ್ಲು ಇತ್ತ ಮ್ಯಾಚ್ ಇದ ಬನ್ಯ ಟೂರ್ನಮೆಂಟ್ ಮಲ್ಪೆರೆ ಏತೋ ಕಷ್ಟ ಉಂಟು ಒರಿ ಐತೆ ಗಲಾಟೆ ಮಲ್ಪೆರೆ ಅಂದ್ ಮಲ್ಪೆ ಆಯ್ಗೆ ದಾದಂದು ಪಿದ್ದ ಕುಲ್ದಿನ ಆಯ್ಗೆ ದಾದಂದು ಗೊತ್ತಿಜ್ಜಿ ಬ್ಯಾಡ್ ಕಮೆಂಟ್ಲ ಪನ್ಪೆ ಅಂಪೇರ್ ಒಂಜಿ ಮಿಸ್ಟೇಕ್ ಹಾಕೊಂಡ್ರು ಐಟ್ಲ ಅಂಪೇರ್ಗ್ಲ ನೆರ್ಪುನಕ್ಲುಲ್ಲೇರು ಪಿದೇ ಉಂತದು ಒಂಜಿ ಟೂರ್ನಮೆಂಟ್ಗ್ಲ ನೆರ್ಪುನಕ್ಲುಲ್ಲೇರು ಟೂರ್ನಮೆಂಟ್ ಮಲ್ಪೆರೆ ಒಂಜಿ ಟೀಮ್ ದಾಕ್ಲು ಮಲ್ತು ತೂವಡು ಅವಾಗ ಗೊತ್ತಾಪುಂಡು ಎಂಚ ಆಪುಂಡು ಎಂಚ ಮಲ್ಪೊಡು ಒಂಜಿ ಟೂರ್ನಮೆಂಟ್ ನಡಪರೆ ಆತು ಕಷ್ಟ ಉಂಟು ಮಾತ ಇನ್ನು ಮಲ್ತದು ಪಿಚ್ ಮಲ್ತದು ಮಾತ ಟೀಮ್ನಲ್ಲಿ ಎತ್ತದು ಗೊಬ್ಬರ ಬಂಡ ಒಂಜಿ ಪರ್ಮಿಷನ್ ಎತ್ತದು ಮಾತ ಹಿಂದೆತ್ತ ಪಿರವು ಪೋದು ಒಂಜಿ ಟೂರ್ನಮೆಂಟ್ ಮಲ್ಪರೆ ಆತು ಸ್ಲಬೀಜ್ ಏತೋ ಐತೆ ಶ್ರಮ ತಂದುಲ್ಲೇರು ಒಂಜಿ ಮ್ಯಾಚ್ ಮಲ್ಪೆರೆ ಏತೋ ದಿನದ ಶ್ರಮ ಪನ್ಪುಜ ನಮ್ಮ ಐತೆ ಒಂಜಿ ಗೊಬ್ಬರ ಒಂಜಿ ಗೊಬ್ಬವಡು ಆಯೋಜಕರ ಇಂದು ಮಲ್ಪೇರು ಅಂಚಿನ ಇಂದು ಒಪ್ಪುನು ಅಂಚಿನ ಒಪ್ಪುನಾಗ ಏರ ಬತ್ತದು ಒರಿಯೇ ಇನ್ನು ಮಲ್ಪದೆ ಪೋಯೆ ಲಾಸ್ಟ್ ಟೈಮ್ ಒಂಜಿ ದೇರ್ಲಾಟೆ ಸೌವಾರ್ದ ಟೂರ್ನಮೆಂಟ್ ಆಂಡ್ ದೇಪಂಡ ಅಕಲು ಆರ್ಗನೈಸರ್ ಇನ್ನು ಮಲ್ದಿತ್ತೇರು 6 ಲೈನ್ ಕಂಪೌಂಡುಗು ದೇಪಂಡ ರಡ್ಡ್ ಕಂಪೌಂಡ್ ಅವಳು ಕಂಪೌಂಡ್ ಒರಿಯೇ ಕುಲ್ದು 6 ಫಿಲ್ಟರ್ ಲಾಗ್ನಾಗ ಕ್ಯಾಚ್ ಬರ್ತದಿನ ಎದುರು ಕಂಪೌಂಡ್ ಕುಲ್ದಿನ ಆಯ್ತಾ ವಿಷಯ ಮ್ಯಾಚ್ ಉಂತುದು ಮನದಾನಿ ಮಲ್ಪನಾಗ ಹಾಕ್ಲಿ ಏತೋ ಲಕ್ಷ ಖರ್ಚಾತನು ದಯಪಂಡ ಸಪೋರ್ಟರ್ಸ್ನಾಕ್ಲು ಸಪೋರ್ಟ್ ಮಲ್ಪರ್ಚಿ ಪನ್ಪುಂಚಿ ಏನು ದಯಪಂಡ ಒಂಜಿ ಬಾಲ್ ಆಜಾವ ಎರುಪು ದಯಪಂಡ 4 ಬೋಮ್ನ ಬಾಲ್ನ ಪದ್ದುಂಡ ಅಡೆಗೆ ಉಲೇಗಾಯ್ಬಾರ್ದು ಚರ ಆಪುನ ಏರೆಗೆ ಪಬ್ಲಿಕ್ ಒಂಜಿ ಕ್ಯಾಚ್ ಹೊತ್ತಿನೆಟ್ಟು ಇಂದ ಅನ್ನಂದು ದಯಪಂಡ ಆತು ಇತ್ತ ಜನಕ್ಲು ಬರ್ಪೇರು ಊರೋಡು ಮ್ಯಾಚ್ ಚೆನ್ನಾಗಿ ಉಂಡತ್ತು ಮಲ್ಲ ಟೀಮದ ಮ್ಯಾಚ್ ಚೆನ್ನಾಗ ಫುಲ್ ಕ್ರೌಡ್ ಉಪ್ಪುನು ಕ್ರೌಡ್ ಬಂಡ ಈರೆಗೆ ಟಾರ್ಪಲ್ಸ್ದ ಮ್ಯಾಚ್ ಅಂಡ್ ಟೂರ್ನಮೆಂಟ್ ಮಲ್ತೇರು ಅಪ್ಪಾಗ ಒಂಚೂರು ಕಾರ್ ಪಾಡ್ರೆ ಜನಿಚಿ ಅಂಚಿನ ಟೂರ್ನಮೆಂಟ್ ಮಲ್ತದೇರು ಊರುವಾಡು ಆತ ಫೆಸಿಲಿಟಿ ಅದು ಮಲ್ತಿನ ಟಾರ್ಪಲ್ಸ್ ದಕ್ಲು ಟೂರ್ನಮೆಂಟ್ ಆಯ್ತ ಒಕ್ಕ ಆಯ್ತ ದುಂಬು ಮಲ್ತಿನ ಬಂಡ ರಿಲಯನ್ಸ್ ದಕ್ಲು ಜಪ್ ಹಾಕ್ಲು ಅವು ಇತ್ತೆ ಈರು ಉರುವಾಡು ಗೊಬ್ಬರ ಪೋನಾಗ ಊರುವಾಡು ಎಂಕ್ಲು ಪನ್ಪುನ ಸ್ಟೆಪ್ ಬೈ ಸ್ಟೆಪ್ ಕೊಡ್ತೇರು ದುಂಬ ಅವಲೊಂಜಿ ಹಿಂದೆ ಇತ್ತನು ಆಯ್ತು ಆಮೇಲೆ ಎಂಕಲ್ ಪನ್ಪುನ ಇತ್ತ ಸ್ಟೆಪ್ ಕೊಡ್ತೇವೆ ಅಪ್ಪಾಗ ಒಂಜಿ ಕಂಪೌಂಡ್ ಖಾಲಿ ಇತ್ತೇನೆ ಇತ್ತಂಡ ಒಂಜಿ ಪೆಸಲ್ ಅದು ಕುಲ್ಲೆರ ಮಾತ ಕೊಡ್ತೇರೆ ಆಗ್ಲಿ ಅವಳು ಮುಕ್ಕಲು ಕುಲ್ನಾಗ ಬೌಂಡ್ರಿ ಲೈನ್ ತೀರ್ತೋಪುನು ಐಕ್ ತಾಗಂಡ 4 ಇತ್ತ ಯಾನ್ ಇಂಚ ಕುಲ್ದತೆ ಐಟೆಕ್ ಇಂದು ಕಾರ್ದಿ ಇದುಪ್ಪೇರು ಮಿತ್ತದ ಸ್ಟೆಪ್ ಬಂಡ ಫೀಲ್ಡಿಂಗ್ ಮಲ್ಪನಾಗ ಆಯ್ನ ಫೀಲ್ಡರ್ಸ್ ಕಾರ್ ತಾಗಂಡಲ್ಲ ದಾದ ಏನು ಮಲ್ಪೇರು ಅಂದ ಆಪುಚಿ ದಾಯಬಂಡ ಕ್ರೌಡ್ ಆತಿಂದ ಉಪ್ಪುಂಡು ಯಾವಣ್ಣ ಒಂಜಿ ಟೂರ್ನಮೆಂಟ್ ಕ್ಯಾಚ್ ಬರ್ತದು ಒಂಜಿ ಟೀಮ್ನು ಡಿಸ್ಕ್ವಾಲಿಫೈ ಮಲ್ತಾರ ದಯಪಂಡ ಅಕ್ಲ ತಂಜರು ಮುಕ್ಲ ತಂಜರು ಆರ್ಗನೈಸರ್ ಅವು ಪಂಡ ಏತ್ತು ಬಾಲ್ಡ್ ಏತ್ತು ಆವಡಿತ್ತುಂಡು ಅಂಚ ಇದ ಇಂದು ಲೈನ್ ಅಂಡ ಏತ ಉಲೆ ಇದು ಕೈಬಾರ್ದು ಕ್ಯಾಚ್ ಹೋಗ್ತದೆ ದಯಪಂಡ ಫೀಲ್ಡರ್ದು ಫೀಲ್ಡರ್ನ ಕ್ಯಾಚ್ ಬಾಲ್ ಇಜ್ಜಿ ಅಂಚಿನ ಇಂದ ಆತಂಡು ದಯಪಂಡ ఆయన ಒಂಜಿ ಕ್ಯಾಚ್ ಇಡು ಒಂಜಿ ಟೀಮ್ಲ పోండు ಆರ್ಗನೈಸರ್ಗ್ಲ ಮಸ್ತ್ ಖರ್ಚಾಂಡು ದಯಪಂಡ ಮನದಾನಿ ಅಂಪೇರ್ ನಕ್ಲಿಗೆ ಬೇತೆ ಕೊರೋಡು ಲೈವ್ ದಾಕ್ಲಿಗೆ ಬೇತೆ ಕೊರೋಡು ಲೈಟಿಂಗ್ಸ್ ವಾಡ್ ನಾಡ ಬೇತೆನೆ ಮಲ್ಪೋಡು ಇರ್ಲಿ ಏತು ಯಾಪಂಡ ಏತು ಖರ್ಚಾವು ದಯಪಂಡ ಸಪೋರ್ಟರ್ಸ್ ನಕ್ಲು ಮ್ಯಾಚ್ ಮಲ್ಪನಕ್ಲಿಗ್ಲ ಸಪೋರ್ಟ್ ಮಲ್ಪೋಡು ದಯಪಂಡ ಒರಿಯಾಗ ದಾದಂದು ಗೊತ್ತಿಜ್ಜಿ ಕೆಲವು ಜನ 6 ಲೈನ್ ಉಂತದ್ದು ಕ್ಯಾಚ್ ಅಂಡಲ್ಲ 6 ಕೊರಪನಕ್ಲು ಒಲ್ಲೇರು ಅಂಚಿನ ಮಾತ ಉಂಡು ದಾದಂದು ವಿಷಯ ಗೊತ್ತೋಜಿ ಹಾಪುಂಡು ಲಾಸ್ಟ್ ಟೈಮು ಆಕ್ಟ್ರೋಸ್ ಪ್ರೀಮಿಯರ್ ಲೀಗ್ ಎಂಕ್ಲೆಗ್ಲ ಆಕ್ಟ್ರೋಸ್ ಟೂರ್ನಮೆಂಟ್ ಇತ್ತನು ಎಂಕ್ಲೆಗ್ಲ ರಿಲಯನ್ಸ್ ಕಾಟಿವಲ್ಲಾಗ ಆತನು ರಾಜೇಶ ರಟ್ಟ ದಿನ ಬಾಲ್ನು ಅಕ್ಲು ಅಪ್ಪಗ ಲೈವ್ ದಾಕ್ಲು ಇಜ್ಜಂದು ಲೈವ್ ಪಂಡ ಐಟ್ ತಿಕ್ದಿಚ್ಚಿ ಮುಕ್ಕಲು ಪನ್ಯಾರು ಮುಕ್ಕಲ್ನ ಸೈಡ್ ಏಬೋತೀನಿ 4 ಒಂದು ಪನ್ಯಾರು ಐಟ್ ಎಂಕ್ಲೆಗೆ ಗೊತ್ತಿಜ್ಜಿ ಎಂಕ್ಲು ಪಂಡ ಸರ್ಕಲ್ದೊಲೆ ಅಪ್ಪಗ ಪವರ್ ಪ್ಲೇಡ್ ರಡ್ ಜನ ಬಿದ್ದೆ ದಯಪಂಡ ಆ ರಟ್ಟ ದಿನ ಕಾರ್ ದೊಂಕುದೇನ ಇಜ್ಜ ಎಂಕ್ಲ ತೂತಿಚ್ಚಿ ದಯಪಂಡ ಲಾಂಗ್ ಉಡುಪುನು ಅಕ್ಕಲು ಪನ್ಯಾರು 4 ಒಂದು ಅಂಚ ಆರ್ಗನೈಸರ್ ಬರ್ತದೆ ರಡ್ ಅನ್ನು ಕೊರಿಯಾರು ಐತ ಬೋಕ ಅಕಲ್ಲ ಚರೆ ಮಲ್ತೇರು ಆರ್ಗನೈಸರ್ಲ ಏನು ಮಲ್ತೇರು ಒಂಜಿ ಪಾತೆರ ಅಂಚಿಂಚ ಅಂಡ ಅಕಲ್ಲ ಎಂದಾರು ಪಾತೆರ ಎಂದಾರು ದಯಪಂಡ ಅವೇ ಎಂಕ್ಲು ಪನ್ಪುನು ಇತ್ತ ಒಂಜಿ ಲೈನ್ ಅಂಪೇರ್ ಅದು ಉಂತನಂಡ ಆಯಕೊರ್ನ ಡಿಸಿಷನ್ಗ್ಲ ಮುಕ್ಕಲು ಬದ್ದ ಅದು ಜರ್ ಎಂಕಲ್ನ ಟೀಮ್ ಆವಡು ಒವ್ವೇ ಟೀಮ್ ಆವಡು ದಯಪಂಡ ಆಯೋಗರ ಪನ್ನ ಐತೆ ಧರ್ಮಗೀತ ಲೈವ್ ಉಪ್ನಾಗ ಪನ್ನೆರ ಅಪ್ಪಜಿ ಲೈವ್ ತೋಜಿ ಪೌಂಡು ಏತೋ ಸರ್ತಿ ಲೈವ್ ಇಜ್ಜಂದಿನ ಅಪಗ ಲೈವೇ ಇಜ್ಜಂದು ಇತ್ತೆ 2017
ಅವಾಗ ಬತ್ತಿನ ಲೈವ್ 18 ಅವಾಗ ಲೈವ್ ಇಜ್ಜಿ ಇತ್ತೆ ಮಸ್ತ್ ಲೈವ್ ಉಂಡು ಅವಾಗ ಬೆದ್ರ ಮೀಡಿದ ಅಪ್ಪಾಗ ಫಸ್ಟ್ ಸ್ಟಾರ್ಟಿಂಗ್ 3-5 ಮೊಬೈಲ್ ಮಲ್ತೀನಿ ಅಪ್ಪಾಗ ಯಾನ್ ತೂಯಿನ ಮಟ್ಟಗ SVS ಗ್ರೌಂಡ್ ಮೊಬೈಲ್ ಲೈವ್ ಮಲ್ತದೀನಿ ಇರ್ಫಾನ್ ಅಂಚ ಇಂಗಿತ್ತು ಪೂರಾ ಪುಣು ಅದೇ ಒಂಜಿ ಅಂಡ್ರಮ್ ಕ್ರಿಕೆಟ್ ಸೂಪರ್ ಡಿಸಿಷನ್ ಕೊರ್ರನೆ ಇಂದಾಪುಂಡು ದಯಪಂಡ ಇತ್ತದಿಂದೆಟ್ ಡಿಸಿಷನ್ ಆಯಗು ಕೊರಂಡ ಇಂಬೆಗ್ ಪೇವರ್ ಮಲ್ಪೇರು ಪನ್ಪೇರು ಇಂಬೆಗ್ ಕೊರಂಡ ಆಯಗ್ ಪೇವರ್ ಅಂದ್ ಪನ್ಪೇರು ಎಂಕುಲು ಇತ್ತ ಲೈವ್ ತೂಪ ಮೊಬೈಲ್ ಐಡಿಯಾ ಅಂದ್ ಪನ್ಪ ಅವಳು ಬೋದು ಬನ್ನಾಗ ಅಕ್ಲೆ ಟಿವಿ ತೋಜಿ ಬನ್ನಾಗ ಅಕ್ಲೆ ಫಿರ ಹೋಗ್ಪೇರು ವೈಡ್ ಆತು ದಯಪಂಡ ಮೊಬೈಲ್ ಟಿವಿ ಏತೋ ಫರ್ಕ್ ಆಪುಂಡು ಕರೆಕ್ಟ್ ಜೂಮಿಂಗ್ ದತ್ತದು ತೋಜ್ಬೋಯರು ಇತ್ತೆ ಪೂರ ಕರೆಕ್ಟ್ ಉಂಡಾ ಕರೆಕ್ಟ್ ಉಂಡು ಕ್ರಿಕೆಟ್ ಅಂಡ್ರ ಆಪುಂಡು ಗಲಾಟ ಒಂದು ದುಂಬುದಾತು ಇಂದಿಜ್ಜಿ ಟೆಕ್ನಾಲಜಿ ಪೂರ ಉಂಡಾ ಇತ್ತುಂಡು ಮಾತ ಏತು ಎನ್ಮ ಕ್ಯಾಮರಾ ದೀದು ಗೊಬ್ಬಾದೇರ್ ಓ ಪಂಡ ಆತ್ ಇತ್ತೆ ಆತ್ ಕ್ರೇಜ್ ಅಂಡ್ರ ಕ್ರೇಜ್ ಅತೆ ಎನ್ಮ ಕ್ಯಾಮರಾ ಪಂಡ ಎಂಚಿನೇ ಪಂಡ ಎನ್ಮ ಕ್ಯಾಮರಾಡು ಅವಲ ತಂದೆ ಏತೋ ಜನ ಲೈವ್ ಉಪ್ಪೇರು ಮೊಬೈಲ್ ಮಾತ ಟಿವಿ ಮಾತ ತೂವೊಂದು ಅವತ್ತಂದೆ ಕ್ರೌಡು ದಿಂಜಿದುಪ್ಪುಂಡು ಅವನ್ನೆ ಟಾರ್ವೋಸ್ದ ಮ್ಯಾಚ್ ಅವಾಗ ಏತೋ ಲೈವ್ ಸಬ್ಸ್ಕ್ರೈಬ್ ಇಂದಾದಿತ್ತೇರು ಲೈವ್ ತೂವೊಂದಿತ್ತಾರೆ ವ್ಯೂವರ್ಸು ಐಟ್ ಎಂಕ್ಲೆಗ್ಲ ಟಾರ್ವೋಸ್ಗೆ ಸೆಮಿಫೈನಲ್ ಅವು ಮ್ಯಾಚ್ ಭಾರಿ ಕ್ರೇಜಿ ಮಾತ ಆತ್ ಜನಕ್ಲು ಇತ್ತೇರಿ ಕಾರ್ವಾಡ ಇಜ್ಜಿ ಒಂಜಿ ಗ್ರೌಂಡ್ ಬಲಿಪರ ಉಲೈ ಪೋಯರ ಎಂಕ್ಲಿಗೆ ಬ್ಯಾಟಿಂಗ್ ಮಲ್ಪೆರ ಬರ್ರ ಜಾಗಿಚ್ಚಿ ಎಂಕ್ಲು ನಡಗೋಟ್ಲ ಫುಲ್ಲು ಗ್ರೌಂಡ್ಲ ಫುಲ್ ಆದಿತ್ತು ಅದೇ ಅಂಚ ಇದು ಇರೋರಿ ಏರಂಡ ಯಂಗ್ ನೆಕ್ ಅಂಡ್ರಮ್ ಕ್ರಿಕೆಟ್ ಬರ್ರೆ ಇತ್ತಿನ ಇವ್ರಿ ಉಲ್ಲೆ ಅನ್ಬಂಡ್ ಆಗಿರ್ದಾದ ಅಡ್ವೈಸ್ ಕೊರ್ಪರ್ ನೆತ್ತ ಬಂಡ ಇತ್ತವರಿಯನ ಪ್ಲೇ ಉಪ್ಪುಂಡು ಆಯ್ ಮಲ್ಲ ಟೀಮ್ ಒಪ್ಪನಾಗ ನರ್ವಸ್ ಅದು ಎಂಕ್ಲು ಸ್ಟಾರ್ಟಿಂಗ್ ಬಂದಾಗ ಎಂಕ್ಲು ನಗುಲು ಎಡ್ಲ ಇಂದಪ್ಪ ನರ್ವಸ್ ಅದು ಇಪ್ಪ ದಾದ ಮಲ್ಪುಂಡು ದಾದ ಕೆಲವು ಹೊರ ದಾದ ಹೋತಂಡೆ ರಡ್ಡು ಬಾಲ್ಡು ಒಂಜಾನಾಗ ಎಂಕ್ಲುನ ತರೆಟ್ ಉಪ್ಪುಂಡ ನೆಕ್ಸ್ಟ್ ಬ್ಯಾಟ್ಸ್ಮನ್ ಔಟ್ ಆಂಡ ಇತ್ತು ಔಟ್ ಆಂಡ ನೆಕ್ಸ್ಟ್ ಬ್ಯಾಟ್ಸ್ಮನ್ ದಾದ ಮಲ್ಪಿ ಅಂಚೆ ಒಪ್ಪುಂಡು ಆಮೇಲೆ ಎನ್ನ ತರೆಗೆ ಬಾಡೋರ್ಚ ಅಂದ ಅಂಚೆ ಒಪ್ಪು ಅಂಚಿನ ಮಾತು ಒಪ್ಪುಂಡು ಸೊ ಅಕ್ಲೆಗ್ ದಾದ ಪನ್ಪರಿ ಅಂಚಿನ ಅಕ್ಲೆಗ್ ಬಂಡ ಅಕ್ಲು ಮಲ್ಲ ಟೀಮಡು ಗೊಬ್ಬರ ಚಾನ್ಸ್ ತಿಕ್ಕಂಡ ಕುಲ್ಲರಿಂದ ಬಂದು ಇನ್ನು ಮಲ್ಪರ್ಸಿ ದಯಪಂಡ ಒಂಜಿ ಮ್ಯಾಚಿಗೆ ಪಾಡುವೇರು ಒಂಜಿ ಮ್ಯಾಚಿಗೆ ಕುಲ್ಲಾಯರು ದಯಪಂಡ ಆ ಮೂಮೆಂಟ್ ಪೊಸಿಷನ್ ತೂದು ಕುಲ್ಲಾಯರು ಇತ್ತೆ ಒರಿಯನೇ ಕಂಟಿನ್ಯೂ ಗೊಬ್ಬರ ಎಂದು ಪನ್ನೇರ ಅಭಿಷ್ ಆಕಲ್ನ ಒಂಜಿ ಟೂರ್ನಮೆಂಟ್ಗೆ ಇಂದ ಅದು ದೆಪ್ಪೇರು ಗೊತ್ತಾಂಡೆ ಇತ್ತೆ ಎಂಕ್ಲಿಗೆ ಬೌಲರ್ ಕಮ್ಮಿ ಇತ್ತನಂಡ ಅವಳು ನೆಲತ ಬೌಲರ್ ಇತ್ತು ನೆಲತ ಬೌಲರ್ನೇ ಇನ್ನು ಮಲ್ಪೇರು ಕಟ್ರು ಇತ್ತನ ಕಟ್ರು ಯೂಸ್ ಮಲ್ಪೇರು ಜಾಸ್ತಿ ಕಟ್ರು ಬಾಡ್ರ ಬಹುಜಿ ಜಾಸ್ತಿ ಕಟ್ರು ಬಾಡ್ನ ಉಂಡ ನಮ್ಮ 30 ಮಾತ್ರ ಅವು 30 ವರ್ಲ್ಡ್ ಕಪ್ ಒಂದು ಬಂದ್ಪೇರು ಎಫ್ಸಿದಾಗಲ 41 ವರ್ಷ ಗೊಬ್ಬಾದೇರು ಹಾಕಲು ಸ್ವಲ್ಪ ಮಾಡೋಲಿ ಐಟ್ ಕಟ್ರು ಕೆಲವು ಜನ ಮುಖ ರೋಲರ್ ಸರ್ನ ರೂಲ್ಸ್ ಲೋಪುಂಡು ಉರುವಾಡು ಮಾತಮೇಟು ಬಿಡ್ಪೇರು ಉರುವಾಡು ಬಿಡ್ಪುಜೇರು ದಕ್ಕ್ಯಾರೆ ಏತೋ ಜನಗಳು ಬಂದ್ರು ಏನು ಕರೆಕ್ಟ್ ಬಾಡುವತ್ತ ಹೌದಾನೆ ಅವು ರೂಲ್ಸ್ ಆರ್ಡನೇ ನೋಡತ್ತಂದ ಎಂಕ್ಲೆಗ್ಲ ಬನ್ನೇರ ಅಪ್ಪಜಿ ದಾಯಿಗೆ ಅವು ಬುಡುಪುಜೇರು ದಾಯಿಗೆ ಮಲ್ಪ ಅಂಡ ಆತ ಎಕ್ಸ್ಪ್ಲೇನ್ ಮಲ್ಪೇರು ಆಂಡಲ ಜನಕ್ಲೆಗ್ ದಾದ ಅಂತ ಗೊತ್ತಾಪುಚಿ ಆರು ದಾದಾಯಿಗೆ ಬುಡುಪುಜೇರು ದಯವಂಡ ಕೆಲವು ಜನ ಮಿತ್ತರು ದಕ್ಪೇರು ಕೆಲವು ಜನ ಬಾಲ್ ದುಂಬು ಪಾಡೊಂದಿದ್ನ ಬುಡುಪುಜೇರು ದಯವಂಡ ಒಂಜಿ ಆ್ಯಕ್ಷನ್ ಚೇಂಜ್ ಮಲ್ಪೇರು ಅಂಚೆ ಅದು ಹೊರ ಕ್ಲೀನ್ ಮಾಡುವೆ ನೆಕ್ಸ್ಟ್ ಆರು ತೂಜಿಂಡ ನೆಕ್ಸ್ಟ್ ಆಯನ ಬೇತನೆ ದಕ್ಕ ಇದು ಅಂಡ್ರಮುಡೆ ದಕ್ಕುನ ಎಂಚೈತೆ ಓರಮ್ಮುಡೆ ಇಂಚ ದಕ್ಕಂಡ ದಕ್ಕುನು ಅಂಡ್ರಮುಡೆ ಇಂಚ ದಕ್ಕ ಅಂಡ್ರಮುಡೆ ಪಂಡ ಕೆಲವು ಜನ ಉಲ್ಲೇರಿ ಎಂಕ್ಲು ಅಂಡ ಯಾನ ದಕ್ಕುನ ಅದು ಎಂಕ್ಲು ಕಟ್ರು ಪಾಡ್ನು ಕೆಲವು ಜನ ಉಲ್ಲೇರಿ ಐಟ್ಲ ಕ್ಲಿಯರ್ ಆದ ಪಾಡ್ನಕ್ಲು ಉಲ್ಲೇರಿ ಕೈ ಬೆಂಡ್ ಬೆಂಡಿಡು ಬತ್ತಂಡ ಬೆಂಡಿಡೇ ಪಾಡ್ರು ಪೇರು ಇಂದು ಬೆಂಡಿಡು ಬತ್ತದ ಸೀದಾ ಮಲ್ಪೇರಿಚಿ ಅಂಚ ಇಂಚ ತಿರ್ತು ಐತೆ ಪನ್ಪ ದುಂಬು ಅರ್ಪಣ ಇತ್ತಾರೆ ಕೆಲವು ಬಾಲ್ ಮುಟ್ಟದ ಇತ್ತು ದಕ್ಕ್ಯಾರ ಇಜ್ಜಿಂದ ಅಪಗ ದಕ್ಕೊಂದಿತ್ತೆ ಎಂಚ ಮಾತ ಉಳ್ಳೇರು ದಕ್ವೇರು ಇನ್ನು ಮಲ್ಪೇರು ಅವಳು ನಮ್ಮ ಉರುವಾಡು ಅಂಚಿನ ರೂಲ್ಸ್ ಉಂಟು ದಕ್ಕ್ಯಾರ ಇಜ್ಜಿ ಇದಕ್ಕೆ ಕಿಲೋಮೀಟ್ರ್ ಎಂಚೆಲ್ಲ ಬಾಲ್ ಬಾಡ್ರ ಬಿಡ್ಪೇರು ಎಂಚ ಬಂಡ ಎಂಕ್ಲು ಉಂತು ಮಿತ್ರ ದಕ್ಕ್ಯಾರಿಜ್ಜಿ ಲಗೋರಿಗೆ ಹೋಗ್ಬಿಲಕ ಎನ್ನ ಲಾಸ್ಟ್ ಟೈಮ್ ಎನ್ನ ಟೂರ್ನಮೆಂಟ್ಗೆ ಬರ್ತಂಡೆ ಒಂಜಿ ವಿಡಿಯೋ ಅಂಚೆ ದಕ್ಕಿರಂಡ ಯಾವನ್ನೇ ಕುಕ್ಕದ ಗೊಬ್ಬು ಇಜ್ಜಿ ಲಗೋರಿಗೆ ಹೋಗ್ಬೇರೆ ಇಜ್ಜಿ ಅಂಚೆ ಅದು ಯಾವನ್ನೇ ಅಂಚೆ ಇಜ್ಜಿ ದಕ್ಕೆರೆ ಎಂಚಂಡು ಆವು ಹಾಕ್ಲಿಕ್ಕೆ ಬಾಡೋಲಿ ಪಂಡ ಒಂಜೊಂಜಿ ಟೂರ್ನಮೆಂಟ್ ಆರ್ಗನೈಸರ್ ನಮಿತ್ತು ಡಿಪೆಂಡ್ ಆರ್ಗನೈಸರ್ ಇತ್ತೆ ಸರ್ ಪಂಡ ಆಪುಂಡು
ಟೂರ್ನಮೆಂಟ್ ಎಂಕ್ಲೆಗ್ ಇಂಚ ಬಾಲ್ ಬಾಡ್ರೆ ಅಕ್ಲೆ ಉಂಡು ಇತ್ತೆ ಪಂಡ ಲೋಕಲ್ ಕೆಲವು ಜನಗಳು ಉಳ್ಳೇರು ಬಾಲ್ ಅಕಲ್ನ ಬಾಲ್ ಉರುವಾಡ ಆಪುಜಿ ದಾಪಂಡ ಅಕಲ್ನ ತರ ಎಂಕಲ್ನ ಟೀಮ್ ಗೊಬ್ಬರ ಆಪುಜಿ ಅಂಡ ಎಂಕ್ಲೆಗೆ ಕ್ಲಿಯರ್ ಆದ ಬಾಲ್ ಪಾಡ್ನ ಅಕ್ಲು ಬೋಡು ಒಂಜಿ ಟೂರ್ನಮೆಂಟ್ಗೆ ಬೋಡ ಅದಾಯನ ತರ್ಪ ಅದು ಎಂಕಲ್ನ ಗೊಬ್ಬಂಡ ಬೊಕ ಕುಡ್ಲ ಗೊಬ್ಬೆ ಬಂದು ಲೋಕಲ್ ಗೊಬ್ಬರ ಕೊಡ್ಬುಜಾರಿ ಇತ್ತೆ ಅಂಚಿನ ಆತನ ಪರಿಸ್ಥಿತಿ ಕುಡ್ಲ ಅಡೆಗೆ ಚೇಂಜ್ ಆತಂಡ್ರಿ ಎಂಕಲ್ನ ವಿಷಯ ಬಂಡ ಇತ್ತೆ ಲೋಕಲ್ ತಕ್ಲೆಗೆ ಮ್ಯಾಂಗ್ಳೂರ್ದ ಫುಲ್ ಫೈನಲ್ ಸೋಫೇರ್ ಹಾಕೊಂಡು ಅವೇ ಹಾಕ್ಲಿಕ್ಕೆ ಚಾಲಕಿ ಒಂಚೂರು ದುಂಬು ಬರ್ತದೆ ಅವೇ ಕುಡ್ಲದ ಫುಲ್ ಗೊಬ್ಬುಂಡ ಕುಡ್ಲದ ಈಗಿಲ್ಲ ಟೀಮಿಂದ ಹಾಕೊಂಡು ಮೊರಾನಿ ಒಂಜಿ ನಮೋ ಟೂರ್ನಮೆಂಟ್ ಲೋಕಲ್ ಈಗಲ್ ದಾದ್ರಿಜಿ ಒಂಜಿ ಕುಡ್ಲದ ಟೀಮ್ ಇಜ್ಜಿ ವಿನ್ನತಿ ನಾವು ಲೋಕಲ್ ಓಡೆ ಬೋಂಡ ಪಂಡು ಕುಡ್ಲ ಟೀಮ್ ಗೋರಿ ಸೋತುಂಡು ಯಂಗ್ ಫ್ರೆಂಡ್ಸ್ ಸೋತುಂಡು ಎಣ್ಣಮ್ ಸೋತುಂಡು ಟಾರ್ಬೋ ಸೋತುಂಡು ಕೋಡಿಗೆಲ್ಲ ಸೋತುಂಡು ಮಾತ ಸೋಪೈನರು ಲೋಕಲ್ ದಕ್ಕಲು ಅವೇ ಮುಕ್ಕಲು ಏನು ಲೋಕಲ್ ದಕ್ಲೆಗೆ ಮ್ಯಾಂಗ್ಳೂರು ಫುಲ್ ಲೋಕಲ್ ಫುಲ್ ಬಂದಾಗ ಮುಕ್ಕಲು ಐಟು ಗೊಬ್ಬನಾಗ ಎಂಕಲ್ನ ಟೀಮ್ ಹಿಡ್ದು ಜಾಸ್ತಿ ಹಾಕಲ್ನ ಸ್ಟ್ರಾಂಗ್ ಅದು ಯಾಪಂಡ ತೂಯರ ಬಂಡ ಇತ್ತದ ಕುಡ್ಲದ ಟೀಮ್ ಹಿಡು ಇತ್ತೆ ಟಾರ್ಬೋಸ್ ಬಲಿಷ್ಠ ಬಂದ್ಪೇರು ಸ್ಟ್ರಾಂಗ್ ಅದು ಆಲ್ಮೋಸ್ಟ್ ಟಾರ್ಬೋಸ್ ಸ್ಟ್ರಾಂಗೇ ದುಂಬು ಎಂಟ್ರೆನ್ಸ್ ಇತ್ತಂಡು ಅಂಚನೆ ಇತ್ತೆ ಟಾರ್ಬೋಸ್ ಉಂಡು ಐದು ಇತ್ತೆ ಅನ್ಪುಣು ಅವು ಇತ್ತೆ ಎಂಕಲ್ ಬಂಡ ಟಾರ್ಬೋಸ್ ಏರ್ ಬಂಡಲ ಅವು ಟೀಮ್ ಅಂದ್ಗೇನು ಬೇರೆ ಅಂಚ ದಾಯಪಂಡ ಪೋಯಿನ ವರ್ಷ ದಾದಲ ಇಜ್ಜಿ ಟಾರ್ಬೋಸ್ ಆತ್ ಸ್ಟ್ರಾಂಗ್ ಇತ್ತನಲ್ಲ ಟೀಮ್ ದಾದಲ ಇಜ್ಜಿ ಕ್ರಿಕೆಟರ್ ಲಕ್ಕ ಬೋಡು ಒಂಜಿ ನೇಟ್ ಏತೋ ಸರ್ತಿ ಈ ಸರ್ತಿ ಅಂಡದಾನೆ ಲೋಕಲ್ದ ಎದುರು ಟಾರ್ಬೋಸ್ಲ ಸೋತನು ಎಂಟ್ರೆನ್ಸ್ಲ ಸೋತನು ಗೋರಿಲ ಸೋತನು ಕಟ್ಟೆಲ್ಲ ಸೋತನು ಓಡೆ ಬೋಂಡು ಲೋಕಲ್ದಾಗ ಎಂದು ಕುಡ್ಲದ ಟೀಮ್ ಅವು ಪಂಡ ಕುಡ್ಲದಕ್ಲ ಒಂಜಿ ದಾಯ ಪಂಡ ಈ ತಮ್ಮಂಟು ಕಟ್ಟದ ನಮ್ಮ ಐತೆದ್ರು ದಾಯ ಗೊಬ್ಬಡು ಒಂದು ಹಿಂದೆ ತಾಂಡ ಒಂಜಿ ಫೈನಲ್ ಬರಲಿ ತಾಂದ ಅಕ್ಲನ ಒಂಜಿ ಆಸೆ ಕದಂಡೆ ಐಕಾದು ಲೋಕಲ್ ಕುಡ್ಲ ಮಲ್ತದೇನು ಟೀಮ್ ಅಂಚಿನ ಮಾತೆಯಿಂದ ಅದಿತ್ತು ನಿತ್ತೆ ಮ್ಯಾಚ್ ಮಲ್ಪನ ಐಕ್ಲ ಲಾಸ್ ಬಂಡ ದಯ ಬಂಡ್ಲಿ ಕುಡ್ಲದ 14 ಟೀಮ್ ತಿಕ್ಕುಚಿ ಲೋಕಲ್ ಅಂಡ 14 ತಿಕ್ಕಂಡಲ ಮುಲ್ಪ ಎನ್ಮ ಎಂಚಲ ಮಲ್ಪೋಲಿ ಏಲ ಅಂಡ ಏಲಿ ಒಂಜಿ ಓವಂಡ ಲೋಕಲ್ ಕುಡ್ಲದ ಫುಲ್ ತಿಕ್ಕುಂಡು ಅಂಚಾದ ಅದೇ ಶೇ ಏತ್ ಕತೆ ಉಂಡು ಈಡ ಏತ್ ಕತೆ ಉಂಡು ಅಂಡ್ರಮ್ ಕ್ರಿಕೆಟ್ ಏತ್ ಕತೆ ಉಂಡು ಅದೇ ಅಂಚ ಊರದೊಂಜಿ ಅಂಡ್ರಮ್ ಕ್ರಿಕೆಟ್ ದ ಪನ್ಪುನು ಇತ್ತೆ ರೀಸೆಂಟ್ಲಿ ನಾನು ಬೇಕು ರಿಲೀಸ್ ಲಾಪುನದು ಒಂಜಿ ಪಿಕ್ಚರ್ ಅಂಡ್ರಮ್ ಕ್ರಿಕೆಟ್ ದ ಐತಲ್ಲ ಪಂಡ್ರೆಂಡ ಒಂದು ಏತೋ ಪ್ಲೇಯರ್ಸ್ ನಕ್ಲು ಉಳ್ಳೇರಿ ಅಂಕಲ್ ಅಂದಕ್ಕೆ ಅಂಡ್ರಾಮಡು ಐತ ಬಗ್ಗೆ ಬಂದು ಎಂಚಾಂಡು ಹೊರಕ್ ಒಂಜಿ ಪಿಕ್ಚರ್ ತಕ್ಕಲ ಇಂಕ್ಲೆನ್ ದೆತ್ತೋನೆ ದಕ್ಲೆಗ್ ಬಂಡ ಅಂಡ್ರಾಮದ ಆತ್ ಕ್ರೇಜಿ ಪಿಕ್ಚರ್ ದಕ್ಲೆಗ್ಲ ಬತ್ತನ್ರಿ ಎಂಕ್ಲೆಗ್ ಎಮ್ಮೆ ಅಂದ ಬಂಡಲಿ ಒಂಜಿ ಬಂಡ ಅಂಡ್ರಾಮ್ ಆತ್ ಕ್ರೇಜಿ ಅದು పోతుండు ಕುಡ್ಲಾಡ್ಲ ಅಂತಂಡು ಇತ್ತೆ ಸೌದಿಡ್ಲ ಓರಮ್ಗೆ ಬಂದುಲ್ಲೇರು ಜುಬೇಲ್ ರಿಯಾದ್ ದುಬೈ ಅಂಚ ಮಾತಾ ಎಂದಟ್ಟು ಅಂಡ್ರಾಮ್ ಇತ್ತೆ ಕ್ರೇಜ್ ಉಂಡು ಗಜಾನನ ಕ್ರಿಕೆಟರ್ಸ್ ಒಂಜಿ ಮೂವಿ ಅವು ಅಂಡ್ರಮ್ ಕ್ರಿಕೆಟ್ ದ ನೇಮ್ ಇತ್ತದ ಒಂಜಿ ಮೂವಿ ಆಯ್ತಾ ಇಲ್ಲ ಉಳ್ಳರತ್ತೆ ಮೂವಿ ಯಾನ್ ಪೋತಿಜಿ ಲೈವ್ ಎಂಕ ಕಾಲ್ ಬೈದಿತ್ತಂಡೆ ಯಾನ್ ಪೋತಿಜಿ ಶೇ ಇರ್ದಾದಿ ಅವನು ಮೇರ್ ಎಂಗಲ್ಲೇ ಗೊತ್ತೊಂದಿ ನಾವು ನಮ್ಮ ಭಾಗ್ಯ ಒಂಜಿ ಬರ್ರೆ ಏರು ಲೆತ್ತಾರೆ ಯಾವನ್ಯ ಮೈಕದೆದ್ರು ಎಂಚ ಪಾತೆರ್ನು ಒಂದು ಇತ್ತ ಕುಲ್ದ ಇಂಚ ಎಂಚಂದ ಪಾತೇರಿ ಆಕ್ಚುಲಿ ಗೊತ್ತುಂಡೆ 3/4 ಗಂಟೆ ಪಾತೇರಿ ಯಾರು ಅವೆಲ್ಲ ಮಸ್ತ್ ಜನಪನಾಗ ಮೈಕ್ ಇಡೆ ಬಣ್ಣಗ ಒಂಜಿ ದಾದನ ಉಲೈಡು ಪಾತ್ರ ಅಂದಾಪುಂಡು ಪಿದೈ ಕಟ್ಟುವಾರ್ದು ಪುಂಡು ಉಲೈಡು ಐಕ ಇರು ಪಿಕ್ಚರ್ ಬೋತಿಜರ್ ಈ ನವೇ ಪ್ರಾಬ್ಲಮ್ ಉಂಡು ಅಂಡ್ ಇಟ್ ಮಸ್ತ್ ಅಂಡರ್ಆರ್ಮ್ ಕ್ರಿಕೆಟರ್ಸ್ ನಗಲ್ ಬರೋ ಒಂಜಿ ನಮ್ಮ ಗೋರಿದೆ ಪನ್ಯ ಕರ್ನ ಅಪ್ಪ ಎಂಕಲ್ನಲ್ಲಿ ಎತ್ತಂದು ಬರ್ತದೆ ಎನ್ನ ಸ್ಟಾರ್ಟಿಂಗ್ ಆಗ್ಲಿ ಒಂಜಿ ಪ್ಲೇಯರ್ ಬೋರ್ಡ್ ಒಣ್ಣಗ ಕರ್ನ ಎಲ್ಲ ಎತ್ತಂದು ಇತ್ತೆ ಏನ ಎತ್ತೋ ಎಪಿಸೋಡ್ ಬರೋಂದುಂಡು ಒಂಜಿ ಸಾಂಗ್ ದ ಮತ್ತ ಅಪಗ ಒಂಜಿ ಲೈಫ್ ಅವು ರೈಸ್ದು ಕರ್ನೆ ಅಂಚಿನ ಅಕಲ್ ಬರೋ ಒಳ್ಳೆರು ಮೂವಿ ಮೂವಿ ಒಳ್ಳೆ ಕಾಕ್ಲೇನ್ ಪುರ ಒಂಜಿ ಮೂವಿ ತೂಪುನ ಭಾಗ್ಯ ತಿಕ್ಕೊಂಡು ಜನಕ್ಲೇಗ್ ಆಕಲ್ನ ಇದು ಅಲ್ಲಿ ಏರು ಕರ್ನೆಲ ಯಾಸಿರಿ ಆಚಿ ಆಕಲ್ನ ಒಂಜಿ ಕಾಮಿಡಿ ಮಲ್ತಂದು ಪೇರು ಕರೆಕ್ಟ್ ತೂಗ ಅವಿಟ್ಟು ತೂಗ ಗಜಾನನ ಕ್ರಿಕೆಟರ್ ಎಂಚ ಉಂಡು ಒಂದು ಈ ರೀತಿ ಪನ್ಲೆ ಈರ್ನ ಇತ್ತೆ ಫ್ಯಾಮಿಲಿ ಈರ್ನ ಸಪೋರ್ಟ್ ಅಪ್ಪ ಉಂಡು ಒಂದು ಬಂಡೇರಿ ಇತ್ತೆ ಎಂಚ ಆಗ್ಲ ತೂಪೇರಿ ಅಪ್ಪಗ ಎಂಕಲ್ನ ಇಲ್ಲಡು ಪನ್ಯ ಬೆಟ್ಟಿಗೆ ಯಾನ್ ಅಪ್ಪಗ ಪೋಕ್ರಿ ಕ್ರಿಕೆಟಿಗೆ ಎನ್ನ ಬುಡ್ರೆಗೆ ಒಂದಿಚ್ಚಿ
బరపును బ్యాగ్ను స్టెప్ ఉలైపోపుజి బ్యాగ్ నడే దక్కును పోపును వలిపుని లేకుంటే బయ్యకు బుడుపుజి ఇருந்து ఎగ్జామ్ ఇత్తన ఓదులో అందు ಎಂಕ್ಲು ಹೋಗೋದು ಎಂಕ್ಲು ಗ್ರೌಂಡ್ ಅಂಚ ಓರ ಎಂಕ್ಲು ಇಲ್ಲಡು ಯಾನ್ ಪೆಟ್ಟು ತಿನ್ನಿಲಕ ಏರ್ಲ ತಿಂದುಪ್ಪ ದಾಯ್ ಹಾತು ಇಂದು ಮಲ್ತಂದಿತ್ತೆ ಉಪರ್ದ ಸ್ಕೂಲ್ ಪೋಪನ ಇಂಟ್ರೆಸ್ಟ್ ಇಜ್ಜಿ ಯಾಪನ್ ಏತೋ ಇಂದಗಿ ಎಂಕ್ ಇನ್ ಮಲ್ತದು ಅಪಗ ಸ್ಕೂಲುಡು ಯಾನು ಟೀಚರ್ ನಾಕ್ಲು ಏನ ಪಿದೈಗುಲ್ಲು ಅದಿನಲ್ಲ ಉಂಟು ಉಲೈಗುಲ್ ನೀರ್ದು ಜಾಸ್ತಿ ಪಿದೈಗುಲ್ದು ಅಂಚ ಸ್ಕೂಲ್ ಓಪನ್ ಇಂದಿಚ್ಚಿ ಅಪ್ಪಗ ಎಂಕ್ಲು ಯಾನ್ ಎಲ್ಲಿ ಓಪನ್ ಆಗನೆ ಎಂಕ್ ಇಂದಿಚ್ಚಿ ಎನ್ನ ಆಂಟಿ ಅಪ್ಪಗ ಎತ್ತೊಂದು ಓಪನ್ ಸ್ಕೂಲ್ ಪೋಲ ಅಂದ್ ಯಾನ್ ಪೋಂದಿಚ್ಚಿ ಡಾಮರ್ದ ಇಂದೆಟ್ಟು ಒಯ್ತೊಂದು పోతినಲ್ಲ ಉಂಟು ಅಪ್ಪಗ ಸ್ಕೂಲ್ ಎಲ್ಲಿಡೆ ಪಂಡ ಅಪ್ಪಗ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಯಾನ್ ಸ್ಕೂಲ್ పోవచ్చు ಒಯ್ತೊಂದು ಓಪನ್ ಆ ಬುಲಿಪೇಟಿಗೆ ಅಪ್ಪಗ ದಾದ ಬ್ಯಾಗ್ ಲಿಜ್ಜಿ ಅಪ್ಪಗ ಎಂಕ್ಲು ನಪ್ಪನೆ ಎಂಕ್ಲು ಒಂಜಿ ಮೀಟರ್ ಎಲ್ಲಿಯ ಫ್ಯಾಮಿಲಿ ಮದಿಮೆ ಆಯ ಆಂಟಿ ನಕ್ಲು ಇತ್ತಾರೆ ಅಪ್ಪಗ ರೀಸೆಂಟ್ ಯಾವುದು ಎನ್ನ ಆಂಟಿ ಮದಿಮೆ ಎನ್ನ ಅಮ್ಮನ ಮೆಗ್ಗಿ ಅಕ್ಲೆಗ್ಲ ಆಸೆ ಪುಂಡು ಅಂಚಿನ ಪರಿಸ್ಥಿತಿ ಎಂಕ್ಲು ಆಂಡಲ ಎಂಕ್ಲುನ ಆತು ಇಲ್ಲದಕ್ಲು ತೂತೇರು ಐಟ್ಲ ಸಪೋರ್ಟ್ ಮಲ್ತೊಂದಿತ್ತೇರು ಇಲ್ಲದಕ್ಲೆ ಪನ್ನೆರ ಇಜ್ಜಿ ಆಕಳು ಸಪೋರ್ಟ್ ಕೊರ್ನೇಟ್ ಯಾನ್ ಈತ್ ಇಂದು ಇದೆ ಇಡಮುಟ ಮಾತ ಇಂದು ಪ್ಲೇಯರ್ಸ್ ನಾಗಲು ಅಂಡ್ರಮ್ ಸಪೋರ್ಟರ್ಸ್ ನಾಗಲು ಮಿತ್ತು ಯಾನ್ ಈತ್ ಬೈದಿನಿ ಇಲ್ಲದಾಕಲ್ನಲ ಬೇರ್ನಾಗ ಆಯ್ತು ಅದೇ ಇತ್ತೆ ಇರಗೆ ಏಪಲ ಇಂಚ ಪಂತಿಚ್ಚಿರ ಏತ್ ಸಮಯ ಗೊಬ್ಬ ಮರೆ ಅವು ಬಡ್ಚಿ ಇರು ವರ್ಕ್ ಮಲ್ತೊಂದಲ್ಲಾರ ಬೇತೆ ಜಾಬ್ ಇತ್ತೆ ಯಾನ್ ಪೈಂಟಿಂಗ್ ಪೋಂದಿತ್ತೆ ಇತ್ತೆ ಪೋವಂದು ಏತೋ ಟೈಮ್ ಅಂಡು ಪಂಡ ಎಂಕ್ ಇಂದು ಮ್ಯಾಚ್ ಕಂಟಿನ್ಯೂ ವಾರ ಮ್ಯಾಚ್ ಅಂಕಲ್ಗೆ ಏನರು ಎಂಚಿನ ಮರೆ ಗೋಡ ಅವಲಿತ್ತೆ ಇನಿ ಮುಲ್ಪುಲ್ಲೆ ಅಂತ ದೇಪಂಡ ಏನ್ ಲಾಸ್ಟ್ ಟೈಮ್ ದುಬೈಗೆ ಪೋತಿನ ಬೈಯಾಗ ಮುಲ್ಪ ಗೊಬ್ಬದು ರಾತ್ರಿ ಅವಳು ಬೋದು ಗೊಬ್ಬದು ಆತನ ಕಾಂಟಿ ದುಬೈ ಹಾ ತಾದೇ ದಯಪಂಡ ಅಪ್ಪಗ ಯಾನ್ ಟಾರ್ಪಸ್ ದೈಟ್ ಗೊಬ್ಬಿನೇಕೆ ಎಂಕ್ಲ ಜಾಕಿಗೆ ಎಂಕ್ ದುಬೈಗೆ ವಿಸಾ ಬೈದೆ ಪಾಡ್ದೇರು ಗೊಬ್ಬರೆ ಎಂಕಲು ರೇಪಂಡ ಎಂಕ್ಲನ ಟೀಮ್ ಕೊಡ್ತಿಜ್ಜಿ ಏಮನ್ನೆ ಯಾನ್ ಎಲ್ಲೆಗಿಜ್ಜಿ ಎಂಕ್ಲನ ಟೀಮ್ ಎಲ್ಲೆಗಿತೀನಿ ದುಂಬುದನಿ ಎಂಕ್ ಐಟು ಗೊಬ್ಬರ ಇತ್ತೀನಿ ನಾನು ಟಾರ್ಪಸ್ ಗೊಬ್ಬಿನೇಗೆ ಏತೋ ಬ್ಯಾಡ್ ಕಮೆಂಟ್ ಬೈದಿನಿ ಈ ದಾಯಿಗೆ ಐಟು ಗೊಬ್ಬಿ ಅಂತ ದಯಪಂಡ ಎಂಕ್ ಆಪನೇಟ್ ಯಾನ ಐಟು ಗೊಬ್ಬೆ ಎಂಕ್ ಒಂಜಿ ಮ್ಯಾಚ್ ಗೊಬ್ಬರ ಯಾವನ್ಯ ಏನು ಒಂಜಿ ಮ್ಯಾಚ್ ದಿಕ್ಕು ಎಂಕ್ ಬಂದ ಬಯ್ಯ ಏನಾಗ ಫ್ಲೈಟ್ 8 ಗಂಟೆಗೆ 6 ಗಂಟೆಗೆ ಎಂಕ್ಲು ಏರ್ಪಾಡು ಹೋಗ್ಬೋದು ಆ ಮ್ಯಾಚ್ ನಮ್ಮ ಗೋರಿದತ್ರ ಸೋತ ಆತ ಸ್ಟ್ರಾಂಗ್ ಇತ್ತಿರದಿಲ್ಲ ಐಟಿ ಎಣ್ಣವರೆಗೂ ಲಾಸ್ಟ್ವರೆಗೂ 14 ರನ್ పోతాం ಏನು ಪನ್ನೊಂದುಲ್ಲೆ ಲಾಸ್ಟ್ ಓವರ್ ಅಂತ ಎಂಕಪ್ಪ ಗೊತ್ತಿಜ್ಜಿ ಇಂದು ಲಾಸ್ಟ್ ಓವರ್ ಯಾನ್ ಪಾಡ್ನೊಂದು ಯಾನ್ ಕುಡೊಂಜಿ ಓವರ್ ಬರ್ರೊಂಡು ಒಂದು ಯಾನ್ ಪನ್ನೊಂದುಲ್ಲ ಇಡ ಮಂಚುಡ ದಯಪಂಡ ಕೆಲವಕ್ಕಲು ಪನ್ಪೇರು ದಯಪಂಡ ಇತ್ತ ಒಂಜಿ ಟೀಮ್ಗೂ ಸಪೋರ್ಟ್ ಅದು ಮಲ್ಪುಜಾರು ಇತ್ತ ಏತೋ ಇಂದು ಮಲ್ತಿನೇಕ ಆಯ್ ಇಂದೇನು ಬಿಡ್ದು ಹೋಯ್ ಇಂದೇನು ಐಕ್ ಬಿಡ್ದು ಹೋಯ್ ಒಂದು ಸಪೋರ್ಟರ್ಸ್ ಇಂದು ಮಲ್ಪುಜಾರು ಇತ್ತ ಯಾನ್ ಪಂಡ ಯಾನ್ ಇತ್ತ ಪಾತ್ರೆ ಎಂಕ್ಲ ಸಪೋರ್ಟ್ ಈದಾಯಿಗ ಅಕ್ಲ ಇತ್ತ ಪಾತಿಯಾರು ಅಂದು ಎನ್ನೆಲ್ಲ ಸಪೋರ್ಟ್ ಇತ್ತಿನ ಇಂದು ಮಲ್ಪೇರು ದಯಪಂಡ ಒಂಜಿ ಪ್ಲೇಯರ್ ಆದಕ್ಕುನಕ್ಲ ನಿಕ್ಲು ಬ್ಯಾಡ್ ಕಮೆಂಟ್ ಮಲ್ಪರ್ಸಿ ದಯಪಂಡ ಅಕ್ಲ ಪರ್ಸ್ನಲ್ ಅದು ಅಕ್ಲು ಬರ್ಪೇರು ಎಂಚಿನ ಪರಿಸ್ಥಿತಿ ಇರ್ಲ ಅಕ್ಲು ಬರ್ಪನ ಒಂಜಿ ಕ್ರಿಕೆಟ್ ಮೈಂಡ್ ಫ್ರೀ ಆಯಾರೆ ಐಟ್ಲ ಪ್ರೆಷರ್ ದೆತ್ತದು ಗೊಬ್ಬುದುಲ ಇಲ್ಲದ ಒಂಜಿ ಸೈಡ್ ದೀದು ಗ್ರೌಂಡ್ ದನೆ ಒಂಜಿ ತರೆಟ್ ದೀದು ಗೊಬ್ಬೇರು ಬೇಲೆ ಮಾತ ಬುರ್ದು ಏತೋ ಸೆಮೀಸ್ ಓಪನ್ ಆಗೊಂಡತ್ತ ಕೆಲವು ಜನ ತೂದುಲಾಗೇನರು ದಾದ ಮಲ್ತೀನಿ ನಿಕ್ಲು ತೂದುಪ್ಪೇರು ಬದ್ದಗೆನ್ನು ದಯಪಂಡ ಎಂಕ್ಲು ಅಕ್ಲನ ಇಂದೆಟ್ಲ ಎಂಕ್ಲು ಟೆನ್ಷನ್ ಇತ್ತಂಡಲ್ಲ ಎಂಕ್ಲು ತೆಲ್ತದೆ ಪಾತೇರು ಅಂಚಿನ ಪರಿಸ್ಥಿತಿ ಇಂದ ದುಪ್ಪು ಕ್ರಿಕೆಟ್ ಕೆಲವರು ಆ ಒಂದಿನಕ್ಲು ಆಯಗೆ ಒರಿಯ ಪ್ಲೇಯರ್ ಇತ್ತಂಡ ಆಯಗೆ ಬ್ಯಾಡ್ ಕಮೆಂಟ್ ಲೈವ್ಡು ಎಂಚಿನೆಲ್ಲ ಪಾಡ್ದೆ ಲಾಸ್ಟ್ ಟೈಮ್ ಎಂಕ್ ದಾದನ ಪಾಡ್ದಿತ್ತೇರು KSPL ಮ್ಯಾಚ್ ಅನ್ನಾಗ ಆಯ ನೆಕ್ಸ್ಟ್ ಗೊಬ್ಬಂಡ ಆಯ ಇಜ್ಜಿಂದು ಅಂಚಿನ ಮಾತ ಎಂಕ್ ಅವು ಯಾನ್ ತೂತಿನ್ಲ ಇಜ್ಜಿ ಎಂಕ್ ಲಾಸ್ಟ್ ಬೊಡದಿ ಎಂಕ್ ತೋಜಿಪೈನ್ ಸ್ಕ್ರೀನ್ ಶಾಟ್ ದೆತ್ತದು ಈರೆಗೆ ದಾದ ಒಯ್ದಿತ್ತು ನಾನು ಹೆಂಗೆ ಆಲ್ ಬಣ್ಣಲ್ಲಿ ಹೆಂಗೆ ಪೋಡಿ ಅಂತ ದಯಪಂಡೆ ಎಂಕ್ ಆ ಒಂದಿನಕ್ಲು ದಾದಲ ಪಾಡುವೇರು ಅಂಚೆ ಏತೋ ಜನಕ್ಕೆ ಎಂಕ್ಲು ಆ ಒಂದಿನಕ್ಲು ಎನ್ನ ಕೈತಲ್ಲ ಇತ್ತೆಲ್ಲ ಉಲ್ಲೇರು ಪಾತೇರ್ದು ಇತ್ತ ಅಂಚಿನ ಕೈಯ ಅಂದ ಕೇಂದೇರು ಅರ್ಸದ ಅಂಚಿನ ಜವನಿ ಎತ್ತಂದು ಬ್ಯಾಡ್ ಕಮೆಂಟ್ ಪಾಡ್ಲಿನಕ್ಲು ಮೋಕೆಡ್ ಎಂಚೆಲ್ಲ ಬರ್ಪೇರು ದಯಪಂಡ ಫಸ್ಟಿಗೆ ಪನ್ಪೇರು ಆಯ್ ಎಂಚಿನ ಮರ ಆಯ್ ಒಂಜಿ ಕೊಂಬು ಇತ್ತಿಲಕ ಆಯ್ ಮಲ್ಲ ಜನತಲಕ ಅಂಚ ಪಂಜಿನಕ್ಲು ಆ್ಯಟಿಟ್ಯೂಡ್ ತೂದು ಮಲ್ಪೇರು ದಾದ ಆಯ್ ಅಂಚಿನ ಎತ್ತಂದು ಬೊಕ್ಕ ತಿರ್ಗುವೇರು ಅಂಚಿನ ಸೊ ಈರ್ ಪನ್ಪುನಿತ ಒರಿ ನಿರ್ಣಯಲ ಬೊಕ್ಕ ಈರ್ನ ಕೈತಲ್ ಬದ್ದ ಕೈ ಚೇಂಜ್ ಆಪಿ ಪನ್ಪುನ ಪನ್ನಿ ಉಂಡ ಎನ್ನ ಎಂಕಿತ್ತ ಬ್ಯಾಡ್ ಕಮೆಂಟ್ ಪಾಡಿನ ಏತೋ ಜನಕ್ಲು ಇಲ್ಲೇರು ಎನ್ನಡಿಗೆ ಎಂದೇರು
ಆಯ್ ಮಲ್ಲ ಹಿಂದೆತ್ತಲಾಗ ಬೊಕ್ಕ ಆಯ್ ಬಂದ್ ಹೆಂಚಿನ ಆಯ್ ಅತ್ಯ ಅಂದ್ ಆಯ್ಗ್ಲ ಎಂಕ್ಲ ಸಿಚುವೇಶನ್ ಅರ್ಥ ಅದು ಬೊಕ್ಕದಾಯ್ತು ಫಸ್ಟಿಗೆ ಅದನ್ನ ಬಾಡ್ವೆ ಇತ್ತ ಏನು ಈರಾಗಿ ಲೈವ್ ಓಲೆ ಮ್ಯಾಚ್ ಪಾಡು ಒಂಜಿ ಯೂಟ್ಯೂಬ್ ಬೆದ್ರ ಮೀಡಿಯಾ ಆಡು ಕುಡ್ಲದ ಮ್ಯಾಚ್ ಅನ್ನೋ ತುಲಿ ಒರಿಯಾಗಿ ದಾದಾಂಡ ಬನ್ಪುನು ಒಂಜಿ ಆಯನ ಟೀಮಿಗೆ ಬನ್ಪುನು ಅಂಚಿನ ಮಾತ ಪರಿಸ್ಥಿತಿ ಉಂಟು. ಅವೇ ನಿಖಲ್ ಎಂಚದ ಪ್ಲೇಯರ್ಸ್ ನಕಲ್ ಯಾನು ಅಂಚಿದ ಪುತ್ತೂರು ಸೈಡ್ NFC ಕುಮ್ರಾಡ್ಗೋ ಬಂದಿತ್ತೆ ಆಮರಕ್ ವರ ಅಂಟೋನಿ ಟೂರ್ನಮೆಂಟ್ ಹಾಕೊಂಡು ವರ್ಷ ಅವು ಪಂಡ 3 ವರ್ಷ ಹಾಕಂಡ ಕಂಟಿನ್ಯೂಸ್ ರೋಲಿಂಗ್ ಟ್ರೋಫಿ ಹಾಕ್ಲೇಗೆ ಎಂಕ್ಲು 2 ವರ್ಷ ಹಾಕದ ಅಪ್ಪಾಗ ಎಂಕ್ಲಿಗೆ ಇತ್ತಿನ ಸಪೋರ್ಟರ್ಸ್ ಇಜ್ಜಿ 3 ವರ್ಷ ಎಂಕ್ಲು ಹಾಕಂಡ ಆ ಟೂರ್ನಮೆಂಟ್ ಬಂದು ಓ ಅಂಚಿನ ಹಿಂದಟ್ಟು ಎಂಕ್ಲು ಓಮದ ಎದುರು ಫಸ್ಟ್ ರೌಂಡ್ ಸೋತ ಸೆಕೆಂಡ್ ರೌಂಡ್ ಅಕ್ಲು 2 ವರ್ಷ ಹಾಕ್ಲು ಬತ್ತೇರು ಎಂಕ್ಲಿಗೆ 1 ವರ್ಷ ಅಕ್ಲು ಅವೇ ಟೀಮ್ ಇತ್ತಿನ ಓಮದ ಎಂಕ್ಲು ಹಾಕ್ಯಾರೆ ಅವು ಇನ್ನು ಅದಿತ್ತಂದ್ರೆ ರೋಲಿಂಗ್ ಟ್ರೋಫಿ ಬಂದದ್ದು ಅಪ್ಪಾಗದ ನೆಕ್ಸ್ಟ್ 2 ವರ್ಷ ಕಂಟಿನ್ಯೂ ಹಾಕಲು ಫೈನಲ್ ಬತ್ತೇರು 3 ವರ್ಷ ಎಂಕ್ಲು ಫೈನಲ್ ಬತ್ತ ಎಂಕ್ಲಿಗೆ ಹಾಕ್ಲೇ ತಿಕ್ಕಿನ ಅಪ್ಪಾಗ ಅವೇ ಇಂದು ಓಮದ ಹೋದ ಈತಿನ ಟೀಮದ ಸಪೋರ್ಟರ್ಸ್ ನಕ್ಲು ತಿರ್ಗದ ಎಂಕ್ಲಿಗೆ ಉಂತೇರು ದಯವಂಡ ಆ ಟೂರ್ನಮೆಂಟ್ ಉಂತಾರ ಜನಕ್ಕಳು ಓಡೋದು ಅಂಚ ಪೊಟ್ರಸಿ ಆ ಟೂರ್ನಮೆಂಟ್ ಅಪ್ಪಾಗ ಏನ್ ದೋಪುನು ಎಂಕ್ಲಿಗೆ ಈತ ಸಪೋರ್ಟರ್ಸ್ ಇಜ್ಜಿ ಅಪ್ಪಾಗ ಎಂಕ್ಲಿಗೆ ಸಪೋರ್ಟರ್ಸ್ ಹೋಲ್ತಾವತ್ತಿನ ಅವು ಪನ್ಪುನು ಒಂಜಿ ಟೂರ್ನಮೆಂಟ್ದ ಆತ್ ಕ್ರೇಜಿ ಅದೊಪ್ಪುಂಡು ಅಂಡ್ರಮ್ ಪ್ಲೇಯರ್ಸ್ ನಕ್ಲೆಗ್ಲ ಹಿಂದೆಟ್ ಅಕ್ಲು ಆತ್ ಹಿಂದೆಟ್ ಎಂಕ್ಲಿಗೆ ಸಪೋರ್ಟ್ ಮಲ್ತೇರು ಅಂಡಲ್ಲ ನಮ್ಮ ವಿನ್ನಯ ಆ ವಿನ್ನಾದಿತ್ತಂಡ ಅಕ್ಲು 3 ವರ್ಷ ವಿನ್ನ ಇಲ್ಲಕ ಅಂಚ ಇತ್ತೆ ಇಂದು ಬ್ಯಾಡ್ ಕಮೆಂಟ್ಸ್ ಬರೋ ನಿಖಲ್ ಎಂಚದ ತೊನ್ನೋರು ಪ್ಲೇಯರ್ಸ್ ಉಲೈಡ್ ಡಿಸ್ಕಷನ್ ಆಪುಂಡ ಮಲ್ಪನ ಮಲ್ತಂದು ಎಂಕ್ಲು ಅವನದು ಆಯ್ ನೇರ ದಾದ ಮಲ್ಪರ ಆಪುಜಿ ಎಂಕ್ಲು ಅವನ ಎಂಕ್ಲಿಗೆ ಏರ್ಲೆ ಗೊತ್ತುಜಿ ದಯಪಂಡ ಇತ್ತವರಿ ಅಕೌಂಟ್ ಮಲ್ದೋಪೆ ಫೇಕ್ ಅಕೌಂಟ್ ಆಯ್ ಇಂಬೇಗ ಬಂದಾಗ ಇವ ನಮ್ಮಗ ಅಂಚ ಬನ್ಪೆ ಅಕ್ಲಾಕ್ಲು ಎಂಕ್ಲಿಗೆ ಒರಿ ಐತೆ ದಾಯಿಗೆ ಆಯ್ಗೆ ಬನ್ಪ ಒಂದು ಸಪೋರ್ಟ್ ಮಲ್ತಂಡ ಆಯ್ ದಾಯಿಗೆ ನೆರಪ ಒಂದು ಐತೆ ಸಪೋರ್ಟರ್ಸ್ ಫ್ಯಾನ್ಸ್ ಆಯ್ ಒಂಜಿ ಸಪೋರ್ಟರ್ಸ್ ನಿರ್ಣಯಕ್ಕೆ ಆಯ್ಗೆ ಬಂದಾಗ ಇದಾಯ್ ನೆರಪ ಒಂದು ಆಯ್ ನಮ್ಮಗ ಈಮೆ ನಮ್ಮಗ ನೆರ್ದುಪುನ ಎಂಕ್ಲಿಗೆ ಫ್ಯಾನ್ಸ್ ನಕ್ಲು ಅಕ್ಲಾಕ್ಲು ಗಲಾಟೆ ಮಲ್ಪನ್ ಇತ್ತ ಅಂಚೆ ಆಪನು ದಯಪಂಡ ಎಂಕ್ಲು ಇತ್ತ ಬನ್ನಿ ಇತ್ತ ಕುಡ್ಲದ ಟೀಮು ಪ್ಲೇಯರ್ಸ್ ನಕ್ಲು ಒಂಜಿ ಅದುಲ್ಲೇರು ಗ್ರೌಂಡ್ ದುಲ್ಲೇರು ಮಾತ್ರ ಎಗೆಸ್ಟ್ ಇಲ್ಲನು ರಡ್ಲ ಏರ್ ದಿಕ್ಕನಲ್ಲ ಎಗೆಸ್ಟ್ ಏಮನ್ನೆ ಪೊಪ್ಪಲವಾಡು ಅನ್ಯ ಮೆಗ್ಗನವಾಡು ಎಗೆಸ್ಟ್ ದಿಕ್ಕಿನಕಲು ದುಶ್ಮನ್ ಲಗನಿಷ್ಟ ವಿನ್ ಆದವಾಗ ಏರ್ ವಿನ್ ಆದ ಅವು ಎಂಕ್ಲು ಒಟ್ಟಿಗೆ ಇದೇ ಬತ್ತದವಕ ಇಂದು ಬಂಡ ಮುಕ್ಕಲು ದಾದ ಗೊತ್ತುಂಡೆ ಮ್ಯಾಚ್ ಅನ್ನಗ ಮುಕ್ಕಲು ಎಂಕ್ಲು ಒಂಜ ದುಪ್ಪ ಮುಕ್ಕಲು ಗಲಾಟ ಮಲ್ಪನ ಏರ್ ಸಪೋರ್ಟರ್ಸ್ ನಕ್ಲೆ ಐಟ್ಲ ಪನ್ಯಾರ ಬುಜಿ ಇಂಬೆ ಎನ್ನಮ ಸಪೋರ್ಟ್ ಎಂಕ್ಲೆನ್ಸ್ ಗುಪ್ಪೆ ಆಯ್ನ ಅನ್ಯ ದುಪ್ಪು ಅಕ್ಲ ಗಲಾಟ ಮಲ್ಪರ ನಿಗ್ಲೆ ಬಂಗ ಒಂದು ಪುರಾಣಾಗ ಅದು ಈ ವರ್ಷ ಗೊತ್ತುಂಡತ್ತ ಎಕ್ಸ್ಪೀರಿಯನ್ಸ್ ಅಂಚದು ನನ್ನದೇ ದಾದ ಮಂಡ ಎಂಕ್ಲು ಈತು ಇನ್ನು ಮಲ್ಪತ ಮಾತಾಡ್ ಟೀಮ್ನು ಒಂಜೇ ಇಲಕ ತಗೊಂಡ್ಲಿ ಸಪೋರ್ಟರ್ಸ್ನಾಗ್ಲೆ ಪನ್ಪುನು ಆಯೇಗಿ ನೆರ್ಪುನು ಆಯ್ನ ಇಲ್ಲದಾಗ್ಲೇ ನೆರ್ಪುನು ಅಂಚಿನ ಇನ್ನು ಮಲ್ಪನೆ ಬರ್ಚಿ ಏತೇ ಮಲ್ಲ ಪ್ಲೇಯರ್ ಅದು ಪಡು ಮಲ್ಲ ಪ್ಲೇಯರ್ನ ಬಂದು ಮೆಲ್ಲ ಒಂದು ಇದು ಬರ್ಚಿ ಎಲ್ಲೇ ಪ್ಲೇಯರ್ಸ್ನ ಈಗಲ ಚಾನ್ಸ್ ಕೊಟ್ಲಿ ಆಯ್ಲ ದುಂಬು ಬರೋಡು ಒಂದು ಎಂಕ್ಲು ಪನ್ಪುನು ಏತೋ ಜನಕ್ಲು ಉಳ್ಳೇರು ಎಂಕ್ಳುದಾಗ ಏನು ವೇರು ದಯವಂಡ ಎಂಕ್ಲು ಉಲ್ಲೈಡ್ ಬಂಡ ಆಯ್ ಬನ್ಪೆ ಆಯನ್ ದಯ ಬಾಡಿ ಅಂದು ಅಂಚಿನ ఆయన ఊరదగ్లే పనిపేరు దయగంది ఎంక్ స్టార్టింగ్ జెర్సీ కొరినాಗ ಯಾನು ಎಂಟ್ರೆನ್ಸ್ ಜರ್ಸಿ ಬಾರ್ದು ಒಲ್ಲ ಗೊಬ್ಬರ ಪೋಂದಿಚ್ಚಂದು ಹೊರ ಏನು ಗೊಬ್ಬಿನಾಡದೆ ಬರ್ತದೆ ಏನು ಜರ್ಸಿ ಚಂದ ಉಲ್ಟಾ ಪಟ್ನಾಕಿ ಊರದಾಗ್ಲು ಬಂದೆ ಆಯ್ತು ತಿರ್ಗೊಂದಿರ್ಲಿ ಅಂತ ಜರ್ಸಿ ಬಾರ್ದು ದಯಪಂಡ ಎಂಕ್ಲೇ ಗೊತ್ತು ಪುಂಡು ಎಂಕ್ಲು ತಿರ್ಗದಿಜಿಂದು ದಯಪಂಡ ಅಕ್ಲೆಗೆ ಉಲೈ ಇತ್ತಿನ ಪಿದೈಡು ಮಲ್ತೇರು ಅಂಚಿನ ಮಾತ ಜನಕ್ಲು ತಿಕ್ಕದು ಬೂರ ಒರಿಯೇ ಅಂಚಿನ ಮಾತ ಇದು ನನ್ನದಾದೆ ನಮ್ಮ ಅಂಡ್ರಮ್ ಕ್ರಿಕೆಟ್ದ ಫ್ಯೂಚರ್ದಾದೆ ಏರ್ನ ಫ್ಯೂಚರ್ದಾದೆ ಫ್ಯೂಚರ್ ಬನ್ನಿರೋದಾದ್ರೆ ಇಜ್ಜಿ ಈತ್ ವರ್ಷ ಗೊಬ್ಬುದ ನನ್ನ ಏತ್ ವರ್ಷ ಗೊಬ್ಬರ ಹಾಪುನ ಅದು ಗೊಬ್ಬ ಏನ ಏತ್ ವರ್ಷದ ಪ್ಲಾನ್ ಉಂಡಿತ್ತೆ ಪನ್ನರಾಬಜಿ ದೇವ್ರು ಏತ್ ವರ್ಷ ಊಟ ಕೈಕಾರ್ ಗಟ್ಟಿ ಹೊರದಪ್ಪ 10 ವರ್ಷ ಊಟ ಗೊಬ್ಬ ಅಂಚನೆ ಬೇಲೆ ಆಗಿಲ್ಲ ಅಂಚೆ ಇತ್ತೆ ಆಲ್ರೆಡಿ ಏನದು ಜರ ಬಡ್ಚಿ ನನ್ನ ಯಾವ ಅಂಚ ಸೌದಿಗ್ಲ ಆಫರ್ ಬಂದಿತ್ತಲ್ಲಿ ಅಡೆ ಬೇಲೆದ ಅವನ್ನೇ ತೂಕ ಅಂದು ಪಿರಬಾರ್ದು ಅಂತದೆ ಪಡ ಎಂಕೆ ಏನು ಮುಲ್ಪ ಗುಡ್ಲಾಡ ಗೊಬ್ಬನೇಕೆ ಎಂಕೆ ಬೇತ ಆಫರ್ ಬತ್ತಿತ್ತನು ಬೇತೆ ಗೊಬ್ಬರ ಒಂದು 3 ವರ್ಷ ತುಂಬು ಇಟ್ಲ 3 ಲಕ್ಷ ಬೈದನು ಬೊಕ್ಕದ 5 ಲಕ್ಷಗಳು ಬೈದನು ಬೊಕ್ಕದ ಲಾಸ್ಟ್ ಇಯರ್ ಹಿಂದೆ 10 ಲಕ್ಷಗಳು ಬೈದಿತ್ತು ಆಫರ್ ನಾನು ಇಜ್ಜಿ ಬನ್ನಿ ಯಾವಂಡ ಈತ್ ವರ್ಷ ಅಕ್ಲು ಬಿಡ್ದು ಏರ್ ಬಂದು ಎಂಕ್ಲ ಬಿಡ್ದು ಬಂದು ಐಕ್ ಇಜ್ಜಿ ಯಾವಂಡ ಒರಿಯ ಓನರ್ ಮೂರ್ಖದೇ ಬಣ್ಣಾಗ
ಎಂಕುಲ ಬುಡ್ದು ಕುಡಲ ಮುರ್ಕೊಯ್ ಓನರ್ ಕರೆಕ್ಟ್ ಎಂಕುಲು ಆ ಓನರ್ನ ದೆತ್ತು ಮಿತ್ತು ಬಾಡ್ರದು ಓಡು ಅಂಚಾದ ಸೂಪರ್. ಯಾಪಂಡ ಎನ್ನ ಎಂಕ್ಲೆಗ್ ಈತ್ ಎನ್ನ ಸಪಡ ಮಲ್ತೀನಿ ಸಂತು ಎಂಕ್ಲ ಸಂತು ಆಯೆಗ್ ಆಯೆ ಎಂಕ್ಲು ಏಪ ಬನ್ನಿ ಗೊಬ್ಬರ ಅಪ್ಪ ಎಂಕ್ಲು ಗೊಬ್ಬ ಬಂದು ಗೊರ್ಚು ಬಂಡ ಎಂಕ್ಲು ಮಲ್ಪ ಅಂಚಾದ ಇತ್ತೆ ಅಪ್ಪಗ ಇರಾಗ ನಮ್ಮ ಈ ಒಂದು ನೆಟ್ ಅಂಡ್ರಮ್ ಕ್ರಿಕೆಟ್ ಇಡೆ ಇರಾಗ ಒಂಜಿ ಜೀವನ ತೆಪ್ಪರೆ ಬೊಡಿತಿನ ತಿಕ್ಕುಂಡ ಪಂಡ ಎಂಕ್ಲೆ ಪಂಡ ಎಂಕ್ಲ ಖರ್ಚಿಗೆ ಈತ ಎಂಕ್ಲು ಪಂಡ್ಪುನು ಎಂಕ್ಲು ಈತ ಸೋತಂಡ ಎಂಕ್ಲೆಗ್ ದಾದಲ ಇಚ್ಚಿ ಒರೇ ಏತೋ ಬೇಲೆ ಬುಡ್ದು ಬರ್ಪೆ ಆಯೆಗ್ ಫೋನಾಗ ಪೆಟ್ರೋಲ್ 200 ರೂಪಾಯಿ ಕೊರ್ರೆ ಅಂಚಿಂಚದು ತೂಪೇರು ದೇ ಪಂಡ ಓನರ್ಸ್ನಾಗ್ಲು ಇತ್ತ 10,000 ಗ್ರೌಂಡ್ ಫೀಸ್ ಕಟ್ಟೋದು ಉಪೇರು ಆಕ್ಲು ಪಂಡ್ಪುಂಡ ಆಯದಾದ ಗೊಬ್ಬೆ ಮಾರೆ ಆಯ ಬತ್ತೆ ಸೋಪ ಏನು ಒರಿಯರಿನ ತರೆ ಅನಿತ ದಿನ ದಾದಾಪುಂಡು ಪನ್ನರ ಆಪುಜಿ ಒಂಜಿ ಟೂರ್ನಮೆಂಟ್ ಏಪ ಕೊರ್ಪೆ ಏಪ ವಿನ್ನು ಅಲ್ಪೆಂದು ಪನ್ನರ ಆಪುಜಿ ಓನರ್ಸ್ ನಕ್ಲೆಗ್ಲ ಗೊತ್ತು ಪೋಡು ಇನ್ನಿ ಗೊಬ್ಬಿನ ಎಲ್ಲೇ ಹೋಗುವಂಡ ಟೂರ್ನಮೆಂಟ್ ಗೊಬ್ಬೆ ಅಂಚೆ ಸೊ ನಿಕ್ಲೆ ಒರಿಯ ಬಾಲ್ ಪಾಡ್ನೆ ಪ್ರತಿ ಸಲ ಆಯನೇ ಕೊರಂದು ಒಪ್ನಾಗ ಚೇಂಜ್ ಮಲ್ಪರ ಆಪುಜಿ ಅಂದ್ಗೆ ಏನು ನಕ್ಲ ಉಳ್ಳೇರು ಯಾವಂಡ ಆಯನ ಅಪಗದ ಬ್ಯಾಡ್ ಲಕ್ ಅಂಚಾದು ಫೋನ್ ಎಂಕ್ಲು ಇತ್ತ ಈ ಸರ್ತಿ ಕಂಟಿನ್ಯೂಸ್ ಐನು ಸೆಮಿ ಸೋತ ಓನರ್ಸ್ ನಕ್ಲೆಗ್ಲ ಬೇಜಾರಾದಪ್ಪುಂಡು ಪ್ಲೇಯರ್ಸ್ ನಕ್ಲೆಗ್ಲ ಇಂದಾದಪ್ಪುಂಡು ಸಪೋರ್ಟರ್ಸ್ ನಕ್ಲೆಗ್ಲ ಬೇಜಾರಾದಪ್ಪುಂಡು ದಾಯಪಂಡ ಒಂಜೇ ಟೀಮ್ ಎದುರು ಸೋತೊಂದುಲ್ಲಾರ ತಾನು ದಾಯಪಂಡ ಊರುವಾಡು ನಮ್ಮ ಫಸ್ಟ್ ಸೆಮಿ ಟಾರ್ಪೋಸ್ ಎದುರು ಸೋತ ಸೆಕೆಂಡ್ ಸೆಮಿ ಟಾರ್ಪೋಸ್ ಎದುರು ಎಯ್ಯಾಡಿ ಸೋತ ಥರ್ಡ್ ಸೆಮಿ ಕೂಡ ಅವಲೇ ಸೋತ ಅವಳು ಕೃಷ್ಣ ಊರಾಡು ಅವಳ ಮಲಮಲ್ಲ ಅಮೌಂಟದ 1 ಲಕ್ಷದ ಊರುವ 1 ಲಕ್ಷದ ಪದವು 3 ಲಕ್ಷದ ಮುಲ್ಪ ಪದವು ಕೃಷ್ಣಾಪುರ ನೆಕ್ಸ್ಟ್ ಕೂಡ ಅವಲೇ ಸೋತ ಸೋದನ ದಾಲಜ ಪಂಡ ಎಂಕ್ಲ ಚೆಲವುದ ಮಾತ ಪನ್ಪೇರು ಈತ ಒಂಜಿ ಓನರ್ಸ್ಗೆ ಆತೆ ಖರ್ಚುಲ ಉಂಡು ಚೆಲವುಲ ಉಂಡು ಒಂಜಿ ಈತ 10 ಪ್ಲೇಯರ್ಸ್ ನಾಗ್ಲೇವಿ 500 ಲಗ ಬರಂಡ 5,000 ಅವಲ ಉಂಡು ಗ್ರೌಂಡ್ ಫೀಸ್ 10,000 ಅಂಡ 15 ಅಂಡ ಅಕ್ಲ ಒಣಸ್ ಏತಾಂಡು ಒಂಜಿ ಟೂರ್ನಮೆಂಟ್ಗೆ ಯಾರು ಒಂಜಿ 25-22,000 ದೀವ 10,000 ಎಂಟ್ರೆನ್ಸ್ ಫೀಸ್ ಐತಂಡ ಓನರ್ಸ್ ನಕ್ಲೆ ದಾದ ಬೆನಿಫಿಟ್ ಆಂಡಲ ಪನ್ಪುನ ಪ್ಲೇಯರ್ಸ್ ನಗ್ಲು ಎಂಕ್ಲೆ ದಾದ ಮಲ್ತದೇರಿ ಅಂಚ ಅಂಡ ಈರಾಗ ಇತ್ತ ಇಂಚ ಆಫರ್ ಬನ್ನಾಗ ಈರಾಗ ಆಪುಜ ಇಜ್ಜಿ ವೆಂಡೆ ಕಾಸ್ ಮಾರೆ. ಎಂಕ ಸಪೋರ್ಟ್ ಆದು ಅಂತಿನ ಪಂಡ ಸಂತು ಆಯ್ನ ಬುಡ್ದು ವೈರ್ಲ ಮನಸ್ಸಿಜ್ಜಿ ಟೀಮ್ ಬುಡ್ದು ವೈರ್ಲ ಮನಸ್ಸಿಜ್ಜಿ ಈ ಸೆಟ್ ಆತಾರೆ. ಆರು ಬಣ್ಯರು ಪೋನಾಂಡ ಪೋಲ ಈ ನಿನ್ನ ಲೈಫ್ ಎಂಕ ಆಂಡ್ ಪೊಕ್ಕಡೆ ದಯಗಂದು ತಿಲಕ್ ಬೈಲ ಇಂದ ಆದಿತ್ಯರು ಆರ್ಲ ದಾದಲ ಇಜ್ಜಿ ರವಿಶೇರ್ ಆದ ಇಜ್ಜಿ ಅಪ್ಪಗ ದಾದಲ ಇಜ್ಜಿ ಬನ್ನಾಗ ಬಸಿರಾಕ ಇತ್ತೇರು KGF ದ ಹ್ಮ್. 6 ಫೈನಾನ್ಸಿಯಲ್ ಮಲ್ತೇರು 2 ವರ್ಷ ಇತ್ತೆಲ್ಲ ಮಲ್ತೊಂದುಲ್ಲೇರು ಅವರ 6 ಕೊರ್ಪೇರು ಅವರ ನಮ್ಮ ರವಿಶೀಲ ತಿಲಕ್ ಅಂಚೆ ಕೊರ್ಪೇರು ಓಕೆ ಈರ್ ಒಂಜಿ 6 ಸಾಕದಿತ್ತಾರ ಎಂಕ್ಲೆಗ್ ಐತ ಒಂಜಿ ಕತೆ ಬನ್ಲೆ. ಅವು ಪಂಡ ಏನು ದುಬೈಡ್ ಗೊಬ್ಬರ ಓದಿತ್ತೆ ಪೋನಾಗ ಏನು ಓರಮ್ ಗೊಬ್ಬನ ಪಂಡ ನಡುಪದವಲ್ಲ ಉಲ್ಲಾಲ ಕೋಡಿಡ್ ಗೊ ಬಂದಿತ್ತೆ ನಂಬರ್ ವರ್ಲ್ಡ್ ಉಲ್ಲಾಲ ನಂಬರ್ ವರ್ಲ್ಡ್ ಗೊ ಬಂದಿತ್ತೆ ನಡುಪದೋಡು ವಿಲ್ಸನ್ ಬಾಲ್ಡ್ ಇತ್ತೆ ಎಂದು ವಿಕ್ಕಿ ಆ ಬಾಲ್ಡ್ ಗೊ ಬಂದಿತ್ತು ಅಂಚಿನ ಏನ ಬೈಯಾಗ ಗೊಬ್ಬ ಬಂದಿತ್ತು ನಾನು ಇಂಬೆಲ್ಲ ತಂದು ಓದಿತ್ತೇರಿ ದುಬೈ ಬೋಬ್ನ ತುಂಬು ಎನ್ನ ಓರಮ್ಗು ಅಜ್ ಬಂದಿತ್ತೆ ಮಂಜನಾಡಿದ ಏನಿತ್ತೆ ರೀಸೆಂಟ್ ಅವಳು ಇತ್ತೆ ಪೊಟ್ಟಲಿಗೆ ಅವಳಿತ್ತೆ ಅವಳು ಎಣ್ಣೆಲ್ಲ ತಂದು ಬೋದು ಉಲ್ಲಾಲಾಡು ಗೊಬ್ಬಯೇ ಆಡ್ಯಾರ್ದು ಬೊಕ್ಕ ಏನೇ ಗೊಬ್ಬ ಒಂದು ಇಂದ ಬೊಕ್ಕ ಎಂಕ್ ದುಬೈಗೆ ಅಂಡ್ರಮ್ ಗೊಬ್ಬರ ಎತ್ತಿತ್ತೇರು 3 ತಿಂಗಳ ಏನು ಅವಲೇ ಇತ್ತೆ ಡಿ ಗ್ರೂಪ್ ದಾಗಲೇ ಇದ್ದೀವಿ ನಾವು ಅವು ಹಾಕೊಂಡೇ ರೂಮುಡು ಇತ್ತದು ಮತ್ತು ಒಂಜಲಕ್ಕೆ ಇತ್ತ ಏರು ಸುಹೇಬು ಬೊಕ್ಕ ರಾಶಿ ಆಕಲು ಮಾತ ಇತ್ತೇರು ನೌಫಾಲ್ ಎಡ್ಡದು ಒಂದಿತ್ತೇರು ಆಡ್ಯಾರ್ದು ಎಂಕ್ ಅವರ ಮಕ್ಕಳು ಟೂರ್ನಮೆಂಟ್ ಎಲಿಗೆಂಟ್ ಟೂರ್ನಮೆಂಟ್ಗೆ ಟೀಮ್ ಕೊರಿಯರು ಏರು UFC ದಾಕಲು ಉಬಾರ್ದಾಕಲು ಐಟು ಗೊಬ್ಬರ ಏನು ಮಲ್ತೇರು ಅವಳು ಎಂಕ್ಲು ಪಂಡ ಎಂಕ್ಲು ನೈಟ್ ಮಾತ ಅಂಡ್ರಮ್ ಪ್ಲೇಯರ್ ನಾಕಲು ಅವಳು ಮಲ್ಲ ಮಲ್ಲ ಓರಮ್ ಪ್ಲೇಯರ್ಸ್ ನಾಕಲು ಐಟಿ ಆಯ್ತು ಫಸ್ಟ್ಗೆ ಎಂಕ್ಲು ಬ್ಯಾಟಿಂಗ್ ಹೋಯರ ಏನು ಮಲ್ತದಿತ್ತ ಅಂಡ್ರಮ್ ರಾತ್ರಿ ಗೊಬ್ಬುದು ಕಾಂಡೆ ಎಂಕ್ಲಿಗೆ ಎಲಿಗೆಂಟ್ ಟೂರ್ನಮೆಂಟ್ ಓರಮ್ ಗೊಬ್ಬರ ಹೀರೋ ಎಕಡೆ ಬನ್ನ ಕತೆ ಅವೇ ಆಡ್ಯಾರ್ದು ಎಂಕ್ಲು ಅಂಡ್ರಮ್ ಸೋತ ಎಂಕ್ಲು ಸೆಮಿಫೈನಲ್ ಅವ್ಲ ದುಬೈಡ್ ಸೆಮಿಫೈನಲ್ ಸೋತಿನಿ ಸೋತದು ಅಂಡ್ರಮ್ ಓರಮ್ಗು ಕಾಂಡೆಲ್ ಗೊಬ್ಬರ ಬಂಡ್ಯಾರ ಮನೆ ಎಂಕ್ಲು ಇಜ್ಜಿ ಮಾರ ನಿದ್ರೆಗರಿದುಲ್ಲ ರಾತ್ರಿ ಪೋತ ಅಂಚ ಗೊಬ್ಬುದು ಫಸ್ಟ್ ಟೂರ್ನಮೆಂಟ್ ಅವು ಕಟ್ಟಿಲ್ ಪ್ರೀಮಿಯರ್ ಅಕ್ಲು ತಿಕ್ಕಿನ ಐಟು ರಾಜ್ಯ ಸಾಲಿಗ್ರಾಮ ಇತ್ತೇರು ನಾವು ಎಗೆ ಸ್ಟೇಟ್
ಆರಾಪಾಗ ಇಂಕೆನ್ನ ಬರ್ಚಿ ಕುಂದಾಪುರ ರಾಜ್ಯ ಸಾಲಿಗ್ರಾಮ ಬಂಡ ಕೆನ್ನ ಬರ್ಚಿ ಅಕ್ಕನ ಎದುರು ಏನು ಆಜಿ ಬಾಲ್ಡ ಆಜಿ ಹಾಕಿ ಅವು ಎಂಚ ಒಂಜಿ ಡಿಸ್ಕ್ರೈಬ್ ಮನ್ಪ್ಲೆ ಇಂಗ್ಲೆ ಪನ್ಲೆ ಆ ಮೂಮೆಂಟ್ ನಿನ್ನೆ ಅಂದಿನ ಪನ್ಪೇರೆ ಎಸ್ಪೆಕ್ಟ್ ಮಲ್ಪೆರೆನೆ ಅಬ್ಜಿಂದೆ ಅಂಚ ಅವಳು ಆ ಬೌಲರ್ 4 ವರ್ಷದ ಟಾಪ್ ಬೌಲರ್ ಏನು ಹಾಕಿನೇ ಅವು ಎಂಚ ಸುಲಭ ಹೆಂಗೆ ಗೊತ್ತಿಜ್ಜಿ ಆ ಟಾಪ್ ಬೌಲರ್ ಅಂತ ಫಸ್ಟ್ ನಮ್ಮ ಟಾಪ್ ಬ್ಯಾಟರ್ ಹೆಂಗದಾದ್ರೆ ಗೊತ್ತಿಜ್ಜಿ ಆಯ್ ಬಾಡಿ ಏನು ಹಾಕಿ ಫಸ್ಟ್ ಬಾಲ್ 6 ಸೆಕೆಂಡ್ ಬಾಲ್ 6 ಥರ್ಡ್ ಬಾಲ್ ಆಯ್ ಫುಲ್ ಟ್ರಾಸ್ ಮಾಡಿ ಫೈನ್ಗೆ ಹಾಕಿ ಬಿರೋಗು ನೆಕ್ಸ್ಟ್ ಕೂಡ 6 ಹಾಕಿ ಅಪ್ಪಾಗ ಲಾಸ್ಟ್ 5 ಬಾಲ್ ಹೆಂಕಂಡು ಮನಸ್ಸರು ಒಂಜಿ ಆಜಿನ ಬಾಲ್ ಕುಟ್ಟುಗಣ ಅಂತ ಅಂಚಾಂಡು ಬೊಕ್ಕ ಬನ್ನಿ ಆಯ್ ಬತ್ತು ಬನ್ನಿ ಅಂತ ಹಾಕಿ ಬರ್ಚಿದೆ ಅಪ್ಪಾಗ ಗಾರ್ಡ್ ಚೇಂಜ್ ಮಾಡ್ದು ಬಾಲ್ ಬಾಡಿ ರೆಡ್ 6 ಹಾಕಿನಾಗನೇ ರಾಜ ಬತ್ತದು ಕೀಪರ್ ಅಂತಾರೆ ಸಾಲಿಗ್ರಾಮ ಎದುರು ಬತ್ತದು ಅಂತದ್ದು ಯಾರು ಕೀಪಿಂಗ್ ಹೇಳ್ತಾರೆ ಐಕ್ಲ ಏನು ಹಾಕಿ ಯಾರು ಆರೆಗಾಂಡು ಒಕ್ಕದ ಆದ ಮಲ್ಪೊಂದು IT ಅಂಕಲ್ ಟೋಟಲ್ ಎಂಗ್ಲ 500 ಸ್ಕೋರ್ ಮಲ್ತೀನಿ ಆಯ್ತು ಗೊತ್ತಂಡಿ ಎನ್ಮೋ ಬಾಲ್ಡ್ ಏನು 4 ಆಗಿದೆ ಟೋಟಲ್ ಟೀಮ್ ಸ್ಕೋರ್ 54 ಎಂಕಲ್ ವಿನ್ ಆತೀನಿ 7 ರನ್ನಿಗೆ ಓ ವಿನ್ ಆತ ಅಂಚನೆ ನೆಕ್ಸ್ಟ್ ಮ್ಯಾಚ್ ಇಲ್ಲ ಎನ್ಮ ರನ್ಗೆ ಆಜಿ ರನ್ಗೆ ದಾನ ವಿನ್ನೇನು ಈರೋಂಜಿ 30 ಹಾಕದ್ಲ ಆಜಿ ಬೋಲ್ಡ್ ಹಿಂಗ ಟೀಮ್ ಸ್ಕೋರ್ ಆಗೋದು ಅವೇ ಬನ್ನಿ ಆಕ್ಲಿ ಎಂಕ್ಲನ ಎದುರು ಸೋತದು ಆಕ್ಲಿಗೆ ನೆಕ್ಸ್ಟ್ ಒಂಜಿ ರೆಡ್ ಟೂರ್ನಮೆಂಟ್ ಸೋತಿನಕಲ್ ತಿಕ್ಕೇರು ಅಕ್ಲನ ಎದುರು ಆಕಳು 2 ಸ್ಕೋರ್ ಹಾಕಿರು ಆಮೇಲೆ ಗ್ರೌಂಡ್ ಬಂದು ಇಂಚ ಬಾಟ್ಲಿ ದಾಕೊಂಡಲ್ಲ ಎಂಕ್ಲನ ತರದ ಮೇತು ಹೋಗ್ಕೊಂಡು ಆ ಗ್ರೌಂಡ್ ಆಕಳು ಎನ್ಪ ಚಿಲ್ಲರ ದಾನೆ ಸಣ್ಣ ಅದಾಗ ರನ್ ರೇಟ್ ಅವ್ರು ಬತ್ತೇರು ಎಂಕ್ಲೆಗ್ಲ 7 ಗಂಟೆಗೆ ರಾತ್ರಿ ಮ್ಯಾಚ್ ದಿಕ್ಕನು ಐಟ್ ಏತೋ ಆಗದಿತ್ತಾರೆ 50 ಚಿಲ್ಲರ ಮಲ್ಲ ಸ್ಕೋರ್ ಅವಾಗ ನೈಟಿಗೆ ಐಟ್ ಎಂಕ್ಲು ರೆಡ್ ಮ್ಯಾಚ್ 7 ರನ್ 8 ರನ್ ವಿನ್ ಆತೆ ಎಂಕ್ಲು ಲಾಸ್ಟ್ಗೆ ಆ ಮ್ಯಾಚ್ ಎಂಕ್ಲು ವಿನ್ ಆದಿತ್ತಂಡ ಅವು ಆಕಳು ಫೈನಲ್ ಬತ್ತಿನ ಟೀಮು ಎಂಕ್ಲು ಆಗದಿನ ರಾಜನಕಲ್ನದು ಫೈನಲ್ ಬತ್ತಿನಲ್ಲ ಹಾಕ್ಲಿ ರಾಜನ ಎಂಕ್ಲನ ಎದುರು ಸೋತದು ಆಕಳು ಫೈನಲ್ ಒಯ್ದೇರು ರನ್ನರ್ಸ್ ಆತೆ ಅಂಚದು ಆಕಳು ಬಂಡ ಎಂಕ್ಲು ಆ ಮ್ಯಾಚ್ 7 ಗಂಟೆದ ಎದುರು ವಿನ್ ಆದಿತ್ತಂಡ ಮೂಜಿ ಟೀಮ್ ಬಿದೆ ಎಂಕ್ಲಿಗೆ ಡೈರೆಕ್ಟ್ ಸೆಮಿ ಗೊಬ್ಬರ ಕಾಪುದ ಎದುರು ಗೊಬ್ಬರ ತಿಕ್ಕದು ಎಂಕ್ಲಿಗೆ ಆಕ್ಲೆ ಮ್ಯಾಚ್ ಅದು 7 ಗಂಟೆದ ಎದುರು ಎಂಕ್ಲು ಪಿದೆ ಊರಿಗೆ ರನ್ ರೇಟ್ 7 ಗಂಟೆಗ್ಲ ಒಂಜಿ ಕಟೀಲ್ಗೆ ಟೀಮ್ ಮ್ಯಾಚ್ ಇತ್ತಾನ ಒಂಜಿ ಬಾಲ್ಡ್ ಮುಟ್ಟ ಬರೋಡು ಲಾಸ್ಟ್ ಒಂಜಿ ರನ್ ದಾಂಡಿಂದ ಅವಡು ಆಯ್ ಲಾಸ್ಟ್ ಒಂಜಿ ಬಾಲ್ ಉಪ್ನಾಗ 6 ಹಾಕಿ ರನ್ ರೇಟ್ ಅಡೇಗೆ ಇಂದ 7 ಗಂಟೆ ಬಿದೆ ಅಂಚದು ಯಪ್ಪ ಆತ ನೆಕ್ ಟು ನೆಕ್ ಸೊ ಒಂದು 6 ಸಾಕುದಿನ ಸ್ಟೋರಿ ಒಂಜಿ 6 ಅವು ಎಂಕೆ ಗೊತ್ತಿಜ್ಜಿ ಅವು ಲಾಸ್ಟ್ ಏರ ಒಂಜಿ ಫೇಸ್ಬುಕ್ ಇನ್ನು ಮಲ್ತು ಹೊಡಿಯರು ಅಂದ್ ಇದೇ ಗೊತ್ತಿತ್ತು ಜಡೆ ಹಾಕದಿನ 6 ಹಾಕದೇ ಇತ್ತಂಡು ವಿಡಿಯೋ ಪಾಡೋಂತಿತ್ತು ಲಾಸ್ಟ್ ಏತೋ ವ್ಯೂವರ್ಸ್ ಅದಿತ್ತೆ ಅವು ಇತ್ತೆ ಯೂಟ್ಯೂಬ್ ಉಂಡು 6 ಹಾಕದಿನ ನಿಕಲ್ ಖಾಲಿ ಬರೇನಾಂಡ್ ಅರ್ಷದ್ ಬಜಾಲ್ 6 ಬರ್ಪುಂಡು ನಿಕಲ್ ಖಾಲಿ ಟೈಪ್ ಮಾಡ್ನಾಗನೆ ಬರ್ಪುಂಡು ಬಾರಿ ಖುಷಿ ಅಂಡಿ ಇಡ ಪಾತೇರನ ಇರೇಗ್ಲ ನಂಬರ್ ಆಪುಜಿ ಗೊತ್ತುಂಡು ಇರು ಒಂಜಿ ಗಂಟೆ ಪಾತೇರಿ ಯಾರಂದು ಇದು ಪಾತೇರ ಒಂದು ಎಂಕೆ ಗೊತ್ತಿಜ್ಜಿ ಈರು ಬನ್ನಿಲ್ಲ ಕಣ ಮೈಕ ತೂನಾಗನೆ ನಾನು ಇರೋ ಬನ್ನಿ ಸತೀಶ್ ಸರ್ ಎತ್ತೊಂದು ಬರ್ಪೇರು ಅರ್ಸ ಪಾತೇರೋಡು ಬನ್ನಿ ಅದಂದು ಪಾತೇರನ ಒಂದು ಆಪುಂಡು ಇನಿ ಇರ್ನ ಉಪ್ಪುಂಡು ಪಾತೇರ್ಗ ಅಂದ್ ಮೈಕ ಬಾತ್ನಾಗ ಅಡಿಗೆ ಆಂಡ ಇನಿ ಇರು ಪಾತೇರಿ ಇನಿ ಸುಮಾರು ಜನಕ್ಕೆ ಶಾಕ್ ಆವತ್ತೆ ಇರು ಪಾತೇರ್ನ ತೂದು మీరు ఈతల పాతారు మారే మైక్ దేరు ఫస్ట్ అంకుల్ దాద పాతారు ಹೆಂಗ್ ಗೊತ್ತಿಜ್ಜಿಂದಿತ್ತೇರು ಇಂಚ ಸುಮಾರು ಜನ ಬೈದೇರು ಗೆಸ್ಟ್ ನಕಲು ಪಾತಾರ ದಾಲ ಗೊತ್ತಿಜ್ಜಿಂದ ಅಂಡ ಒಂಜಿ ಗಂಟೆ ಪಾತಿರ್ತೇರು ಹೆಂಗೆ ಇರ್ ಬನ್ನಿಲ್ಲ ಕಣೆ ಹೆಂಗೆ ಏತೋ ಇಂದು ಬೈದಿತ್ತು ರಿಕ್ವೆಸ್ಟ್ ಮಾಡ್ತಿತ್ತೇರು ಒಂಜಿ ವಿಡಿಯೋ ಮಲ್ತದೆ ಒಂಜಿ ವಿಶ್ ಮಲ್ತದೆ ಓಲಾ ಅಂಡ್ ಒಂಜಿ ತತ್ತಂಡ ಇತ್ತದಕ್ಕೂ ಟ್ರೋಲ್ ಮಲ್ಪೇರು ಕೇನಾರು ಇಜ್ಜಿ ಅವು ಅನ್ಪೇರು ಎಂಕುಲು ಇತ್ತು ಒಂಜಿ ಪಾತೇರ್ನಾಗ ಎಂಕುಲು ಏರು ಪಾತೇರನ್ನೊಂದು ಕಾಪನು ಅವನ್ ಮಕ್ಕರ ಮಲ್ಪೇರು ಅಪ್ಪಾಗ ನೆಕ್ಸ್ಟ್ ಮನದಿನ ಎಂಕುಲು ತಿಕ್ಕೋದು ಓವಾಂಡ ಒಂಜಿ ಎಂಕುಲು ತತ್ತದು ಪಂಡದ ಪನ್ನರಾಪಜಿ ಯಾನ್ ಏತೋ ತತ್ತದಿನ ಪೇರು ದಾದಾನ ಒಂಜಿ ಏರ್ಲ ಟ್ರೋಲ್ ಪೂರ ಮಲ್ಪೋಚಿ ನಿಕಲ್ ಕಾಮೆಂಟ್ ಮನ್ಪ್ಲೆ ಎಡ್ಡೆ ಕಾಮೆಂಟ್ ಮನ್ಪ್ಲೆ ಪಾಪ ಇಂಕ್ಲೆ ಏತೋ ಜನ ಓಲೋ ಉಲ್ಲೇರಿತ್ತೆ ಅದೇ ಆನಲ್ಲ ಮೇರೆ ಕೊಂಚ ಎಡ್ಡೆ ಕಾಮೆಂಟ್ ಪಾಡ್ದು ಅರೆಗ್ ನನಂಚೂರು ಕಾನ್ಫಿಡೆನ್ಸ್ ಕೊರ್ಲೆ ಪಿದೈಪೋದು ನನಾತ್ ಇಂಟರ್ವ್ಯೂ ಪೂರ ಕೊರಡು ಅವು ನಿಕಲ್ ಕಾಮೆಂಟ್ ಮಲ್ತು ಪನ್ನುಡು ನಿಕ್ಲೆ ಖುಷಿ ಅಂಡು ಎಪಿಸೋಡ್ ಎಡ್ಡೆ ಪಾತೇರಿ ಪಂಡ ಅರೆಗ್ಲ ಒಂಜಿ ಖುಷಿ ಆಪುಂಡು ಕಾನ್ಫಿಡೆನ್ಸ್ ಬರ್ಪುಂಡು ಥ್ಯಾಂಕ್ ಯು ಪಾತೇರ್ ನೈಕ್ ಪೋಪ್ನೆಟ್ ತುಂಬ ಪಾಪ್ಯುಲರ್ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಇರೆಗ್ ಪಾಪ್ಯುಲರ್ ದ ಗಿಫ್ಟ್ ಹ್ಯಾಂಪರ್ ಒಂದೇನಂಜಿ ಓಪನ್ ಮನ್ಪ್ಲೆ ರಪ್ಪ ಇಂಚ ಓಪನ್ ಮನ್ಪ್ಲೆ ಐಟ್ ಓ ಇರ್ನ ಫೇವ್ರೇಟ್
ಒಂಜಿ ಫೇವ್ರೇಟ್ ಪನ್ಲೆ ಐಟ್ ಸುಮಾರು ಚಿಪ್ಸ್ ಉಂಡು. ಫೇವ್ರೇಟ್ ಒಂದು ಬನಾನಾ ಚಿಪ್ಸ್ ಉಂಡು, ಪೊಟೆಟೊ ಚಿಪ್ಸ್ ಉಂಡು, ಮಿಕ್ಸ್ಚರ್ ಉಂಡು, ಪೊಟೆಟೊ ಚಿಪ್ಸ್. ಎಸ್, ಥ್ಯಾಂಕ್ ಯು ಪಾಪ್ಯುಲರ್. ಎಸ್, ಅಂಚನೆ ಯುನೈಟೆಡ್ ಟೊಯೋಟದ ಒಂಜಿ ಡಿಸ್ಕೌಂಟ್ ಕೂಪನ್ ಉಂಡು. ಯುನೈಟೆಡ್ ಟೊಯೋಟಡ್ ಗಾಡಿ ದೆತ್ತೊಂಡ 25,000 rupees ಆಫ್ ಆಪುಂಡು. ಅಂಚನೆ ಪವರ್ ಹೌಸ್ ದ ಸಬ್ಸ್ಕ್ರೈಬರ್ಸ್ಗಳ ನಿಖಲ ಯುನೈಟೆಡ್ ಟೊಯೋಟಕ್ಕೆ ಪೋಂಡ ನಿಕ್ಲೆನ್ಲ ಬುಡ್ದು ಪಾಡುಜೇರು ದಾದಾಂಡ್ಲ ಡಿಸ್ಕೌಂಟ್ ಆಫರ್ ಪೂರ ಕೊರುವೆರು. ಇರೆಗೊಂದು ಇತ್ತೆ ಕ್ರಿಕೆಟ್ ಮ್ಯಾಚ್ ಪೂರ ಇನ್ನೇ ಬಕ್ಕ ಉಪ್ಪುಂಡತ್ತೆ ಅಂಚೆ ಫೀಲ ಹೊಂದಿಜ್ಜ ಒಂಜಿ ಕೊರ್ನಾಗ. ಎಸ್, ಅಂಚನೆ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಒಂಜಿ ಕೂಪನ್ ಉಂಡು. 1,000 rupees ಆಫ್ ಆಪುಂಡು. ಇರಿನ ಫ್ಯಾಮಿಲಿನ ಪೂರಲ್ಲ ತೊಂಪೋಂಡ 1,000 rupees ಆಫ್ ಆಪುಂಡು ಬಿಲ್ಲದ ಮಿತ್ತು. ಎಸ್, ಅನ್ವಿತ್ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇರೆಗೋಸ್ಕರ ಒಂಜಿ ಸ್ಪೆಷಲ್ ಗಿಫ್ಟ್ ಮಲ್ದೇರು. ಒಂದೇ ನೀರು ಓಪನ್ ಮಲ್ಪೋಡು ತೂಲೆ ದಾದ ಉಂಡೊಂದು ಗಬ್ಬರ್ ಒಂದು ಬರ್ದು. ಗಬ್ಬರ್ ಅರ್ಷದ್ ಬಜಾಲ್ ಉಂಡು. ಥ್ಯಾಂಕ್ ಯು. ಎಂಚ ಶೋಕಿಜ பொருள் அது எந்நேரத்தில் பொருள் ஆகும். அந்த ஈர்ன பொருள் எட்டண்டி ஈர்ல ஏழுல பொருள் உள்ளாரு பொருள் ದುಂಬುಡ್ಕೊಂಡು ಅವ ಗೊಬ್ಬನಾಗತ್ತೆ ಅಣ್ಣ ಶೋಕುಂಡು ಗಿಫ್ಟ್. ಥ್ಯಾಂಕ್ ಯು ಅನ್ವಿತಾ. ಥ್ಯಾಂಕ್ ಯು ಫಾರ್ ಅಂದ್ ಚಿಲಿಂಬಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತಾಡ್ಲ ಮಲ್ಪ್ಲೆ. ಥ್ಯಾಂಕ್ ಯು. ಈರೊಂಜಿ ಈತ್ ಶೋಕ್ ಪಂಡಾರು ಅಂಚನೆ ಜೂನಿಯರ್ ಅರ್ಷದ್ ಬಜಾರ್ಲ ಉಲ್ಲೇರು ಆರು ಅಲ್ಪ ಅಡ್ದು ತೂಂದುಲ್ಲೇರು ಪಪ್ಪನ ಇಂಟರ್ವ್ಯೂನು ತೂಂದುಲ್ಲೇರು. ಹಾಯ್ ಕುದರ್ದದೆ ಬಾಲೆದ ಮೊಹಮ್ಮದ್ ಅಯಾನ್. ಮೊಹಮ್ಮದ್ ಅಯಾನ್ ಎಂಚ ಕ್ರಿಕೆಟಾ ನೀನು? ಕ್ರಿಕೆಟ್ ಗೊಬ್ಬರ ಸ್ಟಾರ್ಟ್ ಆದನ ಎಂಕ ಗಿಫ್ಟಾ? ಎಸ್, ಈರ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಕ್ಯಾಮರಾ ತೂದು ಪನ್ಲೆ ಈರ್ನ ಸಪೋರ್ಟರ್ಸ್ಗದಲ್ಲ ಪನ್ಲೆ ಮಾತಾಗ್ಲಿಕ್ಲ ಸಪೋರ್ಟ್ ಮಲ್ಪ್ಲೆ. ಅಂಚನೆ ಏರೆಗ್ಲ ಒಂಜಿ ಬ್ಯಾಡ್ ಕಮೆಂಟ್ ಅವರು ಮಲ್ಪೇರ್ ಬೋಡ್ಸಿ ದಯಪಂಡ ಆಯನ ಹಿಂದಿಟ್ಟು ಇಂದು ಅದು ಉಪ್ಪೆ ನಿಖಲು ಕಮೆಂಟ್ ಮಲ್ತಂಡ ಬೇತೆ ದಾದ ತಿಕ್ಕೊಂಡೊಂದು ಗೊತ್ತಿಜ್ಜಿ ಬ್ಯಾಡ್ ಕಮೆಂಟ್ ಮಲ್ತಂಡ ನಿಖಲ್ನ ಮನಸ್ಸರ ದಾದ ಒಪ್ಪುಂಡು ಗೊತ್ತಿಜ್ಜಿ. ಆಗ ಒರಿಯಾಗ ಸಪೋರ್ಟ್ ಮಲ್ಪೇರ್ತುಲೆ ಆಯ ಒವ್ವೇ ಟೀಮ್ ಪಡು ಒವ್ವೇ ಟೀಮ್ ಉಪ್ಪಡು ಸಪೋರ್ಟ್ ಮಲ್ಪ್ಲೆ ದಯಪಂಡ ಎಂಕ್ಲು ಮಾತಾಕ್ಲ ಒಂಜೇ ಅಪ್ಪ ಜೋಕುಲ್ಲ ಕಣೆ ಉಪ್ಪ ಗ್ರೌಂಡ್ ಇಡಾಡು ಪಿದ ಇಡಾಡು ನಿಖಲು ಮಾತಾಕ್ಲೆ ಸಪೋರ್ಟ್ ಮಲ್ಪಡು ಆತೆ. ಅಂಚನೆ ಫಸ್ಟ್ ಆಫ್ ಆಲ್ ಚಿಲಿಂಬಿಗ್ಲ ಮಸ್ತ್ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ರಾಮ್ ಕ್ರಿಕೆಟ್ ಪೂರ ಏರ್ ಪೂರ ಫಾಲೋ ಮನ್ಪೇರು ಏರ್ ಪೂರ ಸಪೋರ್ಟ್ ಮನ್ಪೇರು ನನಾತ್ ನೆಕ್ ಸಪೋರ್ಟ್ ಮನ್ಪ್ಲೆ ನನಾತ್ ನಮ್ಮ ಊರ್ದ ಪ್ಲೇಯರ್ಸ್ ನಕ್ಲೆ ಸಪೋರ್ಟ್ ಮನ್ಪ್ಲೆ ಊರ್ದ ಪ್ಲೇಯರ್ಸನ್ನು ಮಿತ್ತು ಕನ್ಲೆ ಬಕ ಆರ್ ಪಂಡಿಲ ಕನೆ ಒಂಜಿ ಒಳ್ಳೆ ಪ್ಲೇಯರ್ನ ಟಾರ್ಗೆಟ್ ಮತ್ತು ನೆರೊಚ್ಚಿ ಮಾತ ಒಂಜೇ ಅಪ್ಪೆನ ಜೋಕುಲ್ಲಕಾರ ಪನ್ಲಕನೆ ಮಾತ ಒಟ್ಟು ಗುಪ್ಪುಗ ಮಾತೆರೆಲ್ಲ ಮಿತ್ತು ಕನ್ಕ. ಥ್ಯಾಂಕ್ ಯು ಸೋ ಮಚ್. ಈ ಎಪಿಸೋಡ್ ತುಯಿನೇಗೆ ನಿಕ್ಲೆಗೆ ಇಷ್ಟ ಆದಿತ್ತಂದ ನಿಖಲ್ನ ಕ್ರಿಕೆಟ್ ಫ್ರೆಂಡ್ಸ್ಗೆ ಪೂರ ಕ್ರಿಕೆಟ್ ಲವರ್ಸ್ಗೆ ಈ ಎಪಿಸೋಡನ್ನು ಶೇರ್ ಮನ್ಪ್ಲೆ. ನಮ್ಮ ಊರ್ದ ಒಂಜಿ ಫೇಮಸ್ ಒಂಜಿ ಎಡ್ಡೆ ಪ್ಲೇಯರ್ ನೀನು ನಮ್ಮಲೇದ ಅರ್ಷದ್ ಬಜಾಲ್. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್.